ದುಂಬು ಪೂಜೆನಗೈ ಕೊನುನ ಜಗದಂಬಿಕೆನ ಮಗೆ ಸ್ವಾಮಿ ಗಣಪನ ದುಂಬು ಸುಗಿಪುವೋ ದುಂಬು ಸುಗಿಪುವ ಜಂಬು ನೇರಳೆ ಕರ್ಬುನುಲ ಕೊರುದೋ ದುಂಬು ಸುಗಿಪುವ ಜಂಬು ನೇರಳೆ ಕರ್ಬುನುಲ ಕೊರುದು ದುಂಬು ಸುಗಿಪುವ ತೆರಿಯೋಡು ತೆರಿಗೋಡು ಸತ್ಯದ ಪೂಜೆನ ಕರಿಪೋಡು ತೆರಿಗೋಡು ತೆರಿಗೋಡು ಸತ್ಯದ ಪೂಜೆನ ಕರಿಪೋಡು ತೆರಿಗೋಡು ತೆರಿಗೋಡು ಸತ್ಯದ ಪೂಜೆನ ಕರಿಪೋಡು ನಾಗನ ನಿಲೆ ಜಾಗ್ಯದ ಕಲೆ ಒರಿಗೆರೆ ಕೊರುವಿರೆ ನಾಗದಂಬಿಲ ನಾಗನ ನಿಲೆ ಜಾಗ್ಯದ ಕಲೆ ಒರಿಗೆರೆ ಕೊರುವಿರೆ ನಾಗದಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ತೆರಿಗೋಡು ತೆರಿಗೋಡು ಸತ್ಯದ ಪೂಜೆನ ಕರಿಪೋಡು ತೆರಿಗೋಡು ಒರಿಯರೆ ಕೊರುವೆರೆ ನಾಗತಂಬಿಲ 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 ನಾಗತಂಬಿಲ. ನಾಗಬೆಮ್ಮಿರಿ ಮೋದ ಊರಿನ ನಾಗಬಿಂಬಿರಿ ಮೋದ ಊರಿನ ಯೋಗ ದುಡುಬಿರಿ ಯೋಗ ಮಣ್ಣರೆ ಯೋಗ ಭಾಗ್ಯರು ಬಡಿವ ದೇವರು ಬೇಗೊಡು. ಗಣಮಣಿತಾಯ ಬಿಳಿಚಾಮುಂಡಿ ಕೈಲಾಸದ ಈಶ್ವರ ದೇವನ ಅಪ್ಪಣೆ ಪಡೆದು ಧರ್ಮ ರಕ್ಷಣೆ ಮಾಡೋದು ಭೂಲೋಕ ಜತ್ತು ಬತ್ತ ಅವೇತು ಜಾಗಲೆ ಪೋಯ ಧರ್ಮ ರಕ್ಷಣೆ ಮತ್ತ ಚಾರು ಬೈದಿದಿ ಕರೆಂಟ್ ದೋಚಿನ ದೈವ ಚಾರಂದಾಯನೆ ಯಾನು ನಮ್ಮ ಮಾತೆಲ್ಲ ಬತ್ತು ಸೇರಿದತ್ತ ನರದುಂಬು ಆ, ಅಪ್ಪಣೆ ಮಾಡದು ಆ, ಕರ್ಮ ಮೂಡ್ಬಿದ ಮರ್ಮಣ ದಾರಿದು ಆ. ಧರ್ಮಣ ಮಾಡಿ ಬರಗತ್ರ ತಿರ್ಗೊಂದು ತಿರ್ಗೊಂದು ಅವ್ಯಾತ ತುಂಬ ಬರ್ತದ ಆ. ನಾನು ಅಂಚಲ ಒಪ್ಪುಡಲ್ಲ. ಆ, ಜಾರನ್ನಾಯ ಆ, ಆನ ಇಂಗ್ಲು ಉದ್ದೇಶದಿಂದ ಮತ್ತಿನ ಕಾರಣವು ಆ. ಕಡಲ ಮೀಯರು ಮಾಡಾದು ಆ. ನಾ ತಡೆ ಮಲ್ಪುನ ಸರಿಯತ್ತೆ ಹೋಯತ್ತ. ಗಂಧದ ಪರಿಮಳ ಚಂದನ ಘಮ ಘಮ ಗಂಧದ ಪರಿಮಳ ಚಂದನ ಘಮ ಘಮ ಸಂದಿನ ಕೇದೈ ತಂಪಿಗಿರಿ. ಸಂದಿನ ಪೂಜೆಡು ಸಂದಯಿಡುಳ್ಳಿರಿ ಸಂದಿನ ಪೂಜೆಡು ಚಂದಿರ ಮೋನೆದ ತಿರುಡು ಸಂದಯಿಡುಳ್ಳಿರಿ ಸಂದಿನ ಪೂಜೆಡು ಚಂದಿರ ಮೋಜದ ತಿರುಡು ಸಂದಯಿಡುಳ್ಳಿರಿ ಚಂದಿನ ಪೂಜೆಡು ಚಂದಿರ ಮೋನಿದ ಐತಿರೊಡು ಚಂದಿರ ಮೋನಿದ ಐತಿರೊಡು. ಕಾಮದ ಗರ್ಭದ ಲೋಕಗಳು ಮುಚ್ಚರ ಕಾಮಿದೆ ಬಂದವ ಅವನು ಒಪ್ಪಿನ ಯಾರಂತಾಯನೆ ಪ್ರೇಮನು ಕೊಡಿ ಮಲ್ತು. ಬಡಬಡಿತಾಯ ಪಿಲಿಚಾಮುಂಡಿ ಯಾರನ್ನಾಯೋ? ಸತ್ಯದ ಚೀಟಿಗೆ ಕಲಿತು ಮತ್ತೊಂದು ಮತ್ತೊಂದು ಪುಳ ಬರ್ತುಡು ರಂಟು ಮುಚ್ಚಲು ಜೊತೆ ಒಂದು ಲೇರತ್ತ ನಿಂಚನೆ ಬಿಡಿಯರು ಬಲ್ಲಿ ಅಕ್ಲಿನ ವಿಚಾರ ಬಂತು ಶಿಕ್ಷೆ ಬರೋಣ. ನಾಗ ಪಂಚಮಿ ಅನಿ ನಾಗ ಪಂಚಮಿ ಯೋಗ ವಿದ್ವರ ಮೂಲ ಮಂಡಳ ಆಗಿ ದುರ್ಗದಿಯಾನ ಗುಣಮಣಿ ಜಾಗ ಮೌಸಿ. ನಂಚಿನ ದೈವಳು ನಿಗಲು ನಿಗಲು ಬರ್ಪುನಂಚಿನ ಸಾದಿಡು ಎಂಗುಲು ಒಂಜಾ ಒಂದುಲ್ಲ ಪನ್ಪುನ ಉದ್ದೇಶಡು ನಿಗಲ್ನ ಕೋಪ ನೆತ್ತಿಗೇರೊಂದುಂಡು. ಅಂದ್ಯಾ? ಎಂಗುಲು ಒಂಜಾಪ ಪನ್ಪುನ ನಿಗಲಿ ಆಕ್ಷೇಪ ಮಲ್ತರ್ನಾಂಡ ಪ್ರಪಂಚಡು 84 ಲಕ್ಷ ಜೀವರಾಶಿಲು ಒಂಜಾಪುನು ನಾಂಡ ಐನ ಇಜ್ಜಿನ್ ಮಲ್ಪರ ಏರೆಗ್ಲಾ ಸಾಧ್ಯ ಇಜ್ಜಿ. ನಿಕಲು ದೈವಲು ನಿಗಲೆ ಗೋಲ ಅರ್ಥಾಪುಂಡು. ಎಡ್ಡೆ ಪಾತೆರಡು ಪಂಡೊಂದುಲ್ಲ ವಾ ಕಾರ್ಯನು ದುಂಬುದೀದು ಬೈದರ ಅವೇ ಸಾದಿನ ಬತ್ತು ದುಂಬು ಬಾರ್ನಾಂಡ ಎಡ್ಡೆ ಇಜ್ಜಿನ್ನಾಂಡ ಉಚ್ಚುಲ್ನ ತಂಟೆಗೆ ಮಿನಿ ಬತ್ತರ್ನಾಂಡ ಉಚ್ಚುಲು ಏತ್ ಎಂಚಿನ ಬಂಡದು ತೋಜದು. ಕೊಡಬಡಿತಾಯ ಉಚ್ಚುಲು ರಂಟು ನಮ್ಮ ತೂರದಕ್ಕನ ದಾಲತ್ತು ಆಡಳಿತ ವಾಜಾತದ ಉಚ್ಚುಲು ತೆರೆಯೋಣ ಸಾಧ್ಯ ಇಜ್ಜಿ. ನಿಖಲ ಆಕ್ಷೇಪ ಅಂತ ಮಾಡ್ಬಾರು ನಿಖಲ ಮಲ್ಪಡ ಕಾರ್ಯಾಡು ಎಂಕಲ ಆಕ್ಷೇಪ ಆಂಡ ಇಪ್ಪಂಜಿ ಜಾಗನ್ನು ಬೋಡಣ್ಣು ಎಂಕಲ ಧರ್ಮದೈವಳು. ಸರಿ. ಧರ್ಮವೋಲ ಧರ್ಮ ನಡಪುಡು ಅಂಚಿನ ಧರ್ಮ ನಾಶ ಬರ್ತದ ಧರ್ಮನು ಸ್ಥಾಪನೆ ಮಾಡ್ಪಾರ ಬರ್ತದ ದಾನಲ್ಲ ಫಾತೆರನ್ನ ನಿಖಲ ಪುಂಚಗ ಬಾರಂಡಲ ಬುಡಾನಿಗಳ ಬೀಳಲು ಬಂದೆ. ಆರಾಧನೆ ಎಂಚ ಮನ್ಪೇರ ಅಂಚನೆ ಎಂಕ್ಲೆಲ್ಲ ಆರಾಧನೆ ಮಂತಂದುಲ್ಲೇರು ಕುಡಿಮಾಡ ಕಟ್ಟಾದು ನಾಗಾರಾಧನೆ ಮಂತಂದುಲ್ಲೇರು ನಿಕ್ಲ ಮುಲು ಎಂಕ್ಲ ಉಪದ್ರವ ಬತ್ತಾರ ನಿತ್ತಿನ ಎಂಕ್ಲ ಪ್ರಭಾವ ದಾದ ಅಂದು ತೋಜಾದು ಬಿಡುವ ಅಹಂಕಾರ ದಾನೆ ಬಂಡದು ಗೊತ್ತುಂಡು ಪ್ರಪಂಚಡು ಮಾಂತಿರ್ಲ ಮಾಂತ ರೀತಿರ್ಲ ನಿಗ್ಲನ ನಮ್ಮಂದುಲ್ಲೇರಿ ಉಂದೆ ಅಹಂಕಾರ ನಿಗ್ಲ ತರೆಟುಂಡು ನನ್ನ ದುಂಬುಗು ನಿಗ್ಲೆ ಕಂಚಾರ ಬಲ್ಲಿ ವರ್ಷಡು ಒಂಜಿ ತಿಂಗಳು ಅವೇ ಆಟಿ ತಿಂಗಳು ನಿಗ್ಲೆಗ್ ಕೋಲಭೋಗ ಈ ಚಾಂದಿ ಲೆಕ್ಕ ದಾನೆ ಮಲ್ಪಡಿ ರಂಗ್ ತೆರಿಗೆಲ್ದೆ ಗೆಂಡೋನು ತಾನೆ ನಿಂಗದ ಕೊಡುತ್ತಾಯ ಗೆಂಡುನು ದಾನೆ ನಿಂಗದಿ ಸುಡುಪಾಯ ಏನ ಮಲ್ದಿರೆ ಗಂಗೆ ತಿಂಗಳು ತುಂಬಿನ ದೀನ ಸಾಯೋನಿ ತುಂಬು ಬಂದು ಏನ ಮಲ್ದಿರೆ ಗಂಗೆ ತಿಂಗಳು ತುಂಬಿನ ದೀನ ಸಾಯೋನಿ ತುಂಬು ಬಂದು தானே மண் படு ಪರೀಕ್ಷೆ ಮಲ್ಪೆರ ಪೋಯ ನಮ್ಮನ ಪರೀಕ್ಷೆ ಮಲ್ಪೆರ ಅಕ್ಲು ಬರ್ತೀರಿ ಕೊರಿಯರ್ ಶಾಪ ವರ್ಷಡು ಒಂಜಿ ತಿಂಗಳು ಅವಳು ಆಟಿ ತಿಂಗಳು ತಿಂಗಳು ಕೋಲ ಬಗೆ ಇಜ್ಜಂತೆನೆ ಪೋಡು ಬಂಡದು ಎಂಚಾಂಡು ಗೊತ್ತರ ಒಂದು ಮಜಿಲೆಂದು ದೊಂಡೆಡು ಪಾಡ್ನವು ಅವು ಗೆಂಡಲೆಕ್ಕ ಪರಿಣಾಮ ಕೊರದು ಕಂಟೆನ ಸುಡುಪಿಲೆ ಕಾಂಡು ಇಂದಕ್ಕೆ ಪರಿಹಾರ ಉಂಟು ಸಮಸ್ಯೆ ಬನ್ಪುಡ ಕತ್ತಲೆಗೆ ಮುಲ್ಪು ಅನ್ಪುಡ ಪರಿಹಾರ ಇಂಜತ್ರ ಎಲ್ಲ ತಿಕ್ಕು ಧೈರ್ಯ ಉಂಟು ದುಃಖ ಮಲ್ಪುಡತ್ತು ನಮ್ಮ ಮೇರೆ ಅಪ್ಪಣೆ ಕೊಡ್ತು ನಮ್ಮ ಕಡಪುಡದಂಚೆ ಈಶ್ವರದವರು ಉಳ್ಳಾರು ಆರ್ನಾಡಿಗೆ ಪೋಯಿ ರಾಮದೇವಿರೆ ಸತ್ಯೋದಾಸಿ ಸೀಮೆ ಪಲ್ ರಾಮದೇವರೇ ಸತ್ಯೋದ ಸಿರಿ ಸೀಮೆ ಪನ್ಪುಂಡು ಸೀತೆ ಪಂಡೆದ ಸೀಮೆ ಪನ್ಪುಂಡು ಸೀತೆ ಪಂಡೆದ ಜಾಮದಾರಗೆ ತುಂಜಿ ಮುಲ್ಲನೋ ಜಾಮದಾರಗೆ ತಂಜಾಬುತ್ತದೆ ಸಾಮುದಿರಿದೋ ಜಾಮದಾರಗೆ ತಂಜಾಬುಲ್ಲಲು ಸಾಮುದಿರಿದ ಸೀಮೆ ಮಲ್ಪುಡುದೀದೆ ಸೀಮೆ ಪಂಪುಡುದೀಲ ಮಂಡ ಜಾಮದಾರ ಪಂಚಮುಲ್ಲನು ಸಾಮುದಿರಿದ ರಾಮದೇವರ ಸತ್ಯೋದ ತಿರಿದೀಪೆ ಬಲ್ಪುಡು ಸೀತೆ ಪಂಡದ ಸತ್ಯೋದ ಸಿರಿ ಸೀಮೆ ಸೀಮೆ ಪಲ್ಪುಡು ಸೀತೆ ಸತ್ಯದ ತಿರಿ ಅಂಚ ಪನ್ಪೇರಪ್ಪ ಎಂಚ ರಾಮದೇವರ ಸತ್ಯದಾಸಿನ ಸೀಮೆಡೆ ಏನನ್ನು ತೂತಾನಗ ಸೀತೆನ ನೆನಪಾಪ್ನಕ್ಲೆಗೆ ಅಂದೆ ಅಪ್ಪ ನನ್ನ ಸೀತೆನ ತೊಯ್ನಕ್ಲೆ ಏರುಳ್ಳಿರೆ ಪನ್ನೆರ ಕೇಂದ್ರ ಪೊಂಡ ಏರ್ಲಾ ಇಜ್ಜಿ ಸೀತನ ಬಗ್ಗೆ ಗೊತ್ತುಜ್ಜಾ ಮಾತೆರ್ಲಾ ತೆರೆದಿತ್ತನಂಚಿನ ವಿಚಾರ ಅಪ್ಪಡ ನಾಂಡ ರೂಪಡ ಅತ್ತ ಗುಣೊಟ್ಟ ಅತ್ತ ಯೋಗ್ಯತೆಟ ದಾದಿಟ ಒಂಜಿ ವಿಚಾರಡು ಯಾನು ಸೀತೆ ಲೆಕ್ಕ ತೋಜುವೆ ಆವಡಪ್ಪ ಯಾನು ಸೀತನೇ ಅವಡುಂದಾಂಡ ಎನ್ನ ಕಂಡ ನಿರಾಮಿನೇ ಅವಡ್ಚೆಯೇ ಆ ರಾತಿರ ರಾಮಿ ಇಜ್ಜಿಜ್ಜಿ ನಮ ತೆರೆದಿತ್ತನಂಚಿನ ವಿಚಾರ ರಾಮದೇವರಿ ಏಕಪತ್ನಿ ವೃತಸ್ಸ ಆರೆಗೆ ಒಂಜೇ ಬಿಡೇದಿ ಮೇರೆಗೆ ಯಾನು ರಡ್ಡನೆದ ಬಿಡೇದಿಯೇ ಅನ್ನಂದೆ ಅಂದಪ್ಪ ಬಜಿ ದೂಮೆತ್ತ ಮೇರೆ ಬುಕ ರಾಮೆ ಅಪ್ಪಣೆ ಇಂಚ ದುಂಬುದಾಲು ಸೈತ್ ಪೋಯಲವೇ ಪೊಣಿ ಜೋಕ್ಲಾಯಿನಕ್ಲೆ ಯೋಗ ಭಾಗ್ಯ ಕೂಡ್ದು ಬರಡು ನೆಕ್ಕೆ ಪನ್ಪಣೆ. ಬೈದಿನಾಂಡ ಆಳು ಸಯ್ಯೋಡ ಯಾನ ತಾಮರೆ ಬುಡ್ದ ಮಹಾರಾಣಿ ಆದ ಮೂಳು ಮೆರೆವೋಡ ಯೋಗಪ್ಪ ಯೋಗ ಯಾನ ಬತ್ತಿ ನಡೆದ ಬೊಕ್ಕ ಒಂಜಿ ಆನು ಬಾಳಿ ಜನ್ಮ ಕೊರಿಯ ಯಾನೆ ಆ ಮಗನ ರೂಪಗೂ ಸರಿಯಾಗಿ ನಿಂಚಿನ ಪುದರ್ಲಾ ದೀತಾತಂಡೆ ಚಂದ್ರೆಯಿಂದ ಬಂಡಿತೆನ್ನ ಮಗನ ಪುದಾರೆ ಆಂಡ ಯಾನ ಬರಡು ದುಂಬು ಮೂಳೊರ್ತಿ ಪೊಣ್ಣ ಮಗಳುಳ್ಳ ಅಲ್ಲಿಯೇ ದುಂಬುದಾಲ ಸೈತಿನ ಅಲ್ಲ ಎಂಚಾಲ ಅಪ್ಪೆನ ಸ್ಥಾನುಡಿ ಯಾನುಲ್ಲೇನೆ ಪೊನ್ನನ ಲೆತ್ತು ತಪ್ಪಗಪ್ಪ ಗರಡು ನೀತಿ ಪಾತ್ರ ಮನ್ಪಡೆ ಕೊಂಚ ಅಭ್ಯಾಸ ಅದು ಪೋತಂಡೆ ಇನ್ನಿಲ್ಲ ಬಾಲಿನಲ್ಲಿ ಪೊಡಾತಂಡೆ ಮೋಹಿನಿ ಓ ಮೋಹಿನಿ ಓ ಮೋಹಿನಿ ಚಿಕ್ಕಮ್ಮ. ನಂಜಿಗಾರೇದು ಪಣುವಡು ನಂಜಿಗಾರ ನಿನ್ನ ಪೆರಿ ಬಂಜಿ ದಿಂಜಬುನ ಏರು ಮೂರು ಪಂಜಿ ಜಾತಿಯ ಪನ್ವಲು ಪಂಚ ಜಾತಿ ಪಂಜಿ ಜಾತಿ ಪಂಚ ಜಾತಿಯೇ ಪಂಜಿ ಜಾತಿಯ ಪನ್ವಲು ಕೊನ ಗಡ್ಯ ದಿಂಜವುಲ ನೀರು ಅವರು ಕನ ಗಡ್ಯ ದಿಂಜವುಲ ನೀರು ಅವರು ಪೆರಿ ಪಂಜಿ ದಿಂಜಮುನ ಏರು ಆ ಆ. ಮೋಹಿನಿ ದುಮ್ಮಂತು ದಾದಮ್ಮ. ಯಾನ್ ಲೆತ್ತನ ಏರ್ಲ ಪೋವಡ್ಚಿಂದ ಬಂತೆರದಾನಿ ಕೇರಳ ಬಂತಿಜೇರು. ಎನ್ನ ಪಾತ್ರದ ಮಿತ್ತ ತಿರಸ್ಕಾರಣ ಇಜ್ಜಮ್ಮ. ಅತ್ತ ಯಾನ್ ಲೆತ್ತನ ಬರಿಯರ ನಾನು ಉದಾಸೀನ ಇಜ್ಜಿ ಬೇಲೆಡಿತ್ತ. ಬೇಲೆ ಈ ಏತ್ ಬೇಲೆ ಮಲ್ಪ ನಿಕ್ಕೊತ್ತುಜ್ಜ ಎನ್ನ ಮೂನು ಹೆಚ್ಚು ನಂಚಿನ ಕುಂಟು ನೆಂಕು ತೂಟಿಯ ರಾಪು ಜಪ್ಪ ಅವನೋರು ಅರ್ಧದ ಪಾಟ್ಲ ನಾವು ಎಂಚೊಂಡು ತೂತಾನ ಅರ್ಧಮ್ಮ. ಯಾನು ವಲಸ ಮತ್ತೆ ಜಲ್ಲ ಸೈ ರಡ್ಡ ಕೊಡಪಣ್ಣ ನೀರೆಂಕ ಪರಿಯಾರಾಗ ಬೋಡು ಆ ಕೊಡಪಣ್ಣನೆ ಕಂಕಣೆ ಪಾಡ್ತ ದೀತತ್ತ ದಾನಿ ಯಾನ್ ದೊಂಡೆ ಪಾಯಿ ಕಟ್ಟದ ಸೈಯೋಡು ಉಂದ ನಿಕ್ಕ ಪೆಟ್ಟ ತಂದು ಬೇತ ಮದ್ರ ಮರ್ದಿದ್ದು ಕುದುರೆ ನಿಕ್ಕೆ. ತಮ್ಮಯ್ಯ ಅಯ್ಯ ಅಯ್ಯ ಅಯ್ಯ. ಕಡುಬೇಗೆ ನಾಯಗೆ ಪಡಿಗೋರ್ಪಿದೆ ಬೆರು ದಡಿ ಶಾಪ ಕೊರಿಯರು ಎಂಕ ಅರೆ, ಪಡಿ ಕೊರ್ಪಿದೇವಿರು ದಡಿ ಶಾಪ ಕೊರಿಯರು ಎಂಕ ಮುಡಿಟೋಜಿ ವಿಷಜ್ವಾಲೆ ಸುಡುಪುಳ್ಡು ಪೊರ್ಚಿಗೆ பொடிபாலே யானித்து மூடோ விஷஜ்வாலே தொடுபொடு பொர்ச்சி பொடிபாலே ஞானத்து மூலோ ಕಡುಬೇಗೆದಾಯ ಅಮ್ಮ ಅಮ್ಮ ಅಮ್ಮ. ಧನಮ್ಮಗು ಕಾಯಕ್ಕೆ ಈ ರೀತಿ ಹಾಕೊಂದುಲ್ಲಾರು. ಹ್ಮ್ ಎಲ್ಲಿಯ ಪ್ರಾಯಡು ಎನ್ನ ಅಪ್ಪೆಣ್ಣು ಕಳೆಯನ್ನಲ್ಲಿ ಯಾನು ಸೈತಾರಿಯಾಲೆ ಚಿನ್ನ ಪಾಲ್ದ ಅಪ್ಪೆನ ಪಂಡ ಈರೇಂದು ಎನ್ನಿಯೊಂದಿತ್ತೆ. ಹ್ಮ್ ಏ ಪತುಂಡಲೆಂಕ್ ಹಾಕೊಂದು ನೆರೊಂದಿಪ್ಪುನಾರು ಈರು ಯಾನು ಮಲ್ತಿನ ಬೇಲಿಡಿರು ಸಮಾಧಾನ ಇಜ್ಜಿ. ಓ ದೇವರೇನೆ. ನೊಪ್ಪು ಕೊರ್ನ ಕೈಟು ವಿಷದಾಯ ಕೊರಂದುಲ್ಲರಮ್ಮ ದಮ್ಮಯ್ಯ ಹಾಕೋರ್ಚಿ. ಲಗಡ ಅಯ್ಯೋ. ನುಡಿದ ಹೊರಡು ಇದಾಯ ತುಲ್ಲರುವ ದೇವರಿನ ಮುರಿದಾಯ ಬೆರಿ ನಂಚಿಕಾರುವನ ಸಾವಿತ್ರಿ ತರೆ ಪೂಜೆ ದಿನ ಬಾಲೆ ಬಂದು ಸಾವಿತ್ರಿ. ತಾನೆ ಸಾವಿತ್ರಿ. ತಾನ ರಾಣಿ ವಾಸುಡು ಮರಿ ಕಂದೊಡದಕ್ಕೆ ತುಳ್ಳರನ್ನುಳ್ಳ ಹಾ? ಈ ತಾನು ತುಳ್ಳರಾಮೋಳು. ಯಾನಂಚ ತೋಜೇನ ಇರೆಗೆ ತೋಜ್ವ ಅದರ ಕೇಂದ್ರಣ. ಎಂಚ? ಕೆಲಂದಿಗೆ ನೆತ್ತಿಡೀಸಾಗೆ ಚೇಳಿಗೆ ಬೀಲೋಡೀಸ ಹಾ. ಮರಿಕು ಕೂಲಿಡೀಸ ಎರಿಯೊಂದು. ನಂಜಿದಿನಿಂದ ನರಮಾಣಗೆ ಸರ್ವಾಂಗಲ ವಿಷಮಯ ಎರೆಗೆ ಬಂತು. ಅಂದ್ರೆ ಕಂದೋಡಿ ಜಾತಿದ ಅದು ಪಯಣ ಈ ಆಹಾ ಗಲಿಗೆ ಗಲಿಗೆ ಒಂಜೊಂಜಿ ಪಾತೇರ್ ನಾನು ಮನ್ವೆ. ಕೋಣದ ದಿನಟ್ಟು ಬಂದಾರ ಸತ್ಯವಾನನ ಬುಡಿ ಸಾವಿತ್ರಿ ಇಂದು ಹಾ. ಇತ್ತವೇ ನಾಲೈಟ್ ವಿಷದಿಂಜಿನ ಕಂದೋಡಿ ನನ್ಪಾರು ಪನ್ಪಾರ? ಅನುಕೂಲ ಆಯ್ಲಿಕ್ಕೆ ಬಲ್ಲೆ ಅನುಕೂಲ ಆಯ್ಲಿಕ್ಕೆ ಎಂಕ್ ನಿಕ್ಕು ಪಶ್ಚಾತ್ತಾಪ ಅವಳು ಪತಿವ್ರತ ಶಿರೋಮಣಿಯ ಸಾವಿತ್ರ ಪುದರ್ ನಿಕ್ಕ ಈಡ್ರಿ ಅಂತ ನನ್ನ ಮಂಡನ ಬೋಧಿಗೆದ ಗಂಬು ಯಾನೆ ಹಾಕೋಣ ಅಂದ್ರೆ ಸಾವಿತ್ರಿ ನಿನ್ನ ಪಾತ್ರ ಕೇಳುವೆ ಇತ ನಿನ್ನನೇ ಮಗಳಾಡಿ ಬಾಳೆಗೆ ಹಾಕುದರ ತೋಣ ನಂಜೆಪ್ಪನ ಯಾರನ ಬಂಜಿಟ್ಟು ಸ್ಪಷ್ಟವಾದ ತೆರಿಯೊಂಡೆ ಹೇಗೆ ಬಂಡ ಎನ್ನ ಬಂಜಿಟ್ಟು ನಂಜೆಪ್ಪನ ಇಜ್ಜಿ ನಾನು ಯಾನು ತೆರಿಯೊಂದಿತ್ತನೆ ಇನಿಯಿತ್ತು ನೇಡ ಮುಟ್ಟ ಎನ್ನನೇ ಮಗಳು ಮೋಹಿನಿ ಎನ್ನ ಮಗಳ ಅತ್ಯಂತ ಬಂದ ತೀರು ಒತ್ತದ ಬಂದ ಕಾಣು ಗೊತ್ತು ನಿನ್ನ ಮಗಳ ಅತ್ಯಾದರ ದುಂಬುದ ಬಿಡಿದಿನ ಮಗಳು ಎನ್ನನೇ ಮಗಳಾದ ಶಿಕ್ಷಂಚನೆ ಶಿಕ್ಷೆಗೊಬ್ಬರು ಕಾರಣ ಎಂಚನಕ್ಕೆ ನಾನು ತಪ್ಪು ಹೇಳ್ತೀರಾ ಪೊಣ್ಣು ಮಗಳಿಗೆ ಆಳು ಪೊಣ್ಣು ಮಗಳು ಇನ್ಯತ್ತಿ ಎಲ್ಲ ನನ್ನ ಕಡೆಗೆ ಮದುವೆ ಆತು ಪೋಪಿನಾಲು ಅಲ್ಪ ಮದುವೆ ಅಂತ ಕೊನೈನಕ್ಲ ಪನ್ಪೇರು ನಮ್ಮ ಬಾಲೆ ಓ ಬೇಲೆನ ಮಲ್ಪು ನಮ್ಮ ಬಾಲೆ ಓ ಈ ಬೇಲೆನ ಮಲ್ಪೊಂದು ಪನ್ನೆರಡು ನಾಂಡ ಮೋಳು ಪನ್ಪುಣದಾದವು ಎಂತ ಬೇಲೆ ಗೊತ್ತಜ್ಜಪ್ಪ ಎಂಕ ಕಲ್ಪತಿ ಜೇರುಂದು ಪಂಡೋಲ್ ನಾಂಡ ಅಲ್ಪರ್ದು ಪುದಾರ್ ಬರ್ಪುಣ ಅಪ್ಪೆಗೆ ನಿನ್ನ ಅಪ್ಪೆ ಬಾರಿ ಕೊಂಗಾಡೋಡು ಸಾಂಕ್ಯಲತ್ತ ನಿನ್ನ ಅಪ್ಪೆ ಬಾರಿ ದಾಲ ಬೇಲೆ ಕಲ್ಪತಿ ಜರತ್ತ ಇಂಚ ಅಪ್ಪೆಗೆ ಪುದಾರ್ ಬರ್ಪುಣ ಅಮ್ಮಗತ್ತು ಗೊತ್ತಾನತ್ತ ಓಹೋ ಅವರಪ್ಪ ಬುದ್ಧಿ ಕಲ್ಪಾವಳಿ ಆಂಡ ಕಾರಣ ಬೋಡಾಪುಣೈಕ್ ಆ ತಪ್ಪು ಮಲ್ಪಂದ ಶಿಕ್ಷೆ ಕೊರ್ಪುಣಿ ದಾಯಗ್ ಎಲ್ಲಿಯ ಜೋಕುಳಾಲಿ ಬುದ್ಧಿ ಚಂದ್ರ ಬಾಲೆ ಅಂಚಂದು ದಾಯ ಅನ್ಯಾಯ ಬಿದ್ದಾಡಿ ಜೋಕ್ಲೇನ 5 ವರ್ಷ ಮುಟ್ಟ ಎಂತದು ನೋಡಿ ದೇವರ ಲೆಕ್ಕ ತೆರಿಯೋಡು 14 ಮುಟ್ಟ ಪಗೆಮಾನಿ ಮೊಳೆಗೈನ ಕರಿತಂಡೆ 14 ಆತಿಜಿ ಪಂಡಿನೇನು ಕೇಂಡಿ ಜಿನ್ನಾದ ಬೆಟ್ಟೆ ಬಕ್ಕದಾದು ನಾನು ದಾಂತಿನ ಭಕ್ತರು ಹಾಕುವ ಆಂಡ ಪೊಂಜನ ಕೆಳಗೆ ಪಾತೆರ್ನ ಪುಂಜಿ ಇತಿಮಿತಿ ಉಂಡಿಯ ವಾ ಕಾರೋಣಗಳ ಪೊಂಜನ ಕೆಳ ಪಾತೆರ್ನ ಸಾಬರದ ಪಿದಾಯಿ ಕೇಳಿದರೆ ಬಲ್ಲಿ ಈ ಪಾತೆರ್ನ ಎಂಚಾಂಡು ಮಾಡ್ದ ಕುಬಲ್ ರಟ್ಟುಂಡ ஒரு ಅರಮಣಲಿಗೆ ಸೂಕರಿಯಣ ಅತ್ತೆ ಬೆದರ ಪುಂಡಲು ಸೂಕರ್ಲಾಗ ಗಂಟೆ ಪಟ ಪಟ ಪುಡ ಪುಳಕ ದಾನೆ ಪುಡ ತೊಂದುಳ್ಳ ರೂಡಿದ ಪಾತ್ರ ಕೇಂದನ ಪೂಂಜನೆ ಕೆಳೆ ಪೊಡು ಓಲಾಲ್ಲ ಪೆರಡೆ ಕೆಲಸ ದಾನೆ ಮಲ್ಪೊಡು ಆಯ್ತಾ ನಾಲಿ ಪೊದಕಿದು ಕುಬಲ್ ತಂಚಿ ವಹಿಸಿದ ಕೋಡಿಯ ಅವು ಪೂಂಜನೆ ಪೆರಡೆನೆ ಕೆಲತನ ನಾನಂಚ ಮಲ್ಪೊಡು ಇಂದು ಈರು ಕೆಲತೊಂದು ಬತ್ತನೆ ಗೊತ್ತುಂಡ ಇದ್ದು ನಾನು ಬತ್ತಿನಾರೆ ಬಾಮಿತ ಕೇಂತೋ ಯಾಂಡೆ ಸಾವಿತ್ರಿ ಮಗಲು ಮೋಹಿನಿಗೆ ಹಾಕೊಂದಿಲ್ಲ ಶಿಕ್ಷಕರೊಂದಿಲ್ಲ ದೇಗಂದು ಕೇಂತೋರ್ನಾಂಡ ಸರಿಯಾದ ಉತ್ತರ ಸಮರ್ಪಕವಾದ ಕೊಡ್ತೀವಿ ಅವು ಬಿಡುದು ಬತ್ತಿಲ ಬಿಡ ಕಂದೋಡಿ ಏನನ್ನು ಬಡಿಗೆ ಇರಿ ಕಾರಣ ಉಂಡಿಯ ನಿಕ್ಕ ಎಂಕ್ ನಮ್ಮ ಆಣ ಬಾಲೆ ಚಂದ್ರಗೆ ಸಂಬಂಧಪಟ್ಟದ ಯಾನು ಪಂಡಿನ ಪರಕ್ಕೆ ಪೂರ್ತ ಧರ್ಮದೇವಳಿಗೆ ಧರ್ಮ ನೇಮ ಕೊರ್ಪೆ ನಾಗದೇವರಿಗೆ ನಾಗಮಂಡಲ ಬರೆಪ ನಾಗದಂಬಿಲ ಕೊರ್ಪೆ ಈ ಪರಕ ಸಂದಾಯ ಅಂಗಾರಲ ಸಂಕ್ರಮಣ ಪರ್ವಾದಿನೊಟ್ಟು ಪರಕ ಸಂದಾಯ ಪೋಯಿಂದ ಪಣರ ಬತ್ತಿನಾಯ ಅಂತ ಅದು ಪೋಯಿ ದೇವಸ್ಥಾನ ದೇವಸ್ಥಾನ ಇನ್ನ ಮಗಳು ಮೋಹಿನಿ ಎನ್ನ ಕೈ ತವಳಿತ್ತಲ್ಲ ಯಾನು ಹಾಕು ಹಾಕುವ ನೆರ್ಪ ಯಾರು ಬೇಲೆ ಬೆನ್ಪವೆ ಬೆನ್ಪವ ಒಂಜಿ ಮಂಟಪ ಮಲ್ಪುಳಿ ಇತ್ತನೇ ತರಟಿ ತುಂಬಂದಾರೆ ಅವಿಟಿ ಮಗಳಿನ ಕುಲ್ಲಾಲಿ ತರಟಿ ತುಂಬಳ್ಳೆ ಅಮ್ಮನಲ ಮಗನಲ ಮೆರವಣಿಗೆ ದೇವಸ್ಥಾನ ಕಂಡನಿ ಬಡದಿ ಪೋಂಡ ಮಾತ್ರ ಪರಕ್ಕೆ ಸಂದುಳಿ ಮಗಳಿನ ಪೋಂಡ ಪರಕ್ಕೆ ಸಂದೂಜಿ ಅಂಚಾದಿ ಈಯೇ ಬಲ ಪಿಂಗಾರದ ಪಾಲ ಕೊಡ ಇದೆ ಬಲ ಪೋಯಿ ದೇವಸ್ಥಾನ ಬರ್ಪುಜಿಯಾನೆ ಎನ್ನ ಮನೋಸ್ಥಿತಿ ಬದಲಾವಣೆ ಕಾರಣ ಯಾದು ಪೋಯ ದಾದನ ವಿಪರ್ಯಾಸ ನಡ್ತನು ಪೋಂಡು ನಿಕ್ಕ ಎಂಕ ನಮ್ಮ ಬಾಲೆಗೆ ಪಂತಿನ ಪರಕ್ಕೆ ಮನಸ್ಸು ಬದಲಾವಣೆ ಹೇಳ್ದ ಅದು ಪಂಡಿ ಪರಕ್ಕೆ ಧರ್ಮದ ಒಳಗೆ ಧರ್ಮ ನೇಮ ಕೊರಾಯೆ ನಾಗದೇವರಿಗೆ ನಾಗತಂಬಿಲ ಕಟ್ಟಾವ ಗುಡಿ ಗೋಪುರಕ್ಕೆ ಬಾಗಿಲು ಬಾಡ್ಲಿ ಪ್ರತಿಜ್ಞದ ಪಾತ್ರ ದೇವಸ್ಥಾನಕ್ಕೆ ಮಗಳ ಪೋಪುಡಿ ಪೋಪುಡಿ ಮೋಹಿನಿ ಆರು ಪಂಜವತ್ತು ಮಗ ಬಣ್ಣ ರೂಪದ ಪಿಶಾಚಿ ಅಮ್ಮನ ಗುಮ್ಮನ ಬಲ ಒಂಜಿ ಕಾಲದ ಬಗ್ಗೆ ಎಂಕಲ್ನ ನಿನ್ನ ಕಂಡನಿ ಕೆಡ್ತೆ ಇನಿ ಮುಟ್ಟ ಕಾತೊಂದಿತ್ತು ನಾಕು ಅಂದಯೋ ಓಡೆ ಪೋತೆ ನಿನ್ನ ಕಂಡನಿ ದೇವಸ್ಥಾನ ಹೋಗ್ತೀರಿ ದೇವಸ್ಥಾನಕ್ಕೆ ಹೋತೇನಾ ಅಪ್ಪ ನನ್ನ ಮೂಲ ಪಜ್ಜೇರಿ ಆ ಪಟ್ಟೋಡಿ ಈ ಕುಲೊಂದುಲ್ಲ ನಿನ್ನ ಏತು ಹಿರಿಮೆ ಮಾಡ್ಪುನವ್ ನಿತ್ತ ತೆರಿಯೊಂದುಲ್ಲ ನಿಕ್ ಮರ್ಯಾದೆ ಮಣ್ಪೆ ಆ ಇಜ್ಜತ್ತ ಬತ್ತನ ಪಗ ಯಾನು ಉತ್ತರ ಕೊರೋಣವೇ ಜಪದಿರ್ದೆ ನಿನ್ನ ಖಂಡನೆ ಅರಮನೆಟ್ ಏತು ಬರ್ತಿ ಇಪ್ಪೆ ನಿಂದಾನೆ ಗೊತ್ತಿಯ ಪಾತೆರನ ಕೊಚ್ಚಿದ ಕಲ್ಪೆ ಬಲದುಂಬು ಅರಮನೆ ಪ್ರವೇಶ ಮಲ್ತ ಸತ್ಯ ಮಹಾರಾಣಿ ನಮಿತದ ಬಾಳಿಕೆನ ಊರ್ದ ಮಂತ್ರಿ ಆದ ಬಣ್ಣೊಂದಲ್ಲೇ ದಾನೆ ಓಪನ ನಿನ್ನ ತರ ಖಡ್ಪಡ ಬತ್ತರಯ್ಯ ಮಂತ್ರಿ ಆಯಿ ಓಲ್ಪರ್ದ ಪಾರ್ವತ್ತ ಈ ಊರನ್ನು ರಕ್ಷಣೆ ಮಲ್ಪಣಂಚನ ನಿಟ್ಟಿಡಿತ್ತನ ಈ ಮೂಲೆ ಇತ್ತದಳು ಅವೇನು ಬಿಡುದು ಇತ್ತ ಬತ್ತನ ದಾನಿ ಕೊಂಜ ಮಾತಾಡ ಮಣಪೆ ಎನ್ನಲ್ಪ ನಿನ್ನಂಚಿತನಕ್ಲೆ ಏತೋ ಜನಕ್ಕೆ ಆಶ್ರಯ ಕೊರ್ತೆ ದುಮ್ಮದ ಬಗ್ಗೆ ಐನಿ ಕೇಳೋಣ ಮಲ್ಪನ ಅಗತ್ಯ ಅಜ್ಜಿ ಹಿಡ್ದತ್ರ ಏನೊಟ್ಟು ಬಾಲ ಏತು ಒಡನಿಕ್ ನಿನ್ನ ಕಾರು ಕಡ್ತದ ಅಷ್ಟೇ. ಕಾಯುಗು ಬೆರಿತರಲಾಯಿನ ಅಪ್ಪೇರೆ ಉರಿಯುಡು ಈರಿನ ಭಕ್ತಿದ ಹರಿವಾಣಂದು ಒರಿಯುಡು ಈರಿನ ಭಕ್ತಿದ ಹರಿವಾಣಂದು ಪರಪುನ ನೀರಿದ ಕಾಯುಗು ಮೆರಿತರೆ ಅಪ್ಪೇ ಅಪ್ಪೇ. ಈರೆಗ ಈ ಅವಸ್ಥೆಲಾದ ಬೋಂಡೆ ದಾಯ ರಸುಲದಾಂತನ ಬರ್ತಗು ಬಗ್ಗೆ ನಕಲ ದಂಡ ಸಾತ್ಯರ ಈರು ದಾಯಗಪ್ಪರೆ ಬೆಟ್ಟಗಂದು ಪೋಯಾರು ಒಂಜಿ ಪಾತೆರ ಎನಡ ಬಂತನು ನಾಡ ಪಗೆನಗ್ಲ ಬಿದೆ ಮುತ್ತಾದ ಈ ಊರಿಗೂ ಕ್ಷೇಮನು ಯಾನಕನ ಪೂಜೆನೆ ಲಡಾಯಿಗೆ ಪೋತಾರೆ ಭೂಮಿಗೆ ಬೋರ್ದು ತರೆ ಬುಡಾದನು ಈ ದುರವಸ್ಥೆನಿಯ ನಿಂಚ ತೂವಡು ದೇವಸ್ಥಾನಕ್ಕೆ ಪೋಯಿನ ಕಾವಂದಿರ ಬತ್ತದ ಕೇಂಡರ್ನ ಯಾನ ದಾನೆ ನಿನ್ನ ಸೊಲ್ಮೆಗೆ ಧಿಕ್ಕಾರ. ಒಂಜಾರು ಸುಖ ಅಷ್ಟ ಅಮಾತ್ಯರದು ಬಂತೇರಿ ಐಟ್ಲ ಪ್ರಧಾನ ಭಜನೆ ದಿಕ್ಕು ಬರಿಯಾನು ಚಲ್ಲು ಮೇಲೆ ಮಂತ್ರಿಯಣ್ಣ ಎನ್ನ ಪಟ್ಟದ ರಾಣಿ ಮತ್ತೆ ಇಟ್ಟೇರಿ ಪಾಡ್ಯಾನ ಮೂರ್ಖ ಆಯ್ನೇದಾದು ಈ ಮಂತ್ರ ಬೇಲೆ ಹಂಚಾಂಡು ಪುಚ್ಚ ಕಣ್ಣು ಮುಚ್ಚಿದ ಬೇರೆ ಬರ್ಲಿಕ್ಕೆ ಬೇಲೆ ಮಂತ್ರ ಮೂರ್ಖ ಶಿಖಾಮಣಿ ಆಯ್ನೇದಾವರ ಅಪರಾಧಿ ನಿನ್ನ ತರೆಯನ್ನು ಕೊರುಲ. ದೇವೆರಿಲ ಮೆಚ್ಚಂದಿ ಪಾತೆರೋ. ದೇವರೀರಿಲದಾಗೆ ಕೊರುವರೆ ದೇವರಿಲ ಮೆಚ್ಚಲ್ವಿ ಪಾತೆರ ದೇವರೀರಿಲದಾಗೆ ಕೊರುವರೆ ದೇವರಾಜನು ಕೊರುವೆ ದೇವರಾಜನು ಕೊರುವೆ ಅಪ್ಪನೇ ಬಾವೊಡಿಂಕು ದೇವರಿಲ ಮೆಚ್ಚಲ್ ದಿವಾದಿನೋ ಅರಸುನೇ ಆ ದೇವರ ಮೆಚ್ಚಂದನಂಚಿನ ಅಪವಾದನೆಯನ್ನು ಮಿತ್ತ ಪಾಟ್ಯಾರು ಓ ದೇವರ ಮೆಚ್ಚಂದ್ರ ಕಣ್ಣುಗ ತೂಯಿನ ದೃಶ್ಯ ಪೂರ ಸತ್ಯತ್ತಯ್ಯ ಎನ್ನ ಕಣ್ಣು ಪಡೋದನ ಹಂಗಾಯ್ತು ಬೇರೆ ಕನ್ನಡಿ ಬೋಡಯ ಯಾನು ಬರ್ಪಿ ಬರ್ತಡು ಎನ್ನ ಬಡದಿ ಸಾವಿತ್ರಿನ ತರೆ ನಿನ್ನ ಜಕ್ಕೆಲ್ಡು ನಿನ್ನ ಕೈ ಅಲ್ಲ ಮೈತ ಬಿತ್ತು ಅರ್ಥದಾನೆ ಎನ್ನ ಪಟ್ಟದ ರಾಣಿಲಿ ದಿಟ್ಟಿನ ಪಾಡ್ಯಾನಯಿ ದೇವರೇ ದೃಶ್ಯದ ಪಿರವಿತ್ತಿನ ಕತೆದಾದ ನೀರು ತೆರಿಜ ಶಿವಪುರತ್ತ ಅರಸುಮಗೆ ಲಡೈಗುಂದು ಬತ್ತೇರು ಅರಸೊಬ್ಬನೇ ದಂಡ ಸಾಧ್ಯರ ಪೋಯರು ಅರ್ನ ಪಾಲುಗು ಸೋಲಾಂಡು ಆ ಬರ್ತಗು ಪಗೆನಗ್ಲೇನು ಬೆರೆ ಬತ್ತದು ಭೂಮಿಗೆ ಬೂರ್ನ ಅಪ್ಪೆನ ಉಪಚಾರ ಮಲ್ಪುನೋಲು ಮಗೆವರಿ ಅಪ್ಪೆನ ಚಾಕ್ರಿ ಮಲ್ತಿಲೆಕ ಯಾನು ಚಾಕ್ರಿ ಮಲ್ತೆ ಓಹೋ ಎಲ್ಲ ದೋಷದ ಅಲಜ್ಜಿ ಖಂಡಿತ ಅಪರಾಧ ಮಲ್ತದ ಎನ್ನ ಬಡದಿ ಸಾವಿತ್ರಿನ ವಿಷಯ ಇತ್ತೆ ತೆರಿಣಿಯ ಪೊಣ್ಣನು ಆ ಕಾಲುಗಳನ್ನು ನಂಬಿದ ಬಲ್ಲಿ ಪ್ರಯತ್ತು ನೀರಿಡು ಮೀಂದ ಭಜ್ಜನ್ನಾಡು ಬತ್ತೋಳಿ ಬೊಲ್ದು ಕಕ್ಕೆನು ತೂವಳಿ ಪೊಣ್ಣ ಮನಸ್ಸನ್ನು ತೆರೆಯಲು ಬಲ್ಲಿಂದು ಎನ್ನ ಬಡದಿ ಸಾವಿತ್ರಿ ತೋಜಿಪಾದು ಕೊರಿಯಾಳು ಏನ ಪೋರಿಪಾದು ದೇವಸ್ಥಾನ ಕಡಪಡಿಯಾಳು ಅಲ್ಲ ಗೊಬ್ಬುಂದುವೇನ ಏತ್ ಸಮಯ ಗೊಬ್ಬು ಸುರುದು ಅಂಚಂದು ಕುರುಬಾಕಳೆ ಬರ್ತದೆ ಸಾವಿತ್ರಿ ಮಿತ್ತು ಕಣ್ಣು ಪಾಠ ಮೂರ್ಖೆ ಹೇಳ್ತಾ ಅವನ ರಾಜ ಶಾಸನತ್ಯ ಈ ಅಪರಾಧಿ ಬರುತ್ತಾರೆ ನಾನೇ ತರೆ ಬೋಪುಣೆ ಬನ್ಮನವಳು ಕಣನೀರು ಜಪಡುನ ಸ್ವಭಾವ ಎನ್ನ ಒಕ್ಕದಾನೆ ಮುಟ್ಟಲ ಸ್ವಾಮಿನಿಷ್ಠ ಸೇವಕೇದೀರ್ನ ಚಾಕ್ರಿನ ಮಲ್ತೆ ಇನಿ ಕಾನಗೆನ್ನ ತರೆ ದೆಪ್ಪರು ನಾಡ ಕರ್ಕಶ ಸ್ವರತ ಕಕ್ಕೆಯಾದ ಸಾರ ವರ್ಷ ಬದುಕು ನಡೆದು ಕಂಠ ಮಾಧುರ್ಯದ ಕೋಗಿಲೆಯಾದ ಮೂಜಿ ದಿನ ಬದುಕನ ಎಡ್ಡೆ ಈರಿನ ಪಾಲಿಗೆ ಯಾನು ಅಪರಾಧಿ ಅಂದ ಅಪರಾಧಿಯೇ ಕಡಪುಲೆ ಅಂತಂದು ಈ ಬದುಕಿದವರು ಬಲ್ಲಿ ಪಕ್ಕ ಸೈಯರ ಬಲ್ಲಿ ಎನ್ನ ಪಟ್ಟದ ಕತ್ತಿಡು ನಿನ್ನ ರಡ್ಡು ಕಣ್ಣಿಲ್ಲ. ಅಯ್ಯೋ ಅಯ್ಯೋ ಅಯ್ಯೋ. ಯಜಮಾನಿ ಎನ್ನ ಬಾಲ್ದ ದೇವರವರು ಎನ್ನ ತರೆಗೆಪ್ಪಡು ಕಣ್ಣಿಗೆಪ್ಪಡು ಪ್ರಶ್ನಿಸಾರ ವ್ಯಕ್ತಿ ಎತ್ತು ಅರನ್ನು ಪಿರವಡ್ದು ಸೂರ್ಯಪಾಡ್ದು ಕೆರಿಯನ ಕೆರಿಯ ಸಾಬೀತಿಡಿದು ನಾನು ಬಾರ ಬಿಡುವೆನ ಬಿಡುವೆನ ಮತ್ತನ ಕತ್ತಿಡ ನಿನ್ನ ವೀರ್ ಸಾತಿಗೆನ ನಿನ್ನ ಯಾನು ಸೋತಿ ಬೆಟ್ಟಿಗೆ ಎನ್ನ ಊರಿಗೂ ಬಲ್ತೀಯ ನಿನ್ನಯಿ ಇಚ್ಚಿಯ ಏನನ್ನ ಕರ್ತಿಗೆರ ದುಂಬ ತಂದುಲ್ಲಣ ಅರಸುಲಿನ ಕೆರಿಯ ಅಂದ ಬಿಸಿಲಿಡಿ ಅನಂಚ ಮಲ್ತನೆ ಅಂದು ಅರಸುಲ್ನ ಬಾಲೆ ದುಂಬುಗು ಬೊರಿಪುನಚ್ಚನ ಕೊಡಿ ಈ ಬಾಲೆನ ತಾಯಿಲ್ಲ ಈ ಬಾಲೆ ತಾಯಿ ಪಡಿಪೈತೆ ಬಲ್ಲಿ ದೇವ ಯಾನು ಪೋಯಿನ ಅರಮನೆ ತವಲಾಯ್ ಪೋಯೆ ಮಹಾರಾಣಿ ಇತ್ತಾಳೆ ರಡ್ಡು ಜೋಕುಲು ಇತ್ತ ಒಂಜಿ ಬಾಲೆನ ಪತ್ತೊಂದಾಲು ಓಲಾ ಬಾಲ್ತದ ಬಾಯಲು ಎನ್ನ ಕಾರ್ಯ ಯಾವಡನಂಡ ಈ ಬಾಲೆನ ಯಾನು ಪತ್ತೊಂದು ಬತ್ತೆ ಎನ್ನ ತಲೆಗಡಪುವ ನಿನ್ನ ಕುತಂತ್ರಣ ಈ ಬಾಲೆನ ಕೊಚ್ಚಿ ದಕ್ಕನಗ ಅಲ್ಲಿ ಕೆರಡ ಕೈ ಮುಗಿದ ಕೇನುವೆ ಕೆರ ನಡಪು ಪಡ್ದೀವಿ. ತುಂಬಿ ಭೂಮಿಡು ಸತ್ಯ ಕುಂಬುಂದು ತೆರಿಗೊಂಡೆ ನಂಬಿಗೆನೆ ದಾಂದಿ ಧನರಾಜೇ ಇಂಬುಗುಲ ಇದಮೋರು ಒರ್ಪಮಾಗಣೆ ಕಾಣದು ಇಂಬುಗುಲ ಇದಮೋದು ಒರ್ಪಮಾಗಣೆ ಕಾಣದು ದುಂಬು ಬೋಬಡು ಪಂಡೆ ಅವಳು ತುಂಬಿ ಭೂಮಿಡೆ ಸತ್ಯೋ ಕುಂಬುಂದು ತೆರಿಯೊಂಡೆ ನಂಬಿಗೆ ದಾಂತಿ ಧನರಾಜೇ ಆ ಹೇಮನಾಥ ತಾನೇ ಪ್ರಾಣಿಲನೆ ಹಿಂಸೆ ಮಲ್ತದಿನ ಪಿಲಿ ಅಂದಂದಾಡಲ ತನ್ನ ಕಿನ್ನಿಗೆ ಪಿಲಿ ದಾಲ ಮಲ್ಪುಜಪ್ಪ. ಓಹೋ. ಕಟುಕಿನಿ ಅಂದಂದಾಡಲ ಮನಸ್ಸುದ ಮೂಲೆಡು ಮೃದು ಹೃದಯ ಅಂದ ಪನ್ಪುನ ಇಪ್ಪುಣು. ಈವರಿ ಕಟುಕೆರೆಡ್ದು ಕಡೆಯಾದ ಪುಳಿತಿರಿಯ ಕಟುಕೆ ಪಣಪನಯ ಸ್ವಾರ್ಥ ಲಾಲಸೆಗ್ ಊರ್ದ ಅರಸುಲಿನ ಪಿರವಡ್ದು ಸುರಿಯಪಾಡ್ದು ಕೆದ್ದಿಯ ರಾಜ್ಯ ದಾಹ ಮುಗಿಯಂದನೆಗ್ ಆ ಪುರುಬಾಲಿನ ಕಿರ್ಪೇಂದ ಪೋಡಿಗೆಟ್ಟ ಒಂದುಲ್ಲ ಆವಡಪ್ಪ. ದಾನೆ ಈ ಮಣ್ಣಡು ಉಂತುನೋ ಎನ್ನ ಇನಕ್ಕೆ ಇಷ್ಟ ಇಜ್ಜಿ ನಾಂಡ ಖಂಡವಾದಲ ಈ ಮಣ್ಣಡು ಯಾನ್ ಉಂತುಜಿ ಧರ್ಮದಾಂತನ ಈ ಇತ್ತನ ಊರುಡು ಯಾನರೆ ಗಳಿಗೆ ಉಂತುಜಿ ಕೈ ಮುಗಿದಕ್ಕೇನುವೆ ದಾನೆ ಅರಸು ವಂಶದ ಕೊಡಿನ ಎಂಕು ಕೊರು ಆ ಬಾಲೆ ಚಂದ್ರನ ಪತೊಂದು ಯಾನ್ ಒಡೆಗಾಲ ಪೋಪೆಪ್ಪ. ಪೋಪನಯಿ ಖಂಡಿತ ಪೋಪೆ. ಖಂಡಿತ ಪೋಪನ ಪೋಪೆ. ಈ ಪೋಪನೆಗೆ ತುಂಬು ಈ ಪುರುಬಾಲದ ತರತಮಿತ್ತು ಕೈದೀದು ಆಜಬಾರ್ದ ಪನಡು ದಾನೆ ಈ ಜೀವಡು ಇತ್ತನಾಡೆ ಮುಟ್ಟ ಈ ಮಣ್ಣಿಗೆ ಬರ್ಪುಜಿ ಆವಡಪ್ಪ ಖಂಡಿತ ಬನ್ಪೆ ಬಾಲದ ತರಕ್ಕೆ ಕೈದೀದ ಆಜದೀದ ಬನ್ಪೆ ಯಾನು ಜೀವಡಿತ್ತನಾಡೆ ಮುಟ್ಟ ಈ ಊರುಗು ನನ್ನ ಖಂಡಿತ ಬರ್ಪುಜಿ. ನೀನನ್ನು ನಲಿಪೋದೋಡು ಬುಡ್ಚಿ ನಾವು ಅವೇ ಕತ್ತಿ ದೇವ್ಯ ನಿನ್ನ ನಂಬ್ಯಾರ ಸಾಧ್ಯಜಿ ದಕ್ಕೆ ದಕ್ಕೆ ಪೋಪ ಪೋಪಾತ ನಿನ್ನ ಕೊಂಡೇಲು ಬಂಡಾರ ಪತ್ತೊಂದು ಆವಡ ಬೇಗ ಬೋಡು. ಧರ್ಮ ದೇವತೆಲು ನೆಲೆಯಾಯಿನ ಮಣ್ಣಪ್ಪಂದು ಧರ್ಮಡು ರಾಜ್ಯಭಾರ ಮಲ್ತಾನಂಡ ಎಡ್ಡೆ ಅವ ಇಜ್ಜಿನ ಹಾಳಾದ ಈ ಮಣ್ಣೆ ಮರ್ಯಾದ ನಿಕ್ಕು ತುಚ್ಚು ನಿನ್ನಂಚಿತನ ಶಾಪ ಇಂಕ್ ಓ ತಾಗಂದಿಯ ಈ ಒಂಜಾಲೋಚನೆ ಮಲ್ಪು ತಾನೆ ಬಾಲೆನು ಕೊರ್ನೆತ್ತು ಬೊಕ ನಿನ್ನ ಪಾಲ್ದ ಯಮನು ಎನ್ನ ಒಟ್ಟು ಕಡಪುಣ್ಯದ ಆಲೋಚನೆ ನಿನ್ನ ಒಟ್ಟುಗಳ ಬರುವೆ ಓಲಿತ್ತಲ್ಲ ಯಾನ ನಮ್ಮನ ಸತ್ಯ ಇತ್ತನ ಎನ್ನ ಕಾರ ಮುದೆಲುಗು ಒಂಜತ್ತಿನ ಒಂಜಿ ದಿನ ಈ ಬರುವ ಊರ ಮಲ್ಲೋಡ ಬಿಡುವೆ ಆನಿಗು ತೂವನು ಅಂದ ನಡಪ್ಯ ನಡಪ್ಯ ಬಾರಿ ಪೊರ್ಲಾಂಡ್ ಎನ್ನ ಅಮ್ಮೇರ್ನ ಆತ್ಮಗೂ ಇತ್ತ ಶಾಂತಿ ಆಂಡ ರಡ್ಡು ಊರದ ಅರಸಯಾನಾದ ಪೋಯ್ ಎನ್ನ ಊರು ಬುಡ್ದು ಅವೇತೋ ಸಮಯಾಂಡು ಆಯ್ನತ್ತು ಬೇಗ ಊರಿಗೂ ಸೇರೋಣ. ರಂಗಾದ ಸಿರಿ ಭೂಮಿಗೀನ ತುಣರು ಆ ಜರಿಯುಂದು ಬಲ್ಲಗನೆ ಸ್ವರ್ಗೋದು பெரிமரங்காது விரிபூமிகல துணரு ஜரியோது பல்லகனே ಸ್ವರ್ಗೋದು தெரிநாயி வீர ಧನರಾಜೆ ಧನರಾಜೆ ಬಾರೂರ ದೊರೆ ಸಿರಿ ಚಂದ್ರ ಶಾಂತಲಿಗೆ ತೆರಿನೂಯ ವೀರ ಧನರಾಜ ಬಾರೂರ ದೊರೆ ಸಿರಿ ಚಂದ್ರ ಶಾಂತಲಿಗೆ ಪೆರ್ಕೋ ಧನರಾಜ. ಕರಿದ ಬೋಣು ತಾಮರ ಸೀಮೆನಿಯನ್ನು ಬಡದ ಬತ್ತದು ಪುರುಬಾಲೆ ಚಂದ್ರನ ವರಿಪಿರ ಓಡಾದು ಪಗೆನಗಲಿಗೆ ತರತಕ್ಕಾದು ತಾಮರ ಸೀಮೆನು ಬಡ್ದು ಬಾರ್ಕೂರ್ನು ಸೇರೊಂಡೆ ಧರ್ಮಾತ್ಮೇನಂಜಿನ ಕಾವಂದಿರು ಅಶೇನು ಕೊರಿಯರು ಕಾಲಾನಂತರ ದೇವರ್ನ ಪಾದಕು ಸಂಧಿಯರು ಅನಿವಾರ್ಯ ಪರಿಸ್ಥಿತಿ ಈ ಪಟ್ಟದ ಮನೆ ಯಾನು ಏರೊಡಾದ ಬತ್ತನು ಸಂಸಾರಿ ಆಯೆ ಬೊಡೆದಿ ಪೊಣ್ಣವಾಲಿಗೆ ಜನ್ಮನು ಕೊರಿಯಾಲು ಶಾಂತಲೆಂದು ಪುದರ್ದೀತೆ ಐಗುಲ್ಲ ಮಟ್ಟೊಟ್ಟು ಕಲ್ತೊಂದುಲ್ಲಾಲು ಲೆತಂದು ಬತ್ತನ ಮಾಲೆ ಚಂದ್ರೆ ಜವನಿಯಾತೆ ಬರವು ಸರವು ಕಲ್ತದು ಅರಮನೆ ಬತ್ತು ಸೇರದೆ ಅವನ ಕೋಡೆ ಒಂಜಿ ಸುದ್ದಿ ತಿಕ್ಕಂಡು ಮಾಯಕದ ಪಿಲಿ ಒಂಜಿ ನಾಡುಗು ಜೈದುಂಡು ನರಮ್ಮನೆಗೆ ಹಿಂಸೆ ಕೊರೊಂದುಂಡು ಇಂದಿನ ಜೈಪೆರ ಬೋಡಾದು ಯಾನೇ ಬೋವಡೊಂದು ತೀರ್ಮಾನ ಮಾಡ್ತೆ. ದಿನಮಲ್ಲ ಮುಗ್ಗುನೆ ಮೂಡು ಜಿಂಕ್ ನಾಡು ದಿನಮಲ್ಲ ಮುಗ್ಗುನೆ ಮೂಡು ಇಂಕ್ ಸೊಲ್ಮೇನೆ ಬಾಡುದೆ ರಘುವೆ ಚಂದ್ರಸೇನೆ ಅಯ್ಯ ದಿವ್ಯ ಬಾದಗು ಸಾರ ಸಾರ ಸೊಲುಮೆಲು ದೇವರೆಡ್ಡೆ ಮಲ್ಪಡಪ್ಪ ಅಪ್ಪಾಜಿ ದಾನಿ ಮಗ ಹೊಕ್ಕೆಲ್ ಸಕ್ಕೆಲ್ ಅಕ್ಲು ಮಾತಾ ಹೊಂಜಾದು ಮಾಯಕದ ಬೆಲಿರ್ದಾತ್ರ ಉಪದ್ರಾತನೆ ಈ ವರ್ತಮಾನ ಕೆಂಡದು ಅಕ್ಲೆಗೆ ಬತ್ತಿನ ಕಷ್ಟನ್ನು ದೂರ ಮಲ್ಪಡು ಪಂಪಿನ ಉದ್ದೇಶಡು ಕೈಟು ಸುರಿಯ ಮತ್ತೊಂದು ಪಿದಾರ್ದು ಸರಿಯೇ ಅಪ್ಪಾಜಿ ಅತ್ತ ಪ್ರಯೋಗ ಜವನ್ಯ ಮಗೆ ಯಾನು ಪುನಗ ಅಜಿಬ ಕರಿನ ಈರು ಈ ಬೇಲೆಗೆ ಬೋಪಿನ ಅಗತ್ಯಜ್ಜಿ ದಯದೀದಿಯ ನನ್ನ ಪದ ಪಡೆದುಕೊಳ್ಳು ಅಪ್ಪಾಜಿ. ಮದನ ಬಲ ಬಾಲೆ ರಂಗಿಡಿ ಮುತ್ತುದ ಸಿರಿಮಾಲೆ ಬಾಲೆ ಸಿರಿಮಾಲೆ ಬಲ ಬಾಲೆ ಬಾಲೆ ರಂಗಡೆ ಮುತ್ತುದ ಸಿರಿಮಾಲೆ ಬಲಬಾಲೆ ಸಿರಿಮಾಲೆ ಬತ್ತಿನ ಈಡೆ ಪೊರ್ತುಡು ಸಂತಸ ಅರ್ತಿದ ಪಾತಿರುಡಿದ್ದರ ಪೊಟ್ಟಿಗ ಬತ್ತಿನ ಪೊತ್ತರು ಅರ್ತಿರ ಪೊರ್ಚಿಯ ಬತ್ತನ ಬಲ ಬಾಲೆ ರಂಗಡಿ ಮುತ್ತುದ ಸಿರಿಮಾಲೆ ಎನ್ನ ಬಾಲೆ ಸಿರಿಮಾಲೆ ಮಾಲೆ ಚಂದ್ರ ಅಪ್ಪಾಜಿ ಬತ್ತನ ಮಗ ನಾಡುಗ ಬತ್ತನ ಮಾರಿ ಸ್ವರೂಪದ ಪಿಲಿನಿಯನ ಜೈಪೇರಂದು ಬಿದಡನಾಯ್ ಹೋಪೆಂದು ತುಂಬ ಮನಸ್ಸುಡು ಬಣ್ಣ ನಿಕ್ಲಿಗೆ ಅವಕಾಶ ಕೊರಡಾಯಿನ ಎಂಕಲ್ನ ಕರ್ತವ್ಯನೇ ಅಂದು ಹೋಪುನ ಈ ಪೋಲ ಆಂಡ ಒಂಜಿ ಮಾತರ ನೆನಪದಿಯವನು ಉದಿತನ ನೇಸರು ದೇವರು ಕಂತುನೆಗ ದುಮ್ಮು ಅರಮನೆ ಸೇರನು ಮಗ ಪೋಲ ಕಡುದು ಕಾರಾಯಗಿ ಕಣೆಯಾಂಡ ಭಾಗ್ಯನೇರೆ ಪೊಡಿಬಾಲ ಚಂದ್ರನೇ ಬೋಲು ಪೊಡಿಬಾಲೆ ಚಂದ್ರನೇ ಓಲು ಮಡುವಾದ ಬಾರಂಡ ಪಡೆ ಜಾತಿ ಪುರ್ಗೊನ್ನಿ ನಡೆದೋ ಜುಜಯೋ ಬಾಲೆದನೇರೆ ನಡೆತೋ ಜುಜಯ್ಯೋ ಬಾಲೆದನೇ பொடி பாலே சந்திரனே போலோ கடையாடவாகியோ ஓ ಅಯ್ಯೋ ದೇವರೇ ದಾಯಗಪ್ಪ ಈ ಪ್ರಾಯದ ಕಾಲುಡಿಂಕಿ ಶಿಕ್ಷಣ ಕೊರೊಂದಿಲ್ಲ ಉದಿತನ ನೇಸರು ಕಂತುನಗ ದುಮ್ಮು ಪಿಲಿನಿಯಾನ ಕೆರೆದು ಬರ್ಪೆ ಎಂದು ಬಣ್ಣದ ಪೋಯಿನ ಬಾಲೆ ರಾತ್ರಿ ಕಬಿನತ್ತು ದಿನ ಕೆಲವು ಸಂದದ ಪೋಂಡು ಅರಮನೆ ಬತ್ತು ಸೇರುಜೆ ಪೋಯಿನಕಲು ಓಲದಾಂಡಲ ಬೋಲೆ ಇಜ್ಜೆ ಎಂದು ಬಣ್ಣರು ಮಡುವಾದ ಪಾರಣೆ ಪಡಜಾತಿ ಮುರ್ಗೊಲು ಎನ್ನ ಬಾಲದ ನಡೆ ತೋಜಂದಾದ ಪೋಯ್ತಿರ್ನು ಆ ಬಾಲದ ಮಿತ್ತಿಯಾನ ಏತ ಆಶೆಯನ್ನು ಕಟ್ಟದಿತ್ತೆ ಒಂಜತ್ತನ ಒಂಜಿ ದಿನ ತಾಮರ ಸೀಮೆದ ಸಿಂಹಾಸನಡ ಬಾಲೆನು ಕೊಲ್ಲಾವಡು ಪಾರ್ದು ಪೋಯಿನ ಸಾವಿತ್ರಿಯಪ್ಪೆ ಬತ್ತದ ಕೇಂಡರು ನಾಣ ಈರ್ನ ಬಾಲೆ ಅರಸು ಆದ ಮೇರೆ ಒಂದುಲ್ಲೆ ಇಂಚ ತಿಗಲೆ ಬಟ್ಟದ ಬನಡು ನೆನ್ ಕೊಂಜ ಆಶೆ ಇತ್ತನು ಎನ್ನ ಆಶಾ ಗೋಪುರ ಗಾಳಿ ಗೋಪುರವಾದ ಪೋಯ್ತಿರ್ನು ಅಂಚಂದು ಎತೆಟ್ಟು ಜೆತ್ತದಿಪ್ಪುನ ಪುರ್ತುಗು ಕನಟ್ಟು ಪಿಲಿಚಾಮುಂಡಿ ದೈವ ತೋಜಿದ ಬತ್ತದ ಪಂಡಿ ಪಾತೆರ ಗುಡಿ ಮಾಡೋನು ಕಟ್ಟಾಲ ಕೋಲಭೋಗನು ಕೊರ್ಲ ದೈವದ ಅಭಯದಲೆಕ್ಕನೆ ಕೋಲಭೋಗಗು ದಿನದೀತೆ ಊರ್ದಕ್ಲೆಗೆ ಪೂರ ಬರಿಯರ ಬಂತೆ ದಾನೆ ಏರ್ಲ ತೋಜ್ಜೇರು ಅಂಗಾರ ದಾನಿ ನೇಮ ಅಂದು ನಿಕ್ಲೆ ಪಂಡದ ಕಡ ಪಡ್ತೀನಿ ಎಣ್ಣೆ ಬೂಳ್ಯ ಕೊರ್ದಾತನು ಮಾತಾ ಗುರಿಕಾರನಕ್ಲ ಸೇರೊಂದು ಚಾವಡಿದಂಚಿ ಪೋಯಿ ಬಲಿ ಗುರಿಕಾರ್ರೆ ಎಣ್ಣೆ ಬೂಳ್ಯ ಕೊರ್ತುಂಡು ರೆಡ್ ಎಡ್ಡೆ ಪಾತ್ರ ನೀ ರಡ್ಡು ನೋಡಿ ಪಂಡ್ರಲೇ ಇದು ಕಾಂದರೆ ವರ್ಷಗಳ ಕೊರ್ಪುಣದ ಅಲತ್ತು ಕುಟುಂಬ ಕಷ್ಟ ಬತ್ತನದ ಕೊರ್ಪುಣೆ ಪಾಡಿ ದೊಂಪಡಾಡು ಕಟ್ಟಿ ಅನಿಟ್ಟಾಡು ವಾ ಒಂಜಿ ಉಗ್ನತಿಂದೆ ದೈವ ನುಡಿ ನೋಡು ಸ್ವಾಮಿ ಮಾಯಮಲ್ಲೆ ಎಂಕಲ್ನ ಜನ್ಮದಿಟ್ಟಿ ನಿಕಲ್ನ ಮಾಯದಿಟ್ಟಿ ನೆಲೆ ಮಲ್ತನೋಡು ತಪ್ಪು ಏತಲೆಪ್ಪು ತಪ್ಪುನು ಬುಡು ಬತ್ತೋಡು. ಓ ನಡಬುಡಿ ಕಡ್ತಲೆ ಚಂಚ ಓ ಮೂಡಾಯಿ ಬಡ್ಡಾಯಿ ದಣಕಾಯಿ ಬಡಕಾಯಿ ಅಂಚಂಚ ಬದ್ದಿಂಜಿ ಪ್ರತಿ ವ್ಯಕ್ತಿಲ್ಲ ಮಾಯಿಡು ತಿಂಜಂಗ್ರని ಕಾಯು ಜಪಡ ಇರುತ್ತೆ ಕಾಡುಗೆ ಪೋಯಿನಂಚಿನ ಬಾಲ ರಮನೆ ಬತ್ತ ಸೇರಿಜೆ ದಾನಿಂಜ ತೆಟ್ಟು ಕನ ಇಪ್ಪುನಗ ಕನಟ್ಟು ದೈವಲ್ನ ಭಯಾತನು ಕೋಲಬೋಗನು ಕೊರ್ನುಂದಾಂಡ ಬಾಲೆನ ಅರಮನೆ ಸೇರಾವೆಂದು ಕೋಲಬೋಗನು ಕೊರ್ತೆ ಪೋಯಿನ ಬಾಲೆ ದಾನೆ ಬತ್ತಿಜೆ ವಾ ಸ್ಥಿತಿಟ್ಟುಲ್ಲೆ ಬಾಲೆನ ಅರಮನೆಗೆ ಎತ್ತಾವನ ಆರಬಾರ ದೈವಲೆಗು ಸೇರು. ಮಾಯನು ತೆರಿಯಂಜರತ್ತೆ ದಾದನ ಚಾಮುಂಡಿನ ಕಲೆಗಾರನಿಗೆ ಏತು ಮಾಡಿದರೆ ಎಂಜರು ಅರ್ಥಾಯ್ಜಿ ಕಂಠದ ನಡತರತ್ತೆ ಗೊತ್ತಾಯ್ಜಿ ಹುಡಿಗೋಪ್ರಭು ಬಾಕಿಲು ವಾಡ್ಪಾಯರು ಮನೆ ಮಂಚವನು ಕಂಡೋಡು ಕಂಪಾಯರು ಚಾಮುಂಡಿ ಬಾಲಿನ ಊರುಡ್ದು ತಪ್ಪದು ಕಾಡು ಕೊಣದಿಯೇ ಇತ್ತೇರೆ ಗೊತ್ತವನೆತ್ತೆ ಚಾಮುಂಡಿನ ಕಲೆಗಾರನಿಗೆ ತಂದು ದೈವ ಬಾಲೆ ಪುಟ್ಯನ ಬರಕ್ಕೆ ಬಣ್ಣಾರು ಕೈಲಾಸ ಸಂಧಿಯರು ಆ ಮಣ್ಣುಡುಂತುನ ಯೋಗ ಭಾಗ್ಯ ಎಂಕ ದಾಂತೆ ಪೋಂಡು ಪರಕ್ಕೆ ಕೊರ್ಪುಜಿಂದ ಅಹಂಕಾರಡು ಕೊರಂದಿನ ಅತ್ತು ಇನ್ನ ಗೇನಗು ಬರಂದಿಡ್ದ ಅವರ ಕುರ್ಜಿ ಗೊತ್ತಾನಿಡ್ದು ಬುಕ್ಕ ಕೊರ್ತೆ ತಪ್ಪುನು ಬುಡು ಬತ್ತೋಡು ಬಾಲೆನೊಂಜಿ ಅರಮನೆಗೆ ಸೇರಾವಡು ಒಂದು ಕೆಂಡೋನು ದೈವ ಆವಡಿ ಮಾಯ ದೃಷ್ಟಿ ಚರ್ಮ ದೃಷ್ಟಿ ನಿಗಲ ತೆರೆಯಂಜಾರ ನನ್ನ ಎಂಕಲ ತೆರೆಯೊಂದ ಈರ್ನ ಬಾಲೆನಿ ಈರ್ನ ಗೂಡು ಎತ್ತದು ಕೊರು ಎಂಕ್ಲೆ ದಿಕ್ಕುವನ್ ಕ್ಷೇಮವಾದನ್ನ ಬಾಲರ ಮನೆ ಬತ್ತು ಸೇರಿ ಅಂದ ದೈವಲೆಗು ಬುಲ್ಲಿ ದಾನಿ ಕಟ್ಟಾವೆ ಕಾಂದರೆ ಎಂಕ್ಲೆಗು ಬುಲ್ಲಿ ದಾನಿ ಕಟ್ಟಾವರಿ ಆಂಡ ಭೂಮಿ ತಂಬು ಕೊರ್ಪಿಂಚಿ ನಾಗಬರಿ ಮೇರೆಗೆ ನಾಗ ತಂಬಿಲ ಕೊರ್ಪಾಲೆ ನಾಗಮಂಡಲ ಬರಿಪಾಲೆ ಆತ ಎತ್ತು ಗುಡಿ ಗೋಪುರ ಕಟ್ಟಾರಂದಾಂಡ ಸುಖ ಕೊರುವರೆ ನಂಬನಿ ನಾಗ ತಂಬಿಲ ಖಂಡಿತ ಕೊರ್ಪಾವೆ ಆಂಡ ಎನ್ನ ಬಾಲೆ ವಾರೂಪಡು ಎಂಚ ಬರುವೆ ನಿಂಕ ಕಣ್ಣುಗೆ ತೋಜಾದು ಕೊರುಡು ದೈವ ಕಾಂದರೆ ನಂಬಿಕೆ ನಂಬಿಕೆ ಏರಪ್ಪವು ಇವ ಪಂಜನಕ್ಲ ಸಬೆಟ್ ಏರ ಇವ ಎಲ್ಲೇ ತಂದು ಬಾಲೆ ಪೋದು ಓ ಗುರಿಕಾರ ಓ ಪೋದು ಬಾಲೆ ತಂದು ಬಾಲೆ ಏರಪ್ಪ ಈ ಪಂಜನ ಜವಾಂದಿ ಪೊಣ್ಣು ಮಗಲು ಬಂಜಿನಾಲು ಬೇತೆ ದಾನೆಂದು ಪನ್ಪುನೆ ಪನ್ಲೆ ಇಂಚಿನವಳು ಪೂರ ಇಂಚಾಂಡ ಕೇರ್ನ ಕ್ಲಿಯರ್ ಉಂಡು ಆನಂದನ ಪೂರ ಇಚ್ಛೆ ಇಚ್ಚಾರಣೆ ಅಲ್ಪೇರ ಬರ್ತತ್ತೆ ಲೇತಂದು ಕೊಂಡಲೆ ಅದೆಟ್ಟು ಕೊಡೊಂದು ರಡ್ಡು ಬೊಂಡ ಕೊರ್ದು ಉಪಚಾರ ಮಲ್ಪುಲೆ ಲೇತಂದು ಬೋಲೆ ಲೇತಂದು ಬೋಲೆ ಒಟ್ಟಾರೆ ಪೊಂಜನ ಅಟ್ಲೆಗೆ ತರಡು ಬರ್ತದೆ ನಂಬಿಕೆ ಬಿಳಿ ಚಾಮುಂಡಿನ ತಂದರೆ ಅಂದ್ರೆ ಕಾವಂದರೆ ನಾನಾಂಡಲ ಬಿಳಿ ಚಾಮುಂಡಿನ ನಮ್ಮೊಂದು ಬಲೆ ಪೆತ್ತ ದೊಡ್ಡ ಕಂಜಿನ ಎಂಚ ರಕ್ಷಣೆ ಮಲ್ಪುಂಡ ಅಂಚನಳಿಗ್ರೇನು ಊರ್ದಾಗಲಿ ಮಾತ್ರ ರಕ್ಷಣೆ ಮಲ್ತಂದ್ರೆ. ಭೀಮಶಕ್ತಿದ ವಿಕ್ರಮಗೋಯಿನಿ ಸೇವಳು ಭೀಮ ಲೋಕದೊಂಜಿ ಕಟ್ಟುಪಾಡು ಎಂಚ ಎಂಚವಣ್ಣಿ ಕಂಜಿ ಪೋದು ಬೋರಿ ಆಪುಂಡು ದೈ ಪೋದು ಮರ ಆಪುಂಡು ಅಂಚನೆ ಬಡವೆ ಪೋದು ಮಲ್ಲಯಾಪಿಗೆ ಬಾಕಿದ ರೀತಿ ಪೂರ ನಡ್ತೊಂದುಂಡು ವಿಕ್ರಮನ ಜೀವನ ಅಂಚೆನೆ ಉಂಟು ಹಿರೇಗ್ ಬರ್ಕತಿ ಬಡತನ ಅಂಚೆ ನಾನು ಏಪ ಮಾರೇವರ ಮಲ್ಲಾಪುನಿ ಈರಿ ಓಡೆ ಮಲ್ಲಾಪುನಿ ಓಡೆ ಇಂದೇ ಚಿಂತಡಿ ಪುನಗ ಯಸನೋನು ತೂತು ಮುರನಿ ಫಂಡತ್ತ ಹಿರೇಗ ಮಾಟ ಮಾತದೇರು ನಾನು ಒಣ್ಣತ್ತ ಐಕತ್ತ ನಮ್ಮ ಚಿನ್ನ ಪೂಜಾರಿ ನಡೆ ಪೋಯಿನಿ ಆಯಂತ ಬಲಿಮೆ ಮಂಡಿನಿ ಬಲಿಮೆ ಬಂಡೇನೆ ಅಂಡೈನು ಮಾಟೋನು ಕಳೆ ಓಡು ದಿನ ದೀಜನ ದಿನ ಅವೇ ಬರ್ತದ ಫೋನ್ ಬರ್ತೀನಿ ತುಲಂಜಿ ನಮ್ಮ ಸನಿ ಅವು ಚಿನ್ನ ವಸ್ತೆ ಮಾರ ಆಲು ಆಲಿ ಭೂತಗೊಳ್ಳಗೆ ಅಲೆಗೆ ಭೂತ ಆಣಿ ಅವಡ ನಂಗೆ ಕಳೆ ಪುಣಾಣಿ ಅಲೆಗೆ ಭೂತೋಗ ಅವಡ ಇತ್ತ ದಾನ ಮಲ್ಪುನಿಂದ ನಗ ಬಕ ಬುಡ್ತು ಕೊರಿ ಆತೆ ಪೊನ್ನತ್ತ ದಿನೊಂಜಿ ಪಾಪ ಇಪ್ಪಡಲಿ ದಿನ ಇಪ್ಪಡು ದಿನ ಇಪ್ಪಾಡು ಅಂಡ ಇರೆ ಒಂಜಿ ಚೂರಲ್ಲ ಮಂಡ ಸಮ ಉಂಡ ಇದು ಒಯ್ಕ್ ಬಣ್ಣ ಪೊನ್ನು ಪಾಪ ಅಲೆಗೆ ನಮ್ಮ ದಿನ ಕೊರಿಯ ಆಳು ನೇಮ ದಿನ ದೀತಾಳ ನೇಮಗ ಬರ್ರ ಅಂತಲ್ಲ ನಮ್ಮನು ಹೋತಾನ ನಮ್ಮ ಕರಿಡೆ ಯಮಕ ಏತ್ ಹೆಚ್ಚ ಎಂಚ ಒಂಜಿ ಬೆಲಾರ್ಪಗ ಒಂಜಿ ಅಂಕಲ್ ಒಂಜಿ ಅಂಕಲ್ ವಾಸಿ ಕರಿಜ ಅವು ಆತೆ ದಿನ ಬಂಡಲ್ ದಿನ ವಾದ ವಾಸಿ ಅಲ್ಲಡ ಒಂಜಿ ಪೋಂಡು ಬೋದು ನಮ್ಮ ಬರ್ರ ಆಯಿ ಒಂಜಿ ಒಂಜಿ ಪನ್ಪಣ ಮಾಸಿ ಮಾಸಿ ದಾಯಕೊಂಡ ಕೆಲವಕ್ಲ ಮದಿಮೆ ಬಣ್ಣಗಳ ಅಂಚನೆ ಇರೆ ಪಣ್ಣೋಡೊಂದು ಇತ್ತೆ ಮರ್ರೆ ಇಂಕ ನೆನಪಾಯ್ತು ಅತ್ತ ಕೆಲವು ಮದುವೆ ಪಣ್ಣೆ ಹೋ ಅಂದ್ರೆ ಇತ್ತಂದ ಬರೋಡೊಂದು ಇತ್ತನು ಮಾರೆ ಆಣಿ ಎಂಕೊನಿ ಬೇತೆ ಇತ್ತನು ಎಂಕ ಹೋರ ಅಂಡ ಒಂಜಿ ಬೇಲೆ ಬೇಲಂದೆ ಇತಲ್ಲ ಊರ್ಲದ ಮಾರೆ ಇಂದೇ ಊರ್ದ ಪೊಣ್ಣತ್ತಿ ಚೆಕ್ ಪೊಣ್ಣಂಡ ಏರಂದು ಗೊತ್ತು ಜತ ಏರಂದು ನಮ್ಮ ಏರಾಳ ತಿಕ್ಕುರ ತೂಕ ಅಕ್ಕಲ್ದ ಕೇಂದ್ರ ಕೇಂದ್ರದಲ್ಲ ಇಲ್ಲ ನಾಡೊಂದು ಪೋಯ್ ಪಾಪ ಅದು ಮಲ್ತಿ ಆತ ಬಕ್ಕ ಏರಾಳ ತೂಯರ್ ತಿಕ್ಕುರ ತುಳಿ ತೂಯರ್ ತಿಕ್ಕುರ ಏರಾಳ ತೂಯರ್ ತರೆದೆತ್ತು ಬನ್ನಗಲ ವಿಕ್ರಮಿಲ ಒರಿತೂಬೆ ತರೆದೆತ್ತು ಬನ್ನಗಲ ವಿಕ್ರಮಿಲ ಒರಿತೂಬೆ ಅರೆವಾಸಿ ಮಣಿಸಿಲೆತ ತುಂಡು ಅರೆವಾಸಿ ಮಣಿಸಿಲೆತ ತುಂಡು ಬೆರಿ ಪಿರವು ಕರಿಯ ಮರಿ ಪರಪುಂಡ ಬೆರಿ ಪಿರವು ಕರಿಯ ಮರಿ ಪರಪುಂಡ ಚೋದಿಗೊನೆ ಚೋದಿಗೊನೆ ಪೆರಿ ಪೊಣ್ಣು ಶಾಂತಲಿನಿ ಮೂಳು ಮಣಿದ ಮಂಟಪೋಡಿತ್ತಿ ಬಂಗಾರದ ಕಂಗನೋ ಬಂಗಾರದ ಗಂಗನೋ ಮಣಿದ ಮಂಟಪೋಡಿತ್ತಿ ಬಂಗಾರದ ಕಂಗಣೋ ಬಂಗಾರದ ಕಂಗಣೋ ದಿನ ತೂಪಿ ಸೂರ್ಯನ ಸೇಜಾರೆ ದಿನ ತೂಪಿ ಸೂರ್ಯನ ದಿನ ತೂಪಿ ಸೂರ್ಯನ ತೇಜೋ ಪಣುದೂರ ಮೀನಾಕ್ಷಿ ಮಣಿಮಂಬೂದಾಂದಿನಿ ಪಣುದೂರ ಮೀನಾಕ್ಷಿ ಮನುದೂರ ಮೀನಾಕ್ಷಿ ಮಣಿಮಂಬೂದಾಂದಿನಿ ನನದಾಯ ನಾಚಿಕೆ ನನದಾಯ ನಾಚಿಕೆ ಪಂಡೆ ಪಣದೂರು ಮೀನಾಕ್ಷಿ ಮಣಿಮಂಬುದಾಂತೆನೆ ನನದಾಯ ನಾಚಿಕೆ ನನದಾಯ ನಾಚಿಕೆ ಪಂಡೆ ಆ ಚೂರ್ ಚೂರ್ ಒಂಜಿ ನಿಮಿಷ ಒಂಜಿ ನಿಮಿಷ ಒಂಜಿ ಚಣ ಒಂಜಿ ಗಳಿಗ್ಗೆ ದಾಯಗೆ ದಿನ ನಿಂಗೆ ತೂಲೆ ಕಾತಂಡು ಆಲೆ ಅತ್ತ ಈ ಅತ್ತ ಅವೇ ಮೋನೆಂದು ಮುರಾನಿ ಮುದುವೆ ಮೋನೆ ಅವು ಎಂಕುಲು ಅವೇ ಮೋನೆ ಕೊರ್ನಿ ಆನಿ ದಿನ ಚೆನ್ನೈ ಪೂಜಾರಿ ಅಂದೆ ದಿನ ಕೊರ್ನಿ ದಿನ ಕೊರ್ನಿ ವಿಕ್ರಮನೇ ಇರೆ ಅವ್ವ ನಮ್ಮ ದೇಶ ಒಣ್ಣಗ ಅಂದಾಜೆ ಅಂಡಿ ಯಾನ ಮದತ್ತದೇ ಪೋತಿತ್ತೆ ನಾವು ತಪ್ಪಂಡವೆ ಮದ್ವೆ ಕೊಡೆ ನಾನು ಮದತ್ತು ಬಂಡಲ್ಲ ಮಲತೆ ನೆನಪಾಂಡತ್ತ ನಿಕ್ಕಿಲ ಎಕಡ ಅಂದಾಜೆ ಆಯ್ಜ ಎಂಕ ಅಂದಾಜ ಆತನು ಅಂದ ಎಂಕ ಅಂದಾಜೆ ಅಂಡಿ ಈ ಅಂದಾಜೆ ಮಾಡ್ತಾಳ ಎಂಕ ಅಂದಾಜೆ ಅಂಡವು ಅಂದಾಜ್ ಮಲ್ಪುಣ ಅಂದಾಜೆ ಅಂಡು ನಿಕ್ಕಳ ಗೊತ್ತಾಂಡ ವಿಕ್ರಮರೇ ಓ ಯಾನಿರಿನ ಅಂಗರದ ನೀ ಭೂತದ ಕೋಲకు ಬರಡೊಂದು ಪಂತೆ ಇರ್ ಬೈಜರ ಮರಪ್ಪು ಬಂಡ ಉಂಡತ್ತಮ್ಮ ಆನಿ ಎಂಬೇರೆ ಗೊಂಜಿ ಬೊಜ್ಜೆ ಇತ್ತು ಬೊಜ್ಜಾನಿ ನಮ್ಮ ಸನಿ ತಲೆಕ ಉಳ್ಳಿ ಒಂಜಿ ನೆನಪು ಮಲ್ಪೆರೆ ಅದ ಅಂದಿ ಯಾನ್ ಬೇಡ ಪಂಡದಿ ಅಣೀರಿನ ಬೊಜ್ಜೆದ ದಿನತ ಎಂಕಾಣ ಒಂಜಿ ಕುಟ್ಟುಲ ಅತ್ತ ಅಣ ಅಣೀರಿನ ಬೊಜ್ಜೆದ ದಿನತ ಒಲೊಂಜಿ ಇತ್ತಂದು ಇತ್ತು ಅವು ಆಯ್ತು ಅವಳ ಮಣ್ಣಿಪುಡ ಪೊರ್ಲುಡು ನಡತ್ತದನ ಭೂತದ ತೊಂದರೆ ಹಾಗಂಡದ ಭೂತ ಕಣ್ಣು ಹೇಳ್ಪದೆ ಎಮ್ಮಲ್ಪದೆ ಬಂಗಾರದ ನಮಗೆ ಎಡೆ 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 ಭೂತ ಎಡೆ ಎಡೆ ಕಟ್ಟುತ್ತೀರಿ ತೊಂದರೆ ಕಾಚಿ ಮಾಡಿ ಬಂದೆ ಉಂಡಿ ಆಯ್ತು ಮುಕ್ಕಳ ಇಲ್ಲ ಅಲ್ಲಿ ಒಯ್ಟ ಕಮ್ಮಿ ಉಂಡೆ ಎಂಕ್ಲೆಗೆ ಓಲು ಕೈ వంಡಲ ತಿಕ್ಕುಡದ ಮನವೇ ತಿಕ್ಕುನ ಸಂತೋಷ ಎಂಚಿನ ಬಂಡ ನೆನಪಾಂಡ ನೆನಪಾಂಡತ್ತ ಯಾನ ಓ ಅಲ್ಪ ತೋಲೆಗೆ ದಾದ ತೋಜನ್ನು ನೀರೆಗೆ ಪೂರ್ವದ ಪೂಜನೆಯೇ ದೇವರೇ ಗರ್ಭಣೆ ಮಲ್ಪೆರೆಯೇ ಪೂರ್ವದ ಪೂಜನೆಯೇ ಆ ಪೂರ್ವದ ಪೂಜನೆಯೇ ಪೂರ್ವದ ಪೂಜನೆಯೇ ದೇವರೇ ಗರ್ಭಣೆ ಮಲ್ಪೆರೆಯೇ ದೇವರೇ ಗರ್ಭಣೆ ಮಲ್ಪೆರೆಯೇ ಬರ್ಪಿನ ದೋಷದ ಕರ್ಪುನು ಕಳೆಯರೆ ಬರ್ಪಿನ ದೋಷದ ಕರ್ಪುನು ಕಳೆಯರೆ ಅರ್ಪಿದ ಮಲ್ಪಡು ಪೆರ್ಪುದ ಪಾದುಗು ಬರ್ಪಿನ ದೋಷದ ಕರ್ಪುದು ಕಳೆಯರೆ ಅರ್ಪಿದ ಮಲ್ಪಡು ಪೆರ್ಪುದ ಪಾದುಗು ಪೂರ್ವದ ಪೂಜನೆಯೇ ಪೂರ್ವದ ಪೂಜನೆಯೇ ದೇವರೇ ಗರ್ಭಣೆ ಮಲ್ಪೆರೆಯೇ ದೇವರೇ ಗರ್ಭಣೆ ಮಲ್ಪೆರೆಯೇ ದೇವರೇ ಗರ್ಭಣೆ ಮಲ್ಪೆರೆಯೇ ಪೂರ್ವದ ಪೂಜನೆ ಅಯ್ಯ ಓ ಓ ಅಲ್ಪ ತೋಲೆಗೆ ದಾದ ತೋಜನ್ನು ನೀರೆಗೆ ಗುಡಿಯ ಹಾ ದೇವಸ್ಥಾನತ ಹ್ಮ್ ದೇವಸ್ಥಾನ ವಾ ದೇವರು ಅವಲ ಈಶ್ವರ ದೇವರೇ ಈಶ್ವರ ದೇವರು ಸ್ವಾಮಿ ಪರಮೇಶ್ವರ ಶಂಕರನಾರಾಯಣ ಆ ದೇವಸ್ಥಾನಕ್ಕೆ ಪೋದು ಎಂಕಲ್ನಗ ಬರ್ಪುನಂಚಿನ ಕಷ್ಟನ ಪೂರ ನಿವಾರಣೆ ಮಲ್ಪಲೆ ದೇವರೇ ನನ್ನ ನಟ್ಟೊನಡು ಐಕಾದ್ರೆ ಯಾನು ದೇವಸ್ಥಾನಕ್ಕೊಂದು ಪಿದಾಡ್ನ ಪರಕೆನ್ನ ಅಪ್ಪಾಜಿ ಪನ್ನವಗೆ ಒಂದು ಗೊತ್ತಿಜ್ಜಿ ಅಯ್ಯ ನಾನು ತಡ ಮಲ್ಪನ ಸರಿಯತ್ತೆ ಯಾನೆ ದಯಪಂಡ ಅವಳು ಭಟ್ರು ಕಾತೊಂದಿಪ್ಪೆರೆ ಅರಸು ಮಗಳ ಏತು ಪೊರ್ತುಗ ಪೂಜೆಗೆ ಬರ್ಪಾಲ ಎಂದೆ ಮಂಡದ ಕಡಪುಡ್ದ ನಾನರ ಪಾತೆರ್ಪ ಬರ್ಪ ಬೇರ ಕಡಲದ ಸಿರಿಯ ಕೇಣಲ ದಾರಿದಾಸೆಡು ಉಳ್ಳೆಯ ಸಿರಿಯ ಆ ಆ ಆ ಪೇರಗಡಲದ ಸಿರಿಯೇ ಕೇಣಲ ದಾರೆದಾಸಡು ಪೇರಗಡಲದ ಸಿರಿಯೇ ಕೇಣಲ ದಾರೆದಾಸಡು ಉಳ್ಳೆಯೋ ನಿನ್ನ ಸಾರೋ ನಿನ್ನ ಸಾರೋ ನಿನ್ನ ಊರ ದೇವರ ನಾಜೋ ಬಣ್ಣದಾರೋ ನಿನ್ನ ಪೇರ ಕೊಡಲದ ಸಿರಿಯ ಕೇಳಲ ದಾರೆ ದಾಸೆಡು ಉಳ್ಳೆಯ ದಾರೆ ದಾಸೆಡು ಉಳ್ಳೆಯ ನೀನು ಪೊರ್ಲುಗೊಂಡ ಎಂಚಿನ ಪೇರ ಕಡಲ ಕಡಲ್ದ ಮಿತ್ತು ಮಾ ಶೇಷನ ಜಿಡೆತ್ತ ಅಡಿಟ್ಟು ಜೆತ್ತನ ನಾರಾಯಣ ಜಯವ್ರನ್ನ ಬುಡೆದ್ದೇರಿಯ ಲಕ್ಷ್ಮಕ್ಕ ಲಕ್ಷ್ಮಿ ಕೋನೆ ಉಲ್ಲ ಲಕ್ಷ್ಮಿಂದೆತ್ತು ಕಾರ್ಯ ಕಟ್ಟೋಡು ಅಂಡ ದಾನ ಮಲ್ಪುನಿ ನಾರಾಯಣ ನೆಚ್ಚೆ ಇಂಕೊಂಜ ಆಂಡ ಒಂದು ಆಸೆ ನಿನಗೆ ಮದ್ವೆ ಆತಿ ಜಾತ ಎಂಕ ಆತಿಜಿ ಎಂಕ ದೇವರನಾಜ ಆವಡೊಂದು ಮೂಕು ಮುಟ್ಟ ಎಂಕ್ಲಗಲ ಆತಿಜಿ ದೇವರ ಆತಿಜಿ ಈ ಮದುವೆನೇ ಆತಿಜಿ ಈತ್ನೇಟ್ಲ ಆಯರ ಸರಿತ ಪೊಣ್ಣು ದಿಕ್ಕಡು ಪೊಣ್ಣು ಸಮಗಟ್ಟು ಸಮಗಟ್ಟದ ಪೊಣ್ಣೆ ದಿಕ್ಕದು ಜೈರೆ ನಾನು ತೂದಾನಗ ನಿಮ್ಮದ ಮೇಲೆ ಕಂಡದಾನೆ ಸತ್ಯ ಮನೋಡು ಉಲಾಯಿ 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 ಆತ್ಮವಂಚನೆ ಉಲಾಯಿದೇನೆ ಬಿದಾಯ ಮಾಡು ಮನಸ್ಸು ಬೆಂಚಿನೊಂಡ ಅವು ಬಾಯಿ ಅಂಚಾದು ಊರ ದೇವರನ್ನ ಆಜಾದಿ ಇದು ಬನೋಡು ನಾನೇ ಈಗನ ಅಂಚ ಆಪುಂಡೆ ಮೆಚ್ಚಿಗೆ ಕೊರುವೆನೆಯೇ ಅಯ್ಯಗ ಇಚ್ಚಲ ಬೋಡುಲಯೇ ಅಯ್ಯಗ ಇಚ್ಚಲ ಬೋಡು ಆ ಆ ಆ ಆ ಮೆಚ್ಚಿಗೆ ಕೊರುವೆನೆಯೇ ಅಯ್ಯಗ ಇಚ್ಚಲ ಬೋಡುಲಯೇ ಅಯ್ಯಗ ಇಚ್ಚಲ ಬೋಡುಲಯೇ ಬಚ್ಚಿದ ಕಾತಿನ ಸ್ವಚ್ಛದ ದೇವರು ಬಚ್ಚಿಡು ಕಾತಿನ ಸ್ವಚ್ಛದ ದೇವರು ಒಚ್ಚಿದ ಕೊರಡಿಯೇ ಮೆಚ್ಚಿದ ಬರುವೆನೆ ಬಚ್ಚಿಡು ಕಾತಿನ ಸ್ವಚ್ಛದ ದೇವರು ಒಚ್ಚಿದ ಕೊರಡಿಯೇ ಮೆಚ್ಚಿದ ಬರುವೆನೆ ಮೆಚ್ಚಿಗೆ ಗೊರುವೆನೆಯೇ ಅಯ್ಯಗ ಇಚ್ಚಲ ಬೋಡುಲಯೇ ಅಯ್ಯ ಇಚ್ಚಲ ಬೋಡುಲಯೇ ಆ ಅಯ್ಯ ಇರದನ್ನು ಈರ್ನ ಮನಸ್ಸು ವಿತ್ತರಂಚನ ಆಶೆ ಆಕಾಂಕ್ಷೆನೆ ಎನ್ನಡ ವ್ಯಕ್ತಪಡಿಸಾರೆ ನಂಕ ಮತ್ತೊಂಜಿ ಉಲಾಯಿ ಪಿದಾಯಿ ನರ್ಮು ರುಜಿ ಸಟ್ಟ ದಕ್ಕುನಿ ದಕ್ಕುನಿ ದಕ್ಕುಂಡೆ ಅಣ್ಣ ಈರ್ನ ಪಾತಿರದ ಲೇಖನೆ ಎಂಕ ನೇರವಾದ ಮುಲ್ಪ ಉತ್ತರ ಕೊರಿಯರ ಆಪುಂಡ ದಣೆ ದಣೆ ಮನಸ್ಸಿತ್ತನ ಹೂ ಅನ್ಪುಣಿ ಇಚ್ಚಿನ ಹೂ ಮನಸ್ಸಿತ್ತನ ಮಾರ್ಗ ಉಂಡು ಅಂಚತ್ತೆ ಏನನ್ನು ಕೇನ್ನಾರು ಎನ್ನ ಅಪ್ಪಾಜಿ ಉಲ್ಲೇರು ಉಲ್ಲೇರಾರು ಹಾ ಆರಡ ಒಂಜಿ ಪಾತ್ರ ಯಾನ ಕೇನಂದೆ ಈರಗ ನೇರವಾದ ಉತ್ತರ ಕೊರಿಯಂದಿತ್ತಂಡ ಎಲ್ಲದನಿಗೆ ಎನ್ನ ಅಪ್ಪಾಜಂಕ ದಾನೆ ಪನೇರು ಮಗಲಿನ ಪ್ರೀತಿಡು ಈತ ಒರುಸಯಾನ ತಾಂಕೆ ಮದಿಮೆದ ವಿಚಾರಡು ಒಂಜಿ ಪಾತ್ರೆ ನಡ ಕೇಂಜಲ್ ಎಂಚಿನ ಮಗಲಾದ ಪೋಯಲೆ ಇಂಚಿನ ನಿಂದನದ ಪಾತ್ರೆಯನ್ನ ಪಾಲಗ ಬರು ದಂಟ್ರಿ ಅಲ್ಲಿ ಒಂದು ಪಣಯರ ವಿಷಯ ಅಂದ ವಿಷಯ ಐಕಾತ್ರ ಈ ವಿಚಾರನು ಎನ್ನ ಅಪ್ಪಾಜಿನ ತೆರಿಪಪೆ ಆರ ಸಂತೋಷಡು ಎಂಕ್ ಒಪ್ಪಿಗೆ ಕೊರಿಯರ್ನಿತ್ತಂಡ ಎನ್ನ ಜೀವನಡು ಮದಿಮೆ ಹಾಪುಣಿತ್ತಂಡ ಈರನೆ ಸತ್ಯನೇ ನಿಜ ನ್ಯಾಯವಾಯನ ಪಾತ್ರ ಅತ್ತ ಒಂಜಿ ಪೊಣ್ಣು ಪಣ್ಣುಡಾಯನ ಪಾತ್ರ ಸರಿ ಅಂಚನ ತೆರಿಪ ಬತ್ತ ಖಂಡಿತ ಅಂತ ತೆರಿಪಪ್ಪೆ ಮತ್ತೆ ವಿಷಯ ಗೊತ್ತುಂಡ ಸರಿ ಹೌದು ಇಂಕೊಂಜಿ ಈ ವಿಷಯಕ್ಕೆ ದಾದಾ ದಲ್ಲ ಇಂಕೊಂಚೂರು ಅಲ್ದೊಂಚೂರು ಹಾ ಏತು ಬಿಡಲ್ಲ ಪಾತಿರಲಿ ಹೆಚ್ಚಿಗೆ ಒಂದೇ ಒಂದು ಚೂರು ನಮ್ಮದಾಯ ಬಂದ ಅಂದಾತ ಮನೆ ಪಲ್ಲಕ್ಕ ನಿನ್ನ ಪುದಾರ್ ಅಂದಾಜೆ ಐತೆ ಮಾರ ಸುಂದರಿ ಸುಂದರಿ ಎಡ್ಡೆ ಪುದಾರ್ ತುಲೆ ನಾನು ನಿಂದೊಂದು ವಿಷಯಕ್ಕೆ ಏನಾರು ಉಂಟು ಅಕ್ಕಲ ಅಕ್ಕಲಿ ಅಂಚ ಒಂದಿ ಪಾತೆರ ಉಂಡರು ಅಂದೆ ಯಾನ್ ನಿನ್ನ ಮದಿಮೆ ಆಪನೆಟ್ಟಿ ನಿನ್ನ ದಾದ ಅಭಿಪ್ರಾಯ ಮದಿಮೆ ಆಪನೆಟ್ಟ ರಡ್ಡೆಡು ಒಂಜಿ ಆವಡು ಎಂಕ್ಲ ಪೊಸತ್ತ ಆವಡು ಮದಿಮ್ಮೆ ಅಕಲ ಕಾರ ಅಕಲ್ನಲ ಕಾರಲ್ಲಿ ಅವು ಇಂಚ ವಾರದೆ ತುಕ ಕೇಳ್ಕ ಲೋಕಡ ಇತ್ತಲ ಕತ್ತು ಬೇತನೆ ರೀತಿ ಅವನವನೆ ಎಂಕ್ಲ ಸುರುಕು ಮದಿಮೆ ಅಕ್ಕ ಬೊಕ್ಕ ನಮ್ರೆಡ ತೆರಿಪದೆ ಓಯ್ ನಮೂನೆ ದುಬಾರಿ ಬಜಿ ಪಾಪದ ಪೊಣ್ಣಿ ಬಾರಿ ಸುಧಾರ ಬಜಿ ಪಾಪದ ಪೊಣ್ಣು ಕುಂತೊಂದು ಡಕ್ಕುಳೋ ಅಲ್ಲಿ ಅಪ್ಪ ನಾವು ಸಂಗತಿ ಮಲ್ಪ ನಿನ್ನ ಪುರುಷತ್ತು ಬರ್ಚಿ ಸುರುಕು ಅಪ್ಪೆ ಮಾಡ ಕೇಂದ್ರೊಣಗ ದಯಬಣ್ಣ ಅಕಲ್ ನ್ಯಾಯ ಪ್ರಕಾರವಾದ ನಮ್ಮ ಅಂಚ ಅಟ್ರ ಗಂಡಿ ಅಪ್ಪನ ಸಮಾನ ಪಾಪ ಪಾಪಣ ಅವು ನಿನ್ನಾರ್ದಲ್ಲ ಪಾಪ ಅದು ಬೋಡು ಅವು ನಿನ್ನ ಅಂತೂ ಗೊತ್ತಾಪ ನಿನ್ನ ಅಪ್ಪೆಲ್ಲ ಪಾಪಣ ಅಪ್ಪೆ ಜೋರು ಕಂಡ ಅಂದ ಅವೇ ಅವು ಮಿಶ್ರ ಆತ ಮಿಶ್ರ ತಳ್ಳಿ ಆವಡ ಆಡ ಎಂಕಲ್ ಬರ್ಪ ಅಪ್ಪೆ ಮಾಡ ಕೇಂದ್ರ ಬಂದಾಗ ಸಂತೋಷ ವಾರಿ ಸಂತೋಷ ಕೋಯಿಲಂಜಿನ ಮಗಲು ವಿಕ್ರಮೇಮನ್ಮುನ ಜವನನ ಮೆಚ್ಚಿದ ಬರ್ತದಲ್ಲ ಹಾಲು ಮೆಚ್ಚಿನ ನನ್ನೇ ತೀರ್ಮಾನ ಮಲ್ತದ ಮದಿಮೆಯಿಂದ ತೀರ್ಮಾನ ಮಲ್ತ ಅಂಚಂದು ದಿಬ್ಬಣ ಬರ್ಪಣ ಸುದ್ದಿ ತಿಕ್ಕಂಡು ಓಣ್ ಆ ಹಾ ಹಾ ಬರಡು ಬರ್ಪಿನ ಐಜಿರೋ ದೂರೋಡೆ ತೂಯೇನ ಮದಿಮೇದ ಮಂಟಪೊಡು ಮೋಕೆಡೆಯದುಕೊಂಡೇನೋ ದೇಕಿಡೆ ಒಂಜಾಯನೋ ಬಂಗಾರು ಪೊಣ್ಣನು ಕೈತಡೆ ಬಲ ಪಂದು ಮೋಕೆಡಿಲೆತ್ತೊಂಡೆರೋ ಪೊಣ್ಣನು ಮೋಕೆಡಿಲೆತ್ತೊಂಡೆರೋ ಪೂಮಾಲೆ ಪಗತೊಂಡೆರೋ ಪೂಮಾಲೆ ಪಗತೊಂಡೆರೋ ಮಂಟಪೊಡೊಂಜಾಯನೋ ಪುತ್ತಳಿ ಬಂಗಾರ ಎಂಚಿತ್ತಿ ಜೋಡಿಲೋ ಜನಮಾನಿ ಪುಗರೊಂಡೆರೋ ಓಹೋ ಜನಮಾನಿ ಪುಗರೊಂಡೆರೋ ಮದುವೆಯ ಬೊಲ್ಲ ಮಂಡೆ ಗಟ್ಟಿ ಉಂಡು ಮರಕ್ ತಂದವನ ಕ್ರಮ ಇಜ್ಜಿ ಗಟ್ಟಿ ಉಂಡು ಉಂಡ ಮದುಮೆನು ಉಂತಾರ ಬತ್ತಂಡ ನಿನ್ನ ನಿನ್ನ ಶ್ವಾಸ ಉಂಟು ಮದುವೆನ ನಿಖರ ಮಾತ್ರ ಕಟ್ಬೇಕು ಅನ್ಯಾಯ ಮಲ್ತೊಂದು ನಿನ್ನ ತರ ಧರ್ಮದ ಉಡೇರಿ ವಸರವು ಸೋರ್ಗೋ ತೀರ್ಥನೆ ಬುಡೋಕು ಜಾರತ್ ಬತ್ತ ಬುಡೋಕು ಜಾರತ್ ಬತ್ತ ಪೋಜಿನ ನಡೆನು ದರಿಪವನ ಅಪ್ಪಾಜಿ ಯಾನ ನಮ್ಮನ ದೈವಗೂ ಕಲೆಕಾರ್ನಿಕ ಉಣ್ಣು ಒಂದು ತೆರೆಯಣ್ಣ ಮಗ ಆನಿದ ದಿನ ದೇವಾಸುರರು ಸೇರಿದ ಸಮುದ್ರನು ಮತನ ಮಲ್ತೆರಗೆ ಪ್ರಥಮವಾದ ಬತ್ತನೇ ವಿಷಗೆ ಮಗ ವಿಷನು ಬರ್ನಿಡ್ದ ಅವರನೇ ಪರಮೇಶ್ವರ ದೇವರಿಗೆ ವಿಷಗಂಟೆ ನಂಜಿ ಪುದರ ಬತ್ತನಿಗೆ ಸಮುದ್ರ ಮತನದ ಕತೆ ಇತ್ತಿದೆ ನಿಮ್ ಪಾಂಡಪ್ಪಾಜಿ ಮದಿಮೆದಂಚಿನ ಮಂಗಳ ಕಾರ್ಯಕ್ರಮ ವಿಷ ಬತ್ತಿಲಕ ಬತ್ತೆ ಆಯನ ನಿಗ್ರಹ ಮಲ್ತನ ಎನ್ನ ಪಾಲ್ದ ಪರಮೇಶ್ವರ ದೇವರಿಯಾಯ ಮಗ. ಖಂಡಿತ ಈ ವಿಭಾಗಡಿ ಎನ್ನನ್ನು ಪುಗರ್ನ ಅಗತ್ಯ ಇಜ್ಜಿ ಬ್ರಹ್ಮದೇವರ ಆಯನ ಹಣ್ಣಿಟ್ಟು ಎನ್ನ ಕೈಟೇ ಸೈಯೋಡೊಂದು ಬರೆದು ಬಾರ್ದಿರು ಪನ್ಪಿನಕ್ಕೆ ಇತ್ತೆ ನಳತಿನ ಘಟನೆ ಜ್ವಲಂತ ಸಾಕ್ಷಿಯಾದುಂಡು. ಏತೋ ವರ್ಷದ ದುಂಬು ಪೋಯಿನ ಯಾನು ಈ ಗಳಿಗೆಡೆ ಈ ಪೊರ್ತುಡು ಇಡೆ ಬತ್ತಿ ಎತ್ತೊಡು ಅಂಡ ಆಯನ ಹಣ್ಣಿಟ್ಟು ಅಂಚೆ ಬರೆತಿಲ್ಲ ಅಂಚ ಅಂಚ ಅಂಚಾದ ಅಂಚ ಅಂಡಪ್ಪಾಜಿ ಇನಿ ತೂವೆನಾ ನನ್ನೊಂಜಿ ಗಳಿಗೆಡೆ ತೂವೆನಾ ನನ್ನ ಕಣ್ಣು ನಾಡೊಂದಿತ್ತು ಮಗ ಬಯ್ಯಗ ದುಂಬು ಪಿಲಿನ ಜೈತದ ಬರ್ಪೇಂದ ಬಂಡದು ಪೋಯಿನೈ ವರ್ಷ ಕೆಲವು ಸಂದನ ಮಗ ಇದ ಮುಟ್ಟ ಈ ಓಲಿತ್ತ ದಾದ ಮಲ್ತೊಂದಿತ್ತ ಸಾರು ತಿರಿವರೆ ಗುಂಡು ದೇವರೆ ಪೂರ ಮಾಯದ ಜಿಲೆ ಕೇಳಲೆ ದೇವರೆ ಪೂರ ಮಾಯದ ಲೀಲೆ ಕೇಳಲೆ ಬಾರೋ ಬೆಮ್ಮೆರು ಬಾರೋ ಬೆಮ್ಮೆರು ಪೂರ ಬಿದಯಿಡು ಸೇರಿ ಕತೆ ಕೇಣಿ ಕತೆ ಕೇಣಿ. ಅಪ್ಪಾಜಿ ನೇಸರ ದೇವರು ಉಳಿದು ಬರ್ತಾರೆ ಇರ ಕಾರು ಕಟ್ಟಬಹುದು ಊರ್ದ ಪ್ರಜೆಗಳಿಗೆ ಕಷ್ಟ ಕೊರ್ನ ಮಾಯಕದ ಪಿಲಿನ ಬಯ್ಯದ ಉಲೈ ಜೈತದೋ ಕೆರ್ದೋ ಬರ್ಪ ಬಂಡದ ಇಂಚ ಬಂಡದ ಪೋಯಿನಾಯಿ ಪಂಡಿನ ಪಾತ್ರಗೂ ಸರಿಯಾದ ನೇಸರ ದೇವರು ಕಡಲು ಕಣ್ತು ದುಂಬು ಆನೆಬಾಕಲ್ಲ ಉಲೈ ಬತ್ತದಾತೋಡು ಸುಮಾರು ವರ್ಷ ಕರಿಂಡು ದಾನೆ ಬತ್ತಿಗೆ ದಾಯ ಬತ್ತಿಗೆ ಓಲುಲ್ಲೆ ಇಂಚಿನ ಮಾತ ಪ್ರಶ್ನೆಲಿ ಇರ್ನ ಉಡಲು ಪುಟ್ಟನ ಖಂಡಿತ ಅಪರಾಧತ್ ಉತ್ತರ ಕೊರ್ಪಿನ ಜವಾಬ್ದಾರಿ ಅಂಕುಂಡಪ್ಪಾಜಿ. ಅಪ್ಪಾಜಿ ಈ ಡಪ್ಪಣೇನು ಪಡಿಯೆ ನಾಡನು ಮುಡಿಯೆ ಕಾಡನ್ನು ಸೇರಿಯೆ ಮಧ್ಯಾಹ್ನ ಕರಿನಲ್ಲ ಮಾಯಕದ ಮೃಗ ತೋಜಾಂದೆ ಪೊಂಡು ಅವಿನು ಕೆರಂದೆ ಊರುಗು ಬರೆಯನ್ನು ಮನಸ್ಸು ಎಣ್ಣರು ಕಾಡು ದುಂಬು ದುಂಬು ಪೋಂದಿತ್ತಿಲಕ್ಕ ಪಿಲಿಯೊಂಜಿ ತೋಜಂಡು ನನ್ನ ದಾನೆ ಎಂಕ ಅವಕಾಶ ತಿಕ್ಕಣ್ಣನ್ನು ಸೂರ್ಯನ ದೆತ್ತು ದಕ್ಕುಣ ಪೊರ್ತುಡು ಪಿಲಿ ಮಾಯಕಾದ ಪೊಂಡು ಓಡೆ ಪೋದಪ್ಪು ಹಂಚಿ ಇಂಚಿ ತುನಗ ಪುದೆಲ್ಲಡ್ಡು ಪುಲಿ ಪಿಲಿಯೊಂಜಿ ಕೊರೆಪುಣ ಸೊರಕೆಂಡು ಸರಿ ಒಂದು ಎಂಕ ತಿಕ್ಕಿನ ಕಡೆತ ಅವಕಾಶ ಅಂದು ತೆರೆದು ಕೈಟಿತ್ತಿನ ಸೂರ್ಯನ ವೈತದಕ್ಕೆ ಯಾನು ದಕ್ಕಿನ ಸುರಿಯೇ ಮಲಕುಡಿಯರ ಗುರಿಕರೆ ಕೆಂಚನ ಅಲ್ಲೆಗ್ ಬುರ್ಡು ಐತ ಪರಿಣಾಮವಾದ ಈ ಲೋಕನು ಬುಡ್ದು ಪರಲೋಕನು ಸಂಧಿ ಈ ಪೊರ್ತುಡು ಕಡೆಯತ ಗಳಿಗೆಡು ನಿನ್ನ ಕಡೆತ ಆಸೆದಾದಪ್ಪ ಅಂದು ಕೆಣ್ಣಾಗ ಎಂಕೊಂಜಿ ಪೊರ್ಕೊಲಿ ಮಗಲುಳ್ಳಲು ಆಲನ್ನು ಮದ್ನಾವಡು ಇಂಚ ಪಂಡದು ಈ ಲೋಕನು ಬುಡ್ದು ಪರಲೋಕನು ಸಂಧ್ಯೆ ಆಯು ಪರ್ಣ ಪಾತ್ರನು ಉರ್ಪುಣೆಯ ಜವಾಬ್ದಾರಿಯಿಂದ ತೆರೆದು ಆಯನ ಗುಡಿಚಲಗು ಪೋಯ ಮಗಲು ಗೌರಿನ ತೂಯ ಮಕ್ಕಳ ಕೂಟದಕ್ಲಿನ ಮಾತ ಸೇರ್ಸಾದು ಮದ್ಮೇಲೆ ಆಯೆ ಅಡಗಿನ ಜವಾಬ್ದಾರಿ ಮುಗಿಜಿಂದು ಕೂಟದಕ್ಲಿನ ತುನಗ ತೆರಿಯೊಂಡ್ರೆ ಸಾಧ್ಯ ಅಂಡು ಆತಮಟ ಗುರಿಕಾರಾದಿತ್ತೆ ಕೆಂಚೆ ಐದು ಪಕ್ಕ ಸರಿಯಾದ ಗುರಿಕಾರತ್ವ ಪರಪಿನ ಅರ್ಹತೆ ಏರಗಳ ಇಜ್ಜಾಂಡು ಇತ್ತಿನ ಜವನ್ಯರು ಬಿರ್ಸೆ ಇருந்து ತೂದು ಆಯ್ಗೆ ಬೋಡಿತಿನ ಒಂತೆ ಒಂತೆ ಬರವು ಸರವು ಬಿರುಬಗರಿ ಕತ್ತಿ ವರಸೆ ಒಂದಿನ ಮಾತ ಕಲ್ಪಾದು ಅಲ್ತ ಗುರಿಕಾರದ ಮುಲ್ಪಾದ ಬಂದಾಗ ಈತು ವರ್ಷ ಕರಿಂಡಪ್ಪಾಜಿ ಯಾನೊಂಜಿ ಎಲ್ಲಿಯ ತಪ್ಪು ಮಲ್ತಿಡ್ರೆ ಮಲ್ಲ ಅವು ಮಲ್ಲ ವಿಷಯ ಪಣಂದ ಒಂಜಿ ಮದ್ಮೆ ಮಲ್ಲ ವಿಷಯನೇ ಅತ್ತವು ಮದಿಮೆ ಆಯ್ನಿಡ್ದು ಬುಕ್ಕಾನ್ಲ ಬಂಡೆ ಅವು ಸಮಾಧಾನ ಆಯ್ತದಲ್ಲ ಬೇಜಾರಿಜ್ಜು ಮಗ ಕಾಡದ ಕೇಳ್ದ ಪೊಣ್ಣು ಅನಾಥೆಯಿಂದ ಯಾರ ಬಲ್ಲಿ ನಂಗೆ ಜಾತಿ ಮುಖ್ಯ ಅತ್ತು ಮಗ ನೀತಿ ಮುಖ್ಯ ನಮ್ಮ ಒಂಜಿ ಊರುಗೆ ಅರಸುನಕಲು ನಮ್ಮನೆ ತಪ್ಪು ತಾದಿಡು ಪೋಂಡ ಎಲ್ಲ ನನಿ ಮಾತಿರ್ಲ ಅವೇ ತಾದಿನ ಬತ್ತು ಜರ ಇದ್ದ ಬೇಲೆ ಮಲ್ತ ಈ ತಪ್ಪು ಮಲ್ತನಿಂದ ಅತ್ತು ಯಾನ್ಲ ಒಂಜಿ ತಪ್ಪು ಮಲ್ತೆ ಮೂಡಿ ಈರ್ ಎನ್ನ ಅಪ್ಪಾಜಿ ಖಂಡಿತ ತಪ್ಪು ಮಲ್ಪೇರು ಈ ಬರ್ಪುನೆಗೂ ಮುಂದಿನ ತಂಗಡಿಗೊಂಜಿ ಮದ್ಮೆ ಮಲ್ತು ಜನ ಮುಂದಿನ ತಂಗಡಿನ ಮದ್ಮೆ ದೊಂಪನ ಇದು ಸಭೆ ಸೇರಿದೀನಿ ಎಣ್ಣ ತಂಗಡಿನ ಮದ್ಮೆ ಅಂದ್ರೆ ದಾದಣ್ಣ ಯಾನೊಂಜಿ ಬರ್ಪಿನ ಕಾಪೆರ್ಲ ಹಾಕಿತ ನಿಕ್ಕ ಕೂತುರು ಮೂರ್ತನೇ ಇಜ್ಜಣ್ಣ ಅದು ಜೋಯಿಸರ್ ಮಗಲು ಮೂರ್ತವ ನೆರವಿದ ಸಂಗಡಿನ ಬಾತೇನೆ ಭಾವನ ಉಂಡು ಉಂಡು ಸೊಲ್ಲು ಮೇಲೆ ಸೊಲ್ಲು ಮೇಲೆ ವಿಕ್ರಮ ಎಂದು ಹೋದಾರೆ ಯಾನು ಬಾವೇರ್ನ ಒಟ್ಟಿಗೆ ಬಾರಿ ಗೊಸಿ ಆತನ ಜವನಿ ಬಾರಿ ಬರ್ಲ ಗಂಟದ ಜವನಿ ಅನ್ನದಂತೂ ಬಾರಿ ಗೊಸಿ ಆತನ ಜನ ಅಂಚಿನ ಜೇದಲ ಕೇನಂದ ನಿಮ್ಮ ಮದ್ಮೇಲೆ ಕಡಿ ಬಿಟ್ಟು ಮುಗಿತು ಮಗ ಮಾಲೆ ಬಾಡ್ದಾನಾಗ ಐವತ್ತೆ ಮರ್ಲ ಮೈಸಂದಾಯ ಏನ ಗೈಡ್ ಸೈತೆ ಮದಿಮೆ ಅರ್ಧುರಂತುಣತ್ ಮಗ ಈರು ಮಲ್ಪವಣ ಅರಸು ಮಲ್ಪವಣ ಅರ್ಧ ಇಂಚ ಆಯರ್ದ ನಾನೊಂಜಿ ಎಂಜಿನ ಆಯರುಂಡು ಆರತಿ ದೆರ್ತದ ಪೊಣ್ಣು ಹಚ್ಚಿದ ಕೊರಿಯರ ತಡ ಮಲ್ಪರ ಬಲ್ಲಿ ತುಕ ರಡ್ಡು ಪೊಣ್ಣು ಬಲೆ ಆರತಿ ದೆರ್ಪಲೆ ಅರ್ಧ ಅರ್ಧ ಓರಿದ್ರಿ ಅರ್ಧ ಮುಗಿಪಂದೆ ಎಂಚ ಬಾಕಿ ಅರ್ಧ ಸಬೇಡ್ ದೇರ್ಲ ಪೊಣ್ಣು ಜೋಕ್ಲು ಊರ್ದಾಕ್ಲೆ ಬರೋಡೇನ ಅಗತ್ಯ ಇಜ್ಜಿ ಆರತಿಗೆ ನಮ್ಮ ಅರಮನೆ ದೊರ್ತಿ ಪೊಣ್ಣು ಮಗಲುಲ್ಲ ಏರಪ್ಪಾಜಿ ಆನಿದ ದಿನ ಈ ಕಾಡಿಗೆ ಪೋಯಿನೆ ಬರಂದೆತ್ತನ ಎತೆಟ್ಟಿಯನ್ನು ನಿದ್ರೆ ಮಲ್ತುದಿಪ್ಪುನ ಪಿಲಿಚಾಮುಂಡಿ ದೈವ ಕನಸು ತೋಜಿದ ಬತ್ತಾಲು ಓಹೋ ಅಭಯನು ಕೊರಿಯಲು ಕೋಲಭೋಗನು ಕೊರಿಯಂದಣ ನಿನ್ನ ಬಾಲಿನ ಅರಮನೆ ಸೇರಾವೆ ಆಂದ ದಿನನೇ ದೈವ ಪಂತನಿ ಮಗ ನಿನ್ನ ಕಷ್ಟಗಾಲೋಡು ನಿನ್ನ ಬಾಲಿನ ಅರಮನೆಗೆ ಸೇರಾವೆ ಈತ ಸಮಯ ಕಾಡ್ಡೆ ಏನನ್ನು ಒರ್ಪ ಇಲ್ಲ ಆಲೆ ಈ ಪೊರ್ತುಗು ಬರ್ಪ ಇಲ್ಲ ಆಲೆ ಅಂಚಂದು ಕೋಲಭೋಗ ಕೊರೊಂದಿತ್ತೆ ಸಬಿಟ್ಟು ಏರುಂದು ಗೊತ್ತುಜ್ಜಿ ಜವಾಂದಿ ಪೊಣ್ಣು ಮಗಲುರ್ತಿ ಶರೀರೋಡು ಪತ್ತದು ವಸಯ ಅದು ದೊಂಪದಡೆ ಬತ್ತಾಲು ಎಂಚೈತಲೆ ಬಂಜಿನಾಲ್ ಮಗ ಅಯ್ಯೋ ಪಾಪ ಅಂಚಾರ ಬಲ್ಲಿ ತುಂಡಿ ಕನಿಕರುಡು ಅಲ್ಲಿಗೆ ಆಶ್ರಯ ಕೊರಿಯೆ ಎಡ್ಡ ಬೆಲೆ ಮಗಳ ಲೆಕ್ಕ ತಾಂಕ್ಯ ಬಂಜಿನಾಲ್ ಅಮರು ಜೋಕ್ಲೆಗೆ ಜನ್ಮ ಕೊರಿಯಲು ಜವನೇರ ಆತಿರ ಜವನೇರು ಬರವು ಸರವು ಪೂರಾ ಕಲ್ಪಾದೆ ಇತ್ತ ಅಮರೊಂದುಲ್ಲೇರ ಅಮರೊಂದಿದ್ದೇರು ಅಮರ ಜೋಕ್ಲು ಜವನೇರ ಆತಿರು ಆ ಜೋಕ್ಲೆಂತು ನಾ ಸಂತೋಷ ಸಂತೋಷ ಆಲೆಂತು ನಾ ಬೇಜಾರ ಹೌದೇ ಎಪ್ಪತ್ತುಂಡಲ ಬುಲ್ತೊಂದೆ ಇಪ್ಪುನಿ ದಾದಲ ಒಂಜಿ ಉಡಲ್ ತೆಲಿಪುನೆಂದಿಜ್ಜಿ ಜೀವನಡು ನೆಮ್ಮದಿಯೇ ಇಜ್ಜಿ ದಾದನ ಒಂಜಿ ಬೇಜಾರ ಆಲ್ಡನೆ ಒಂಜಿ ಆರತಿ ಮಲ್ಪಾಂಡ ಆಲ್ನ ಮೋನಿಡು ಒಂಜಿ ಸಂತೋಷ ತಿವಲಿಯತ್ತ ಈ ಮಲ್ಲ ಸಭೆ ತುನಗ ಹೊರ ತೆಲ್ಕೆ ಬರು ನಾಲ್ ಪಂಜೋಕ್ಲ ಬಾ ಆರತಿ ಆಯ್ಲ ಕಲ ಅಂಡ ಆಲ್ನ ಉಡಲ್ದ ಬೇನೆ ಬೋಯ್ಲ ಕಲ ಅಂಡ ಅನ್ನ ಮಗ ಓ ಮೋಹಿನಿ ಒಂಜಿ ಆರತಿ ಗನ್ನ ಮಗ ಆರತಿ ದೆರ್ಪುವಳು ಮಂಗಳದಾರತಿ ದೆರ್ಪುವಳು ಆರತಿ ದೆರ್ಪುವಳು ಮಂಗಳದಾರತಿ ದೆರ್ಪುವಳು ಜಯ ವಿಜಯ ಇಡೆ ಬರಡು ನಮಸರಡು ಲೆತ್ತರತ್ತೆ ಲೆತ್ತಿ ಕಾರಣದಾದಮ್ಮ ಬೇಲೋಡು ಮಗ ಅಲ್ಪ ದುಷ್ಟ ವಿಕ್ರಮೆ ಪಾರೊಂದು ಪೊಂದಲೆ ಆಯನ ತರನು ಕರ್ತೇನ ಕಾರ ಮೊದಲು ಬಾಡು ಅನಾಥ ದೇವದ ಬತ್ತನ ನಿನ್ನ ನಿನ್ನ ಮಗಲಿಲೆಕ ತಾಂಕೆ ಅಮರ ಜೋಕ್ಲೆಗೆ ಜನ್ಮ ಕೊರಿಯ ಎನ್ನ ಜೋಕ್ಲೆಲೆಕ ಬಾಲೆಲೆನ ತಾಂಕೆ ಮಗ ಇನಿ ಕಾನಗ ಎನ್ನ ಮಗಲೆನ ಕರಿಯಳಿನ ಕಡಿಪೇರ ಪ್ರಯತ್ನ ಬರ್ಪನ ಮಗ ಇನಿ ಮುಟ್ಟ ನಿನ್ನಡ ಈ ಏರು ಜ್ಞಾನ ಕೇಂಡಜಿ ಇನಿ ಕೇಂಡೊಂದುಲ್ಲೆ ಮಗ ಪಗೆದಾದ ವಿಕ್ರಮಣ ಈ ಏರು ಬನು ಹೊಸ ದೈವ ಏರುಂಡು ಮಸಣದ ತುಳಸಿಯೇ ಹೊಸ ದೈವ ಏರುಂಡು ಹೊಸ ದೈವ ಏರುಂಡು ಮಸಣದ ತುಳಸಿಯೇ ನಸೆ ಮೀರಿ ಪೊಣ್ಣೊಂದು ತೆರಿಲೆ ನಸೆ ಮೀರಿ ಪೊಣ್ಣೊಂದು ತೆರಿಲೆ ಪಸೆದಾಂತಿ ಬಾಳ್ವೆನು ಭೂಮಿಡು ಬಾರಿಯೇ ಪಸೆದಾಂತಿ ಬಾಳ್ವೆನು ಭೂಮಿಡು ಬಾರಿಯೇ ಸಸರಾತಿ ಗದೆ ದುಂಬುಗೇಣಿ ಹೊಸ ದೈವ ಏರುಂಡು ಅಯ್ಯ ಆ. ಗತಿದಾಂತಿನಂಚಿನ ಬಾಳುವೆಗೆ ಪೊಸ ರೂಪ ಕೊರ್ನಂಚಿನ ಪುಣ್ಯಾತ್ಮ ಈರು ಎನ್ನ ಈರ್ವೇರ ಜೋಕ್ಲೆ ನೀರ್ನ ಮೋಕೆದ ಮಟ್ಟೆಲ್ಲು ಬುಲಿಪೆನಂಚಿನ ದೇವೇರು ಈರು ಎನ್ನ ಪಾಲಿಗೆ ಪೊಸ ದೈವ ಈರು ನಾನು ಎನ್ನಿದಯ್ಯ ಎನ್ನ ಬದುಕದ ಈ ದುರಂತಕ್ಕೂ ಕಾರಣ ವಿಕ್ರಮಿ ಎಂಚ ಮಗ ಏಪ ಮಗ ಎನ್ನ ಬದುಕದ ಮಿತ್ತ ಗೊಬ್ಬಿನ ಕತೆ ಇನಿ ಕೂಡ ಅತ್ತಯ್ಯ 14 ವರ್ಷಕ್ಕೂ ತುಂಬು ಈ ವಿಕ್ರಮನ ಬದುಕಿಲ್ಲ ನೆಮ್ಮದಿ ಮಲ್ಪುರ ಹೋಯ್ತಿರ್ನಿ ಎಲ್ಲ ಬದುಕಿದ ಆಯಿಚಾಳು ಬಕ್ಕಿಯಲ್ಲೇ ರಾತ್ರಿ ಬಗ್ಗೆ ಚಿಂತನೆ ಬಲ್ತವನ್ಲೆ ಬಲಮಾಯಿನ ಒಂಜಿ ಕಾರಣ ಉಂಡಿಯ ಎಲ್ಲಿ ಪುರಗಲೆ ಸತ್ಯ ಧರ್ಮ ನ್ಯಾಯ ನೀತಿ ದೈವ ದೇವರಿ ಉನೇಕ್ ಮಾತ ಎಲ್ಲ ಅವಕಾಶ ಇಜ್ಜಿ ದೇವರಿ ಎಲ್ಲ ಕೈ ಬಿಡಿಯರ ದೇವರು ಕೈ ಬಿಡಿಯರ ನಮ್ಮ ಕೈ ಬತ್ತದೇರ ಮಲ್ಲ ಎಕ್ಕ ಬಳಿದು ಬೋಳಿತಿರ್ನ ಮುನಿಯರ ದುಮ್ಮು ರಾಜ್ಯ ಪಂಚಾಯತಿಗೆ ಎತ್ತನ ಎಲ್ಲ ಜೀವನನೇ ಯಾರು ಯೋಚನೆ ಮಲ್ಪುಲಿ ಮಾತಿರಲಿಕ್ಕೆ ಎಂಕ್ ಬದುಕಿರ ಅವಕಾಶ ಇಜ್ಜಿ ಬಾರೋಡು ಬಾರಂದನ್ನು ಬಕ್ಕಿ ಉಲ್ಲರ ಗುಡ್ಜ ಗುಡ್ಡಾಡ ಬೇಪುಡು ಕೈ ಕಂಜಿ ಉಲ್ಲರ ಕಿತಜ್ಜ ಊರಡು ಪುಣ್ಯಾತ್ಮೇರಿ ಸರಿಕಟ್ಟಕ್ಲಿ ನೆಲಜ್ಜ ಆಟ ಎಂಕದಾಯಿ ಇಲ್ಲಿ ಜಲ್ಲ ಪೋಯ್ದಲ್ಲಿ ನಂಜುಂಡ ಯಾಲಿಂದ ಬೆಸದಾಲ ಕೇಳು ಚಪ್ಪ ಈ ಯಾರು ಇಲ್ಲು ಬಿಡ್ತು ಬರ್ಪಣತ್ತಿರ ಬಿಡ್ತು ಈ ಪಲ್ಲೆತ್ತಿರ ಪಾತೆರ ಇತ್ತಲೆ ಎಲ್ಲ ಕೆಬಿಟಿಗೆ ಒಂದುಂಡು ಅಣ್ಣ ವಿಕ್ರಮ ಅವ್ರ ಮೇಲೆ ಇರಗ ಆಸಡಿ ಯಾರು ದೆಪ್ಪದು ಕೊರ್ಪೆ ಓಲು ಬೊಂಡಲ ಇರಗ ಒಂಜಿ ಇಲ್ಲು ಯಾರು ಮಲ್ಪತ್ತು ಕೊರ್ಪೆ ಬಂದು ಎತ್ತ ಬತ್ತ ನಂಜುಂಡ ಎಲ್ಲ ಆತ್ಮೀಯ ಮಿತ್ರ ಈ ನೀನಾಲ್ ಬುಡ್ಲೇಕ್ ಬೇತೆ ಏರ್ಲಚ್ಚರಿ ಈ ಸಮಾಜದ ಮಿತ್ತಿ ಕುಲ್ಲರಿಗೆ ಇಲ್ಲಿ ಚತ ಪುಣ್ಯಾತ್ಮ ಓಡಿಗೆ ಪೋಪುಲಿ ಎಂಚ ಬದುಕುನು ತಾಳೆ ಬರ್ಪುನು ಅಣ್ಣ ಇರು ಕುಳ್ಳರೆ ಇಲ್ಲಿದ್ದ ಮಂಡೆ ವೆಚ್ಚಾಲ್ ಪುಂದೆ ಎಂಕ ಮಂಡೆ ವೆಚ್ಚ ಅವ್ಯಪ್ಪ ಎಂಕಣ್ಣುಲ್ಲೆರತ್ತ ಎರಿ ಎಂಕಣ್ಣೆ ನಿನ್ನ ಕುಟುಂಬದ ಸುದ್ದಿ ಅಲ್ಲ ವಾತಿರುಡ್ಚಿ ಅಣ್ಣ ಎಂಕಣ್ಣೆ ಉಂಡೆ ಎನ್ನನ್ನೆತ್ತಿ ಬಾರ್ಕುರುಡು ವೆಂಕಣ್ಣ ಭಟ್ರು ಬಂದ್ಪುಣಾರು ನ್ಯಾಯ ನಿಷ್ಠೆ ಸತ್ಯ ಧರ್ಮನು ಪಾಲಿಸ ಒಂದು ಬತ್ತನಾರು ಆರು ಬಾರಿ ಮಲ್ಲ ಪಣವುದಾರು ಒಂತೆ ಪಣವುಡು ಪಾಪದಾಕಲೆಗೆ ಬೋಡಾತ ವಿನಿಯೋಗ ಮಲ್ಪರಿಗೆ ಇಲ್ಲು ಕಟ್ಟದು ಕೊರ್ಪರಿಗೆ ನಂಕಿತ್ತ ಅವಳು ಪೋಂಡು ಉಂಡ ಆಶ್ರಯ ತಿಕ್ಕುನು ನಿಗಂಟು ನಮ್ಮ ಸುರು ಕಾರ್ ನಡೆ ಬೋಡು ಗುರ್ತಲ್ಲ ಗುರ್ತೊಂಡು ಎಂಚ ಆನಂದ ಮಾರನ್ನು ಕೇಂಡು ಒಂದು ಬೋಡು ಸರಿ ಅಪ್ಪಗ ಮೂಳು ತುಣಿದ ಸಮಯಕ್ಕೆ ಸರಿಯಾದ ಸೂಚನೆ ಕೊರಿಯ ಬಾರ್ಕೋಡು ಇತ್ತಿರ ಪುಣ್ಯಾತ್ಮರು ವೆಂಕಣ್ಣ ಭಟ್ರು ಇಲ್ಲ ಆಶ್ರಯ ಮತ್ತೆ ನಮ್ಮ ದುಮ್ಮದ ಜೀವನ ಸರಿಯಾದ ಸಾಗಿರದ ಸಾಧ್ಯತೆ ಉಂಟು ಹೊರತು ಸರಿಯತ್ತಿ ಕಲ್ಲಡು ಕಲದ ಕಲೆಪ್ಪುಗ ಬಜಿ ಪಾಪದ ಲೆಕ್ಕ ಲಟನೆ ಮತ್ತೊಂದು ಪಾದವರ ಆಶಯ ಸ್ವಾಮಿಗೆ ನೋಡು ಯಾನ ವಿಕ್ರಮೆ ಸೇಮಕ ಪೋಡು ದುಂಬುಗು ಸೀಮೆಡೀರನ ಜಾಗೆ ಗುಲ್ಲೆಯೇ ಸ್ವಾಮಿ ಸೊಲ್ಮೆ ಸ್ವಾಮಿ ಪುಣ್ಯ ಪಾತಕ್ಕೆ ತರೆ ತಕ್ಕೊಂಡೆ ಸ್ವಾಮಿ ಬೆರಿ ಬಗ್ಗ ಶಿವಾನುಗ್ರಹ ಪಾಡು ಸ್ವಾಮಿ ಕೈಲಿ ಮುಗಿತ್ತಂಡೆ ಸ್ವಾಮಿ ಪೂರ್ವ ಮುಗಿಂತ ಕೈಲು ಅವತ್ತು ಒಂಜಾಂಡ ಕೈ ಆತ ರಡ್ಡೆನು ಒಟ್ಟು ಜೋಡಿಸಾದು ಕೈಲು ಮುಗಿತ್ತೊಂಡೆ ನಿಕ್ಕೆ ಫಂಡು ಕೊಟ್ಟ ನಿನ್ನ ಗುರು ಯಾರು ವರ್ಲ ಬಾರ್ತಾಯ್ ಆರು ಪ್ರಾಯದಾರ ಬೋಲಾದಾರು ಆರ್ಯ ಪಂತದ ಸರಿಯಾದ ಪಂದುಪ್ಪೋಡು ನಿಕ್ಕೆ ಜ್ಞಾನ ದತ್ತುಪ್ಪೋಡು ಅಂಚತ್ತು ಮಗ ರಡ್ಡು ಕೈನ ಜೋಡಿಸಾದು ಕೈ ಮುಗಿಸೊಂಡೆ ಸ್ವಾಮಿ ಸ್ವಾಮಿ ನೋಡು ಎಂಕಲ್ಲ ಬಾರ್ಕೋರ್ ಸೀಮೆಡು ನೀನು ಸೂಯಿನ ನೆಂ ಪಾಪುಜಿ ನನ್ ಕವಾಳಾಂಡು ದಾಯಿರಿಯಕ್ಕೆ ಎಂಡ ಈ ಪ್ರಶ್ನೆ ನೀರ್ಕೇನೊಂದುಲ್ಲಾರಿ ಬಾವರುಡ್ದು ಬತ್ತ ಓಲ್ ನಿನ್ನ ಇಲ್ಲ ಬಂದು ಕೇಂದ್ರ ಬಂದಂಡ ಇಂಚಿತ್ರ ಕೊಡಿದ್ದೆ ಬತ್ತೆ ಬಂದು ಕೈ ನೀಟದ್ದು ತೋಜವನಂತಿರ ಸಮರ್ಥೆ ಯಾರತ್ತು ಸ್ವಾಮಿ ಎಲ್ಲರ ಒಂಜಿ ಇಲ್ಲು ಬಡ್ದಿತ್ತೀರಿ ಒಂಜಿ ಬಿಡ್ದು ಅಧಿಕಾರ ಬಡ್ದಿತ್ತೀರಿ ಮಾಡ್ತೀರ ಸಂಪತ್ತು ಸೌಭಾಗ್ಯ ಬಡ್ದಿತ್ತೀರಿ ಅಂಡ ಅವೇನು ಮಾತು ಬರ್ತಂದ್ರೆ ಎರಡು ಆಯ್ಜಯ್ಯ ದಾನೆ ಫರ ರಾಯರ್ ನಕಲ್ ಲಡಾಯಿ ಮಲ್ತು ವಯಸ್ಸು ಕೊನೆ ಇಚ್ಚು ಸ್ವಾಮಿ ಜಾಯ್ತವು ಎಲ್ಲ ಮನಸ್ಸು ಒಂಜಿ ಆಸೆತ್ತನು ಸ್ವಾಮಿ ಅಪ್ಪೆಮ್ಮನೊಟ್ಟಿಗೆ ಇಪ್ಪಡು ಅಕಲೊಟ್ಟಿಗೆ ಬದುಕೊಡು ಕಡೆಬಿಟ್ಟಲ್ಲ ಅಕಲೊಟ್ಟಿಗೆ ತೆಲ್ತೊಂದು ನಲ್ತೊಂದು ಇಪ್ಪಡು ಬಂದು ಎಲ್ಲ ಉಡಲ್ ಒಂಜಿ ಅಂಗಲ ಪಿತ್ತಿರಿ ದೇವೇರು ಮುನಿಯರು ಸ್ವಾಮಿ ದೇವೇರು ಮುನಿಯರಿ ಎಂಚ ಎಂಕ್ ಬುದ್ಧಿ ತೆರಿವು ಪಡ್ತಗು ಎಲ್ಲ ಕರ್ಮ ಭೂಮಿಡಿ ಎಲ್ಲ ಅಪ್ಪೆಮ್ಮೆ ಪಾಡಿಯರಿ ಅಕುಲ ಆಲೋಕನು ಸೇರಿಯರಯ್ಯ ಅಪ್ಪೆಮ್ಮಲಿ ಕರೆಯುವ ಯಾನ್ವರಿ ಅನಾಥೆ ಅದು ಪೋಯೆ ಸ್ವಾಮಿ ಅನಾಥೆ ಅದು ಪೋಯೆ ಕೆಲವು ಸಂದರ್ಭ ಆಪುಂಡಪ್ಪ ಕೆಲವು ಜೋಕುಲು ಪುಟ್ಟ ನಕ್ಷತ್ರ ಸರ್ವನಾಶ ಅದು ಪೋಪುಂಡು ಬಹುಶಃ ಈ ಮೂಲ ನಕ್ಷತ್ರ ಪುಟ್ಟಿದ ನಾದಾಣ್ಣ ಅಂಚ ಇಂಚ ಅದು ಪೋಂಡು ಅಂಚ ಇಂಚಿದಾನೆ ಬತ್ತ ಪುಣ್ಯಾತ್ಮರೆ ಕುಲ್ಲರೆ ಇಲ್ಲಿಚ್ಚಿ ಬೆನಿಯರೆ ಬೇಲಜ್ಜಿ ತಿನಿಯರೆ ನುಪ್ಪುಚ್ಚಿ ಇಂಚಲೆ ಊರೂರು ಊರೂರು ತಿರ್ಗೊಂದು ಪುಲಂಚಿನ ಪಡ್ತకు ಬಾರ್ಕೊಡ್ದ ಸೀಮೆ ಬತ್ತಿ ಎಂಕು ಸೇರಿಯಯ್ಯ ಬಾರ್ಕೊಡ್ ತಿರಂಚಿನ ಪ್ರತಿಯೊಂದು ಪ್ರಜೆಕಲು ಇರನು ಪುಗರ್ಲತ್ತದ ದೂರ್ಲಕುಲು ಏರ್ಲಜ್ಜೇರಿ ಕಳಿಸಿಕೊಡು ಕಣ್ಣಿಗೆ ತೋಜನ ದೇವರ ಬಣ್ಣ ವೆಂಕಣ್ಣ ಭಟ್ರು ಒಂದು ಒಂದೊಂದುಲ್ಲೇರಿ ಧರ್ಮಿಷ್ಠೆ ಸಜ್ಜನೆ ಮಡಿವಂತ ಪ್ರಾಣಿ ಏರೆ ಒಂಜಿ ಪಾಪದ ಬತ್ತ ಕಣ ನೀರು ಕೈದೆಕ್ಕೇರ್ ಬಂದ ಆಕಲ ದುಮ್ಮು ಬೀರದ ಚರಿತ್ರೆ ಎನ್ನೆಂದೆ ಅಕ್ಲಿಗಿರಿ ಆಶಯನ್ ಕೊರ್ಪರ್ಗೆ ಪುಣ್ಯಾತ್ಮರೆ ಎಲ್ಲ ಪಾಲತ ದೇವರು ಪಡೆದು ಎನ್ನುವೆ ಈರು ಮಲ್ಲ ಮನಸ್ಸು ಮಲ್ತದಿ ಸಾದಿರಿ ಪೂರ್ತಿ ಹಾಳಾತ್ಪದು ಪೋಪಲಂಚಿನ ಈ ರಡ್ಡು ಜುವಲೆಲಿ ಈರು ಒರಿಪೋಡು ಈರು ಎಂಕ್ಲೆ ಕೊಂಜಿ ಕುಲ್ಲೆರ ಇಲ್ಲು ಬಂದು ಕೊರಿಯರ್ ಬಂದಾಂಡ ಈರು ಪಣ್ಣಿನ ಬೇಲೆನು ಮತ್ತೊಂದು ಇರ ಕಾರಡಿದ ಕಜವಾದಿ ಎಂಕ್ಲ ಬದುಕೋಯ್ಯ ಎಂಕ್ಲೆ ಕೊಂಜಿ ಆಶಯ ಪಾತರ ಕೇಳುವಣ ನಿನ್ನ ಪುದರೆಂಚ ಭಂಡ ಎಲ್ಲ ಪುದರ್ ವಿಕ್ರಮೇ ಪಂಡಯ್ಯ ವಿಕ್ರಮ ಪೂರ್ಣ ವೈರಾಗ್ಯೋಡು ಬೈ ಈ ಬಾರಕೂರು ಸೀಮೆಗೆ ಬತ್ತ ಕುಲೇ ಬಡ್ಚಿ ಬಂದ ತೀರ್ಮಾನ ಮಂತದೆ ಈ ಜಾಣೆ ಬತ್ತ ಯಾಲ್ನಂಚನಯ್ಯ ಎಂಚ ಜೀವನಟ ಒಂಜಿ ಅಪ್ಪೆ ಒಂಜಿ ಅಮ್ಮೆ ಒಂಜಿ ಇಲ್ಲು ನಿತ್ತನಯ್ಯ ಒಂಜಿ ಅಂಜಣ್ಣ ಪೂರ ಒಂಜಿ ಒಂಜಿ ಬಾಕಿದಗಳೇ ಫಸ್ಟ್ ಬತ್ತ ಅಪ್ಪೆ ಅಮ್ಮೆ ಇತ್ತು ಜಾಯ್ತ ಫಾತರುನೆ ಎನ್ನ ವಿಷಯ ನಿನ್ನ ವಿಷಯ ಅಪ್ಪನ ಪೂರ ಕಲವಂಡ ಜೀವನಟ ಜೀಗುಜ್ಜ ಬತ್ತನು ಉದೋಗು ಪಾರ ಸುರುವಲ್ತಯ್ಯ ಎಂಚ ಈ ಸರ್ಚಿದ ಬುಳೆ ಜೀಗುಜ್ಜತ್ತ ಅವತ್ತು ಬೆತ್ತು ಜಾಯ್ತವು ಅಣ್ಣ ಕಾಯಿಲೆ ಕೊನೆ ಜೀವನಟು ಒೌಲ ಬೋರ್ಚಿನ್ ಬೈರಾಗಿ ಬರ್ಪುಣ ಥೂ ನಿಕ್ಕೆ ಫಂಡು ಕೊರ್ನ ಥರಕ್ಕೆ ನಲ್ಪತ್ತೆನ್ಮೋ ಕಡ್ಡಿಯ ನೀರು ಬೈಪೋಡೆ ಕೊದಿಪ್ಪ ಅಂಚತ್ತಪ್ಪ ಜೀವನದಲ್ಲಿ ಜಿಗುಪ್ಸೆ ಬೈರಾಗ್ಯತ್ತು ವೈರಾಗ್ಯ ಅಂಚ ಈಡೆ ಬರ್ತಾರೆ ಮುರಾಣಿ ಮುರಾಣಿ ಒಂಜಿ ಒಕ್ಕೇಲ್ ಪೋಯ್ತದವ ಓ ಇತ ಇಂಚು ಕೊಂಜಿ ಖಾಲಿ ಆತನು ಒಂಜಿ ಖಾಲಿ ಆತನು ಒಂಜಿ ಉಂಡಲ್ಲ ಅತ್ ಯಾನು ಬುಡಾರ ಗೆನ್ನಿ ಅವೇ ಒಂಜಿ ಬುಡಾರ ಉಂಡು ಅಂತಂದು ಯಾನು ಇಲ್ಲು ಕೊರ್ಪಣ ಸಂಪ್ರದಾಯ ಉಂಡು ಒಂಜಿ ಅಖಿಲ ಪೂರ್ವಾಪರ ಪಂಡೇನ ಅಖಿಲಗೆ ಬೊಡೆದಿ ಜೋಕುಳು ಸಂಸಾರ ಉಪ್ಪೋಡು ನಿತ್ಯ ಸಂಸಾರಲೆಗೆ ಏನು ಇಲ್ಲು ಕೊರ್ಪುಣಾಯೆ ಎಡ್ಡೆಂತಿರ ತೀರ್ಮಾನ ನೀರು ಮಲ್ತದಾರೆ ಅಂಚಾಡ ನಿಕ್ಕ ಮದ್ವೆ ಆತಿನ ಸಂಸಾರಿಲೆಗೆ ಮಾತ್ರ ಇರ್ನ ಮುರುಡು ಅವಕಾಶ ಅಂದೆ ಮದ್ವೆ ಆತನು ಅಂದಿನ ಬೊಡೆತಿ ಒಳ್ಳಾಳು ಎಲ್ಲ ಬಡಿತಿಲ್ಲ ನಾನು ಬನ್ನಗನೇಲೆ ತೊಂಬೈದು ಮುಟ್ಟ ಬರುಡುತ್ತಿಲ್ಲತ್ತ ಇಡಗ್ಲೆ ಮತ್ತೆ ದೇವಂಡ ಇರುವಲ್ಲ ಬಾಡಿಗೆಗೆ ಬುಡಾರ ಇಜ್ಜಿ ಬಂಡಾರ ಆಳುವಲ್ಲ ಬಲಿಪೆರ ಶುರು ಮನಸ್ಸಿಗೆ ಬೇನೆ ಕೊಲ್ಪೆರವಳಿ ಬೊಂಜನಕಲ ಅಭಿಪ್ರಾಯ ಸಾಧುವಾಯಿನಣ್ಣೆ ಅಂಡ ಇಲ್ಲಿ ಧರ್ಮ ಕೊರ್ಪಣ ಕ್ರಮ ಇಜ್ಜಪ್ಪ ಬಾಡಿಗೆ ಕೊರ್ಪಯ್ಯ ದಿನಕ್ಕೆ ಇತ್ತು ತಿಂಗಳಿಗೆ ಇತ್ತು ನಿಗಂಟ ಅಂತದೆ ಒಂಜಿ ದಿನಕ್ಕೂ ಒಂಜಿ ವರನ್ ದಿನಕ್ಕೂ ಒಂಜಿ ವರನ್ 30 ದಿನಕ್ಕೂ 30 ವರನ್ ತಿಂಗಳಿಗೂ 30 ವರನ್ ಮೂಜಿ ತಿಂಗಳ್ದ ವರನೆ ಕೊರ ಮೂಜಿ ತಿಂಗಳಿಗೂ 30 ಕೊರೋಳಿಯಾ ಮೂಜಿ ತಿಂಗಳಿಗೂ ಸಣ್ಣ ವರನ್ ಕೊರೋಳಿಯಾ ಪುಣ್ಯಾತ್ಮರೆ ಈರೆಂಕ್ಲೆ ಕುಲ್ಲೇರ ಒಂಜಿ ಇಲ್ಲು ಕೊರ್ಪರ್ ಬಂದಾಂಡ ಇರ್ಲಂಚಿನ ಮಲ್ಲಾಕಲ್ಲ ಇಲ್ಲ ಬಾಕಿಲ್ಡು ಪೋದ ಅಕ್ಕುಲ್ ಬಳ್ಳಿ ಅಂಚಿನ ಬೇಲೆನ್ ಮಲ್ತೊಂದು ಎಂಚಾಂಡಲ ಮತ್ತದ ಈರೆಗೆ ಎತ್ತವನ ಇಂಕುಲ್ ಪನವನಿ ಎತ್ತವ ಅಂಚಾಂಡ ಎಲ್ಲ ಒರಂಬರೆ ಗಳಿಗೆ ಗೆಡ್ಡೆ ಮುಹೂರ್ತ ಉಂಡು ಯಾನೆ ಒಂಜಿ ಪೂಜೆ ಅಂತದು ಒಕ್ಕೆಲ ಅಂತ ಉಡುಪೆ ಸಾದಿ ಬೀದಿನ ಮಾತ ಫಾತರ್ನತ್ತು ಎಲ್ಲ ಪುಳ್ಯ ಕಾಲ ನಿನ್ನ ಬೊಡೆ ತಿನ್ನತಂದು ಇಲ್ಲ ಟೇಬಳ ಬುಡಾರ ತಿಕ್ಕಣ ಇತ ಎಲ್ಲ ಯಾರು ಮಾತಾಡು ಒರಂಬರೆ ಗಳಿಗೆಗೆ ಎಲ್ಲ ಎಲ್ಲ ಬಡಿತಿಲ್ಲ ತೊಂಬರ್ರಂಡಿ ಈರಗೆ ಪಣ್ಣ ಮದಿಮೆ ಆಯ್ನಿ ಮದಿಮೆ ಆತಿಜಿ ಬಂಡಾರ ಬುಡಾರ ಒರ್ಪಿರ ಇತ ಎಲ್ಲ ಬುಡದಿ ಬತ್ತಜಿನ ಬುಡಾರ ತಿಕ್ಕುಣ ಬೊಡಿ ದೇವಡ ನೇ ತೋರ್ತುಗು ಎಲ್ಲ ಒರ್ಮರೆ ಗಳಿಗೆ ಇನಿ ರಾತ್ರಿ ಪುಲ್ಯ ಪುಲ್ಲಡ್ದು ಎಂಕ್ ಬಡ ಅಪ್ಪನ ಬಡಿದಿನಿ ಯಾನ್ ತಯಾರ್ ಮಲ್ಪೇನ್ ಎಂಚಿನ ಮಣ್ಣದ ಬಾಜನ ತಯಾರ್ ಮಲ್ಪೇನ್ ಈತ ಬರ್ತಿ ಏನ್ ನೊಟ್ಟಿಗೆ ಬತ್ತ ನಾನೊಡ್ದು ಬಕ್ಕ ಎಲ್ಲಿ ನೊಟ್ಟಿಗೆ ಬರ್ರವಲ್ಲಿ ಎಲ್ಲ ಬಡಿದಿನ ಪೊರ್ಲು ಬಲಿಗೆ ಎಂಚಿನ ಅಂದು ತುಯ್ಯಾರ ಎಲ್ಲ ಹೊರಮರೆಗಳಿಗೆ ಕಾತುಲ್ಲ ಎರಿಜಿಲ್ಲಡು ಯಾನು ವಿಕ್ರಮೆ ಊರ ದೇವರು ಓಳ್ಳೆರು ಊರ ದೇವರು ಓಳ್ಳೆರು ಕೇರಿ ಜತ್ತದು ಬೈದೆ ಕೇರಿ ಜತ್ತದು ಬೈದೆ ಇಲ್ಲದೆ ಸೇರರೆಂದು ಏರು ಎಲ್ಲ ಓಲ್ಪಂಡಲ ಒಂಜೇ ಒಂಜಿ ಸ್ವಭಾವ ಪ್ರಾಯಡ್ದು ಹಿರಿಯಾಕ್ಲೆಗಿ ತರೆ ತಗ್ಗಾದು ಬೆರಿ ಬಗ್ಗಾದು ನಡಪುನಂಚಿನ ಬುದ್ಧಿದೆ ಯಾನು ಕೈ ಮುಗ್ಗಿಯುಂಡೆಮ್ಮ ಲಕ್ಕೋನು ಒಂದು ಯಾನು ಇಡೆ ಮುಟ್ಟ ಬರ್ರೆ ಪಂಡ ಒಂಜಿ ಕಾರಣ ಉಂಡು ಮುಲ್ಪ ವೆಂಕಣ್ಣ ಭಟ್ರನ ಇಲ್ಲಿ ಅಂಚಿಂಚಿತ್ತು ಓಡ್ಚಿಂದುವೇ ಇಲ್ಲ ವೆಂಕಣ್ಣ ಭಟ್ರ ಇಲ್ಲೊಂದುವೇನಾ ದೂರ ಹೋಗ್ತಾರಮ್ಮ ಆರು ಪೂಜೆಗೆ ಪೋತೇರಪ್ಪ ಭಟ್ರಲಕ್ಲೆಗ್ ಒಂಜಿ ಗಳಿಗೆಲ್ಲ ಪುರ್ಸತಿ ಪೂಜೆ ಬನ್ಕ ಆವಡ್ ಪಲ್ಲೆ ತೀರೆಗ್ಲ ಅರೆಗ್ಲ ದಾಲ ಸಂಬಂಧ ದಾಲ ಇಜ್ಜಿ ಯಾನು ಬಾಡಿಗೆ ತಿಲ್ಲ ಲೆಪ್ಪುನು ಎಡ್ಡೆ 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 ಎಲ್ಲ ಪುತ್ರ ವಿಕ್ರಮೇ ಮಾಡುದಪ್ಪೆ ಯಾರಿಗಿಡೆ ಬರಡಲ್ಲ ಬಲವಾಯಿನ ಒಂಜಿ ಕಾರಣ ಉಂಡು ಅಪ್ಪೆ ಯಾರು ಪ್ರಾಯೋಗ ಬತ್ತಿನ ಜವಣ್ಣಿ ಅಲ್ಲ ದಾಲ ಬಲ್ಪುನ ಬಲ್ಲೆಗೆ ಸರಿಯಾಯಿನ ನಿಲೆ ಬನ್ಪಿನವು ಎಂಕಿಜ್ಜಪ್ಪೆ ಬೆರಡು ಬಂದ ಆಸೆಂಡು ಬೆನಿಯರ ಬೇಲೆಜ್ಜಿ ತಿರಡು ಬಂದ ಆಸೆಂಡು ತಿರಿಯರ ನುಪ್ಪುಜ್ಜಿ ಕುಲ್ಲಡು ಬಂದ ಆಸೆಂಡು ಕುಲ್ಲೆರ ಇಲ್ಲಿಜ್ಜಿ ಅಮ್ಮ ವೆಂಕಣ್ಣ ಭಟ್ರು ಪುಣ್ಯಾತ್ಮೇರಿ ಸಜ್ಜನೆ ಬನ್ಪುನಂಚಿನ ವರ್ತಮಾನಕ್ಕೆ ಅಂತ ತೆರಿದೆ ಐಕ್ ಇಡ ಮುಟ್ಟ ಬತ್ತಿನ ಎಂಕ್ಲೆ ಗೊಂಜಿ ಬುಡಾರ ಬಿಡಿ ಮುಟ್ಪ ತಿಕ್ಕುವ ಬುಡಾರ ತಿಕ್ಕಂದಪ್ಪ ಆರನೊಂಜಿ ಸಂಪ್ರದಾಯ ಉಂಡು ಎಂಚ ಮದಿಮೇತ ನಿತ್ಯ ಸಂಸಾರಿಯಾದ ಏರು ಉಲ್ಲೇನಾ ಆಯಾಗ ಇಲ್ಲು ಕೊರ್ಪುನೆ ಅಂದ ಮದುವೆ ಅಂದ್ರೆ ಎಂಕ್ಲಿಗೆ ಮುಲ್ಪ ವೆಂಕಣ್ಣ ಭಟ್ರ ಆಶೆ ಇಜ್ಜಿ ಎಂಕ್ ಮದುವೆ ಆತನಮ್ಮ ಬಡಿದಿಲ್ಲ ತಲ್ಲೆ ಬೈದೆ ಮನ್ನ ಬತ್ತಲ ಬಕ್ಕ ಬೊಡೆದಿನ ಮಲ್ಲ ತಲ್ಲೆ ಬತ್ತದ ಆತನಿ ಎಲ್ಲ ಬಡದಿನ ತೋಡ ಅನ್ಪುನ ಆಸೆ ನೀರಿಗೆ ತೂಪರೀರಿ ಇಂದ ಓ ಕೂಸಮ್ಮ ವರ ಇಂಚಿ ಬತ್ತರು ಮಾರ ಇದು ತಾರನಾಂತ ಧಿರಿನ ಹರೇ ದೇಶದಲ್ಲಿರುವ ಉಗ್ರವಾದಿಗಳಯ್ಯ ಲಾಭ ನಷ್ಟ ಲಾಭ ನಷ್ಟ ದಕ್ಕಿತ್ತು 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 ನಾಚಿ ಎಟ್ಟಲ್ ಓಡಕ್ಕೆ ಬೈತೀನಿ ಓಲಂತ ನನ್ನ ಗೊತ್ತು ನಡಿಕೆ ಅಲ್ಲೇ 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 ತುದೆಗೆ ಇಂದುಲಾ ನಿನ್ನ ಬುಡೆದ್ಯಪ್ಪ ಒಂದುಲಾ ಎಲ್ಲ ಬಡಿದಿ ಅಣ್ಣ ಒಂದುದಾನೆ ಗೊಂಬೆನ ಮೆರವಣಿಗೆ ಅದ ಅತ್ತೆಯ ಬತ್ತಲೆ ಕೊನೆ ಲಾಭ ನಷ್ಟ ಅಂತ ಪನ್ಯಾರ ಶುರು ಮಾಡ್ತಂಡ ಅಲ್ಲಿಗೆ ಅವೇ ಮರಲಪ್ಪೆ ಓಲು ಬೊಂಡಲ ಲಾಭ ನಷ್ಟ ಲಾಭ ನಷ್ಟ ಅನ್ಪುಣಿ ಏರಿಗೆ ಲಾಭ ಆತನು ಏರಿಗೆ ನಷ್ಟ ಆತನು ಅಂತ ಕೇಂದ್ರ ಅಲ್ಲ ಉತ್ತರ ಜೈಕಿ ಅಂದತ ಓಹೋ ಇಂದು ಆ ಆಟದ ಮೇಲೆ ಹೊಡಿತಂದ್ಯಾ ಏರಿ ಬರೋ ಮಾಡಿ ಪಂದ ಇಲ್ಲಿ ಮೂಲ ಆಟದ ಮೇಲೆ ಹೊಡಿ ಸೀರಿಯಸ್ ಆಲ್ ಬೇರೋತಲ್ಲ ಮಲ್ಲ ಸಂತರದಾಗ್ಲಿ ರೈತರಿಗೆ ಆಗ್ಲಿ ಸನ್ನಿ ಮಿದು ಆಟಾಗ್ಲಿ ಅವೇ ಪರಂಪರೆದ ಬತ್ತದನ್ನ ದಾದನ ಏ ಸುಲೆ ಅಲ್ಲಿ ಕಡಾಯರ ಶುರು ಮಾಡ್ತೀನಿ ಸಣ್ಣ ಒಂದ ಬೇಗ ಭಯಂಕರ ಪೊರ್ಲಪ್ಪ ನಿನ್ನ ಬುಡಿ ಭಯಂಕರ ಬರ್ಲು ಅಂತ ಒಂದು ತಡಪೆ ಇರ್ತದೆ ಒಂದು ಭಯಂಕರ ಬರ್ಲಾರೆ ಅಯ್ಯೋ ಅಪ್ಸರಾಯಿನಂಚಿನ ರಂಭೆನೇ ಭೂಮಿಗೆ ಜತ್ತದ ಬತ್ತಾಳ ಅಂತ ಊರ್ವಶಿಯೇ ಭೂಮಿಗೆ ಜತ್ತದ ಬತ್ತಾಳ ರೂಪಡು ಭಾರಿ ಬರುಳುದ ರೂಪ ಅಂತ ಪಂಡ ಮನ್ಮಥನ ಬುಡಿದಿ ರತಿದೇವಿಗೆ ಆ ರತಿದೇವಿಯೇ ನಿಕ್ ಬುಡಿದಿ ಆದ ಬತ್ತನಂಚಿನ ಅನುಭವ ಅಯ್ಯೋ ನಿನ್ನ ಸೊಂಟದ ತನಕ ನಾಚಿಗೆಟ್ಟಾಲೆ ಇರು ಪೋದು ಪೋದು ಉಂದೇನು ಪುಗಾರ ಶುರು ಮಾಡ್ತಾರತ್ತೆ ಅಮ್ಮ ಇರು ಒಂದೇನೆ ಉಂದುಲಾ ಒಂಜಿ ಪೊರ್ಲ ಗಂಟದ ರೂಪನ ಅಲ್ಲ ಬಾಯಿದು ಪಿದಾಯಿ ಪಿಂಕ್ ದಿನ ನಾಲ್ ಕೊಂಗರೆ ಕೂಲಿಂದು ಉಂಡಾರಂದ ಎಂಚಿಲೆ ಸತ್ಯ ಪನಡೆಪ್ಪೆ ಮೊದಲ ಮರಂಗ್ ಕಡೆ ಜೆಪ್ಪಡು ಅದು ನಾಲ್ ಗಡಿ ತಾರ ಬೇರೆ ಒಲಿ ಮೊಲ್ಲ ಅಪ್ಪಗ ನಾನು ಒಂಜಿ ಖರ್ಚು ಒರಿದು ಪೋಂಡ ಎಂಚಿನ ನನ್ನ ಪೆರದೇನೆ ದೆಪ್ಪಡು ನಿಜ್ಜಿ ಬನ್ನಾಗ ಆಂಡಲ ಒಂಜಪ್ಪೆ ಪಿರಿಪುಣಿ ನಾರಿ ಪಿರೋಡತ್ತ ಐಕೆ ಅಲ್ಲ ಮಣಿಪಲ್ಯ ಕುಲ್ದಿನಿ ಏರೇರು ಬತ್ತು ಪೆರೇರು ಶುರು ಮಾಡ್ತಿದ್ದೆ ಎಲ್ಲ ಗತ್ತಿದಾಲೆ ಅಲ್ಲಿ ನಾಚಿಕೆ ಜೈಲಿಕ್ಕೆ ಯಾರಿಗೆ ಜೋರು ಒಂಜಿ ಒಂಜಿ ಒಳ್ಳೆ ದೊಡ್ಡ ಎಂತ ಮಾತಾಡೋದಿಲ್ಲ ಗೊತ್ತು ಜನಿಗೆ ಒಂಜಿ ಒಂಜಿ ಅಂದ್ರೆ ಒಂಜಿ ಒಂಜಿ ಜೋರು ಮಲ್ಪೆರೆ ಯಾತು ಗೊತ್ತಾ ಅಲ್ಲ ಕಲಿಗಿಲ್ಲ ಒಂಜಿ ಒಂಜಿ ಅಂದ್ರೆ ಕಾಂತಿ ದೆಪ್ಪಡ್ತೀಯಾ ಪೋಯಿನಲ್ಪ ದೆಪ್ಪೇರ್ನೆ ಬಿದಾಡುವಲ್ ಮೂಲು ಇಂದು ದಾದೆಯ ಪಾತಿರ ಪಾತಿರ್ತು ದೆಪ್ಪಡ ನನ್ ಪಳತ್ತದ ಅಲ್ಲ ಟಿಗಲ್ಲಾಟದ ಬೊಜ್ಜೋಲು ದಾದೆನಿಯ ಅವು ಪಿರಾವುದ ಕಥೆನ ನಂದು ಹಾ ಪಿರಾವುದ ಕಥೆನಾ ಆನಪ್ಪ ದೆಪ್ಪೊಡ್ಚವೇನೆ ಮೊದಲ ಪುದಾರು ಅಲ್ಲ ಪುದಾರು ಕೂಸಮ್ಮ ಅಂದು ಹಾ ಹಾ ಇಲ್ಲ ಲೆಪ್ಪಣೆಂಚನೆ ಮರ್ಲು ತೋಡಿ ಅಲಂಚಲೆಪ್ಪೆರೆ ದಾಲೆ ಹಿಂಗ ಜೋರು ಮರ್ಲು ಶುರು ಆತನ ಯಾಲ ಅಮ್ಮನ ಬಿಡ್ಪುನಿ ಕೂಸುನು ಮಾತ್ರ ಬತ್ತೊಂದು ಆರಿತ್ತೆ ಅಮ್ಮನ ಬಿಡ್ತೇರೆ ಏನೇನು ಪತ್ತೊಂದೇರು ಅಂದ ದುಮ್ಮಲಿಲ್ಲ ಅಪ್ಪೇರು ಮಾತೊಂದೇನಲ್ಲ ಏರು ಪಣ್ಣಿ ನಂಚಿ ಅಪ್ಪ ಅಮ್ಮನ ಬಿಡ್ತೀರಿ ಪಂಡ ಕೂಸಮ್ಮಳ ಅಮ್ಮನ ಬಿಡ್ತೀರಿ ಕೂಸನಿ ಪತ್ತೊಂದೇರು ಪಂಡಿನ ಯಾನಿರಡ ಬೇತೆ ದಾಳಕ್ಕೆ ರುಚಿ ಕೆಂಚಾಣ್ಣನ ಮತ್ತು ವೆಂಕಣ್ಣ ಭಟ್ರ ಪಣದು ಎಂಕ್ಲೆ ಒಂಜಿ ಬಾಡಿಗೆ ಬುಡಾರ ದೆಪ್ಪದು ಕೊರಡು ಬಂದು ಇರಡೆ ರಡ್ಜಲ್ಲ ಕೈ ಮುಗ್ಗಿದ್ದು ಸಂಸಾರ ಸಮೇತರ ಅದು ಕೇಂಡನುವ ಆಂಡಪ್ಪ ಯಾನು ಬಟ್ರೆಡ ಪನ್ಪೆ ಜನರ್ದ ಅಪ್ಪನಂಚಿನ ಪ್ರಯತ್ನ ಯಾನು ಮಲ್ಪುಪೆ ಆತನೇಟ ನಿಕ್ಲು ಮೂಳು ಅಂತನ ಬೊಡ್ಚಿ ಎನ್ನವುಲ ಇಲ್ಲಿ ಕೊಲಿ ಪೊಣ್ಣು ಉಡಲಿ ಎಂದು ತೆರಿಯಿಲ್ಲೆ ಅಮ್ಮ ಆವಪ್ಪ ನಂಚನೆ ತೆರಿಯೋಣ್ಪೆ ಅವ ನಿಕ್ಲೆ ಕೊಂಚ ಉಂತನ ವ್ಯವಸ್ಥೆ ಮನ್ಪೆ ಬಲಿ ಆವಮ್ಮ ಈ ಮಹಿಯೋಳಗಿಂತ ಪುರುಷರುಳ್ಳನೆ ಕಾಂತೇತ ತಗದ ದಿನತೈ ದಿನತೈ ದಿನತ ದಿನತೈ ಇದಲ್ಲ ಮೂಲ ಭೂತ ಗಗ್ಗರ್ದಿ ಪುನೈ ಏರಿ ಭೂತ ಗಗ್ಗರ್ದಿ ಪಿನಿ ಏರಿ ಬಕ್ಕಂಜಿನ ಪೇಯಿ ಪೂರ ಪಿಂಟಾರ ಶುರು ಮಾಡ್ತದ ಒಂಜಿ ಪುಂಜ ನಿಜಿ ಬುಕ್ಕಂಜಿ ಪುಂಜ ನೇರ್ಪಿನ ಕರ್ತಿದ್ದೆ ಒಂಜಿ ಪುಂಜ ನೇತ್ರ ನಿಕ್ಕಲ ಏರ್ಪಿನ ಮಿನ ಮಿತ್ತುಗುಲ್ಲಾದ ಲಿಕ್ಕಾನ ಕಾರ್ತಿ ಪೂಜೆ ಆಟವಲ್ಲ ಕಾರ್ತಿ ಪೂಜೆ ಎಂಜಿನ ಎಂಜಿನ ಉಂಟು ನೆನಪಲ್ ಪಿನಿ ಆ ಎಂಜಿನ ಎಂಜಿನ ಮೆಳಂಕಳಿ ಜುಪ್ರತ ಎಂಜಿನ ತಾರೈ ಬೇರೆ ಒಲಿ ಪಿರೇವರೆ ತಾರೈ ಪಿರೇವರೆ ಬಕ್ಕ ತೀರಟ ವಲ್ಲಿಯಾಲಿ ಪಾತರ್ಲಕ ಮಾತಾಡೋದು ಪಾತರ್ಲಕ ಮಾತಾಡಲ್ಲ ಬಕ್ಕ ಪಾತರ್ಲ ದಾಲ ಪೈ ಯಾಲೆಲ್ಲ ಕಣ್ಣ ನೀಯಲ್ಲ ಬಡಿದ ಗೊತ್ತಿದ್ದಲಿಕ್ಕೆ ಜೋರು ಏ ಏ ಏ ತೆಸ್ತ ಬಡಿಯ ತೆಸ್ತ ಬಡಿಯ ಕೂತಮ್ಮ ಹಿರಿಯನ್ನ ಚಿನ್ನತ್ತೆ ಎಂದಪ್ಪ ಹಿರಿಯನ್ನ ಬೊಳ್ಳಿಯತ್ತೆ ಹಿರಿಯನ್ನ ಮುತ್ತತ್ತೆ ಓ ಇದು ಚಿನ್ನ ಬಳ್ಳಿ ಮುತ್ತು వండి ತೋಳ ಅಡವದಿ ಪರದಾನೆ ಮುಂದೆಲ್ಲದೇ ತೋಲ್ ಕ್ಲಿಯರ್ ಅಣ್ಣಲು ಜನ ಕಂಡ ಬಟ್ಟೆಪ್ಪು ಮಲ್ಲಿ ಬಾಲಲ್ಲು ಸಾವಿತ್ರಿ ಕಮಲ್ಲಿ ಮಾತ್ರ ಗಂಡನ ವೆಂಕಣ್ಣ ಭಟ್ಟರು ಬಂದು ಬಾಡಿಗೆ ಬಿಡಾರ ಎಪ್ಪತ್ತು ಕೊರ್ಪಂಡಿರಿ ಬಾಡಿಗೆ ಬಿಡಾರು ತಿಕ್ಕಾಡು ಮೀಸವರ ಬಗ್ಗಗ ಜೂವನ ಬಕ್ಕ ಬಗ್ಗವನ ಎಂಚ ಮಾಡದೆ ಬಾಡಿಗೆ ಚೆಲುವ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ಮಲೆ ಕಂಡ ಬೈಲದನಿ ಇಲ್ಲಯ ಮಲೆ ಕಂಡ ಬೈಲು ಮಲೆ ಕಂಡ ಬೈಲದನಿ ಇಲ್ಲಯ ಆ ಬುಳೆ ಬರ್ಪಿ ಮಣ್ಣುದನೆ ಪೊರ್ಲುಯ ಆ ಬುಳೆ ಬರ್ಪಿ ಮಣ್ಣುದನೆ ಬುಳೆ ಬರ್ಪಿ ಮಣ್ಣುದನೆ ಬುಳೆ ಬರ್ಪಿ ಮಣ್ಣುದನೆ ಪೊರ್ಲುಯ ಈ ಬುಳೆ ಬರ್ಪಿ ಮಣ್ಣುದನೆ ಪೊರ್ಲುಯ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತೂಲಯ ಕಲಿನಾಗ ಬೆಮ್ಮೆರೆನ ಬೂಡುಯ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಬೂಡು ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಬೂಡುಯ ಆ ಬಿಲೆಯಿತ್ತಿ ದೇವರೆನ ಮಾಡಯ ಆ ಬಿಲೆಯಿತ್ತಿ ದೇವರೆನ ಮಾಡಯ ಆ ಬಿಲೆಯಿತ್ತಿ ದೇವರೆನ ಮಾಡಯ ಮಾಡಯ ತುಳುನಾಡ ಸಿರಿದೇವಿ ತೂಲಯ ಬಲದೈವ ದೇವರೆನ ಬೋಡುಯ ಬಲದೈವ ದೇವರೆನ ಬಲದೈವ ದೇವರೆನ ಬಲದೈವ ದೇವರೆನ ಬೋಡು ಬಲದೈವ ದೇವರೆನ ಬೋಡುಯ ಆ ಪಿಲಿಯೇರಿ ಚಂಡಿಗೆನು ತೂಲಯ ಬಲದೈವ ದೇವರೆನ ಬೋಡುಯ ಆ ಪಿಲಿಯೇರಿ ಚಂಡಿಕೆನು ಪಿಲಿಯೇರಿ ಚಂಡಿಕೆನು ಪಿಲಿಯೇರಿ ಚಂಡಿಗೆನು ತೂಲಯ ಬಲದೈವ ದೇವರಿನ ಬೋಡುಯ ಆ ಪಿಲಿಯೇರಿ ಚಂಡಿಕೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ತೂಲಯ ಆ ಪಿಲಿಯೇರಿ ಚಂಡಿಗೆನು ತೂಲಯ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ದೇವೆರೆನು ನಂಬುಯ ಎಲಿ ತುಂಬಿ ದೇವೆರೆನು ಎಲಿ ತುಂಬಿ ದೇವೆರೆನು ನಂಬುಯ ವಿಘ್ನೇಶಾಯ ನಮಃ ಏಕದಂತಾಯ ನಮಃ ಲಂಬೋದರಾಯ ನಮಃ ಎಲಿ ತುಂಬಿ ದೇವೆರೆನು ನಂಬುಯ ಎಲಿ ತುಂಬಿ ದೇವೆರೆನು ಎಲಿ ತುಂಬಿ ದೇವೆರೆನು ಎಲಿ ತುಂಬಿ ದೇವೆರೆನು ನಂಬುಯ ಆ ಕಲೆದಾದ ಸ್ವರ್ಗಯಿನಿ ಮೂಳುಯ ಆ ಕಲೆದಾದ ಸ್ವರ್ಗಯಿನಿ ಮೂಳುಯ ಆ ಕಲೆದಾದ ಸ್ವರ್ಗಯಿನಿ ಮೂಳುಯ ಮೂಳುಯ ತುಳುನಾಡ ಸಿರಿದೇವಿ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ. ಸುಬ್ಬ ಅಕ್ಕ ಇತ್ತೆ ಇಂಚಾಂಡಿಯಾ ಬಾರ್ಲಾಕಂಡ್ಯಾ ನೆಕ್ ಕಾರಣ ಏರ್ರಿ ಏರಿ ಪಿರವ್ ಇತ್ತನಾರ್ರಿ ಏರು ಪುಂಚತ್ತಾಯರ ಹಾ ಪುಂಚೋಡಿ ಇತ್ತನಾರ್ರಿ ಅವೇ ಎಲಿ ತುಂಬಿ ದೇವರೇನು ನಂಬುಯ ಏರೇನು ಗಣಪತಿ ದೇವರೇನು ನಂಬುಯ ಯಾನು ಎರೆನಾನ ನಂಬುವೆ ಆ ಗಣಪತಿ ದೇವರೇನು ನಂಬುಜ ಹೌದೇ ಅರೆ ಎಂಕ್ ತೂಡುಂಡಾಪುಜಿ ದೈಗ್ಯಾ ಅರೆಗ್ಲ ಎಂಕ್ಲ ಒಂತೆ ವ್ಯತ್ಯಾಸವ ದಾದು ಅರೆಗ್ ಸೊನ್ನೆಲುಂಡು ಎಂಕ್ ಕೂಲಿಂಡು ಆತೆ ಅಂಚೆ ಪನ್ನೇರ ಬಲ್ಲಿ ನಮ್ಮ ವಾ ಕಾರ್ಯಕ್ಕೆ ಪಿದಣ್ಣ ಹರಗಿ ಎನ್ನಿದ ಪಿದಣ್ಣ ನಂಕು ಆ ತೊಂದರೆ ಎಲ್ಲ ಬರ್ಪು ಜನ ನಂಬಿಕೆ ನಮಕ್ ಬೋಡು ಅಂದಯ್ಯ ತುಳುನಾಡು ಸಿರಿದೇವಿ ತೂಲಯ್ಯ ಪಚ್ಚೆ ಪಚ್ಚೆ ಭೂಮಿ ಅಪ್ಪೆ ಪಚ್ಚೆ ಸೀರಂತತ್ತು ನಮ್ಮನ್ನ ಕೈ ಬೀಚಿದ ಲೆತ್ತೊಂದುಲ ಪನ್ಪಂಜ ಅನುಭವ ನಂಗೆ ಆಪುಜ ನಿಜವಾದ ಈ ಪುಣ್ಯ ಮಣ್ಣು ಪುಟ್ಟೋಡು ಭಾಗ್ಯ ಮಲ್ತದ ನಮ್ಮ ಇಪ್ಪುಡು ದಾಯಪನಿಗೆ ಅಮೃತకు ಸಮಾನವೈನ ಸುದುಕುಲು ನಮ್ಮ ನಾಡು ಪರಿತೊಂದುಲ್ಲ ಬೀಜಿನ ಗಾಳಿಡು ಶ್ರೀಗಂಧದ ಪರಿಮಳ ಉಂಡು ಅಲ್ಪ ಅಲ್ಪ ಬಂಗಾರದ ಪರ್ವತಲು ಒಂದಿನ ಮಾತು ಅನುಭವಿಪೊಂಡು ಯೋಗ ಬೋರ್ಡ್ ಯಾನೇರು ಏರು ಪನಿಗೆ ಈ ಎನ್ನ ಮೋಕೆದ ಅಕ್ಕ ಈ ಎನ್ನ ಮೋಕೆದ ಮೆಗ್ಗಿ ನಿಕ್ಲಿಂಕ್ಲಿ ಈ ಸಂಬಂಧ ಎಂಚಾಯಿನಿ ಒಂಜಿ ಪೊರ್ತರು ಗತಿದಾಂತ ಎನ್ನ ಚಿಕ್ಕಮಲೆ ಅಲ್ಲ ಮೂಲಬತ್ತ ಆಶ್ರಯಕ್ಕೆ ನಂಗೆ ನಿನ್ನ ಅಪ್ಪ ಎಡ್ಡೆ ಮನಸ್ಸು ನಿಂಕ್ಲಿ ಉಂತಿರೋ ಅವಕಾಶ ಮಲ್ತು ಕೊರಿಯರು ಅವಿರ್ದಕ್ಕ ಪಾರೊಂದು ಈ ಅಕ್ಕ ಅಕ್ಕ ಅಂದ್ ಬತ್ತಲೆ ಎಪ್ಪನಗ ಎನ್ನ ಮನಸ್ಸುಗಳು ಸಮಾಧಾನ ಎನ್ನಕ್ಲಿಂದ ಬೇತೆ ಏರ್ಲ ಎಜ್ಜಿರ್ತುಲ ಎಂಕಂಡದಾನೆ ಈ ಊಟ್ನ ಬೇತೆ ಏರುಂಡು ಏರ್ಲಜ್ಜಿ ಯಾನು ಮಾತ ಜೋಕುಲೊಟ್ಟು ಗೊಬ್ಬರ ಪೋಪೆನ ಮಾತ ಜೋಕುಲ್ ಎಂಕ್ ಕಲ್ಲು ಹಾಕುವೇರು ఒక ಕೆಲವು ಜೋಕುಲನ್ನ ಬಂಜಿನ್ ತೂದೆಂಕ್ ತಮಸೆ ಅಲ್ಪುಂಡು ಅಲ್ಲ ಪಿಳಕೈ ತುಂಬೊಂದು ಬತ್ತಿ ಅನ್ಪುಂಡು ಆಯ್ಕೆ ಈ ಅವಕಾಶ ಮಲ್ತ್ಕೊರ್ನಿ ನಂದಿನ ಏತ್ ಸರ್ತಿ ಬಂಡೆ ನೆಯ್ ಪಾರ್ದು ಉನೊರ್ಚಿ ಉನೊರ್ಚಿ ಗಡಿ ಗಡಿಂದೆ ಇತ್ತೆ ನೆಯ್ ಪಾರ್ದು ಉನ್ನುಂಡ ಬಂಜಿ ಜಾಪುಂಡು ಬಂಜಿ ಬರ್ಪುಂಡ ಎಲ್ಲರದು ಒಕ್ಕ ನೆಯ್ ಪಾರ್ದು ಉನ್ಪುಜಾನ್ ಬುಕ್ಕ ಕೈ ಪಾರ್ದು ಉನ್ಪ್ಯಾನ್ ಅಕ್ಕ ಈ ಹೊರಾಳ್ನ ನೆಯ್ ಪಾರ್ದು ಉಂತಾನ ಉನ್ಪೆ ನಿಕ್ಕದಾನೆ ಬಂಜಿ ಬರ್ಪುಜಿ ಹಾಕುತ್ತುಲ ತಾಯಗ್ ಪೊನ್ನುಲೆ ಬಂಜಿ ಬರ ಪೊರ್ತುನು ನಾವು ನಿಕ್ ಮಾತ ಪಂಡ ಅರ್ಥ ಒಂದವ ನಿಕ್ ಬಂಜಿ ಬಣ್ಣ ಪಣ್ಣ ದಯ ನಿಕ್ ಬರದಿಯಾರುಂಡೋಡ ಅಂದೆ ಇಂಚಿನ ಗೊಬ್ಬ ನಮ್ಮ ನಮ್ಮ ಒಂದು ಗೊಬ್ಬಗಣ ಓ ಕಣ್ಣೆ ಮುಚ್ಚೆ ಅವೋ ಸುರಿಯರ್ ದೆಂಗುದಲ್ಲ ಏ ಅನ ಸುರಿಯ ಅಂದ ಹೆಂಗದకుಲ್ಲುನು ಈ ಪತ್ತುನು ಅವ ಕಣೋಚಿ ದೂರ ಪೋಡ್ಚಿ ಉಂಟು ಬೇಗ ಅಂಡ ಅಂಡ ಏ ಕಣುವ ತಿಕ್ಕ್ಯಾ ಅಕ್ಕ ನಿಕ್ಯಾನ ಆತು ಬೇಗ ಚಿಕ್ಕಬೂರಿನ ಎಂಚ ಮಣ್ಗೆ ಎಂಚ ಎನ್ನ ಮಂಡೆ ಮಾತ್ರ ಬಗ್ಗುದಿನಿ ಜೀವ ಬಗ್ಗುದಿನ ಇಜ್ಜಿ ಬುಕ್ಕ ಈ ಜಾಗ ನೋಡ್ಜಿ ಒಟ್ಟಾರೆ ನೂರು ನನ್ನ ಆತೆಲ್ಲೇ ಮಾಟೆ ಮಾತ್ರ ನೂರು ನಾಪುಂಡ ಒಂದು ಬರ್ಚಿ ಅವು ಬರ್ಚಿ ಎಕಡ್ದಲೆ ಗೊಬ್ಬ ಓ ಗೊಬ್ಬನೆ ಆತು ಬಾರ್ಗ ಬಾರ್ಗನ ಬಾರ್ನ ಬರ್ಚಿ ಗೊಬ್ಬಗ ಗೊಬ್ಬಗನ ತುಳುನಾಡ ಸಿರಿದೇವಿ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆ ದಿಂಜಿ ಐಸಿರೋದ ಪೊರ್ಲುಯ ಆ ಕಲೆ ದಿಂಜಿ ಐಸಿರೋದ ಪೊರ್ಲುಯ ದನಿದೋರ್ ಕುಡುಮೂಳು ರಾಬನ ಮನಗೆಟ್ಟಿನ ಮೋಹಿನಿ ಗುಣನಂಜನೆ ಉಳ್ಳ ಸುಪ್ರಯ ದನೆ ಮರ್ಲ ಮೋಹಿನಿ ದಾರಿ ಮುಳು ಬಾರಿ ಗೋಣೆ ಗೋಣೆ ತಂದೆ ಬಕ್ಕದಾದವು ಭಟ್ರು ಬೋಡಾಪಿನಾಥ ಮಲ್ತು ಬಾರ್ತೀರಿ ಬಂಜಾರ ತಿಂದ ನಂಚಿ ಅಕ್ಕಗದಾಗ ಹಾಕುನು ಅಕ್ಕಗ ಹಾಕಂದೆ ಬಕ್ಕ ಏರೆಗೆ ಹಾಕೋಡು ಅಕ್ಕಗ ಹಾಕುನ ಎಂಕ್ ಬೇನೆ ಹಾಕುನು ನಿಕ್ ಬೇನೆ ಹಾಪುಂಡ ಹಾ ನಿಕ್ ಬೇನೆ ಹಾಪುಂಡತ್ತ ಅಕ್ಕಗ ಹಾಕೊಚ್ಚಿ ಅಂದದೆ ಏರ್ನ ಮಾನ ಮರ್ಯಾದೆ ಪೋಡು ನೇನೆ ತೈ ಬೇನ ಮರಲ್ಲ ಮಡಿಪಂದ ಕುಳ್ಳು ಪಣಿಜ್ಜಿ ಮೂಂಕುಗ ಅಗ್ಗಿವೆ ಮೂಂಕುಗ ಅಗ್ಗಿವೆ ಈ ಅಗ್ಗಿವೆ ಮೂಂಕುಗು ಮೂಂಕುಗ ಅಗ್ಗಿವೆ ನಿಕ್ ಪಂಡನ ನಿ ಕರ್ತಾಪು ಜತ ನಿಕ್ ಅಯ್ಯೋ ಅಣ್ಣರೇ ಸರಿಯತ್ತು ಒಂದು ಸರಿಯತ್ತು ಸರಿಯತ್ತು ತೆರಿಯೋಣು ದೇವರೇ ಮಹಿಮೆ ಒರನೆ ತಾಯಿಗು ಬಾಲೆ ಮನಸ್ಸಿಗು ಬೇಲೆ ಕೊರತೆನು ಕೊರಡಯ ವೆಂಕಣ್ಣಯಾನೆ ತೆರಿಪಾವೆ ಪೊಣ್ಣುಲ ಭೂಮಿದ ಕಣ್ಣೆ ಸರಿಯತ್ತು ಒಂದು ಸರಿಯತ್ತು ಸಾವಿತ್ರಿ ಈನ ಒಂಜಿ ಪೊಂಜವಯ ನಿನ್ನ ಬಂಜಿನ ಪುಡಿ ಕರ್ಲ ಕರ್ಪದ ಸರ್ಲ ದೇಗ ಬಂಡರ ಯಾನ್ ಪೂಜಾ ಅಂತದ ಬಂದಾಗ ಬೇಕೆ ಅಂಟಲ್ಲ ಯಾವತ್ತು ಸೂಪೇಣ ಪೊಣ್ಣು ಬಾಲೆ ಗೆರುಕು ಹಾಕಲಕ್ಕೆ ಹಾಕುದು ಜಾಯೆ ಆಲದಾಲ ಎಲ್ಲಿ ಬಾಲೆತ್ತ ತಣ್ಣೆರೆ ಅವು ಶರೀರ ಬುಲೆತ್ತಿಂದು ಪಿರಾಯ ದಿಂಜ ಆವಂದು ಸಾವಿತ್ರಿ ನನ್ನ ಏತಾವಡಾಲೆ ಪಿರಾಯ ಏತು ವರ್ಷ ಆಂಡು ಇರುವ ವರ್ಷ ಆಂಡವೆ ಇರುವ ವರ್ಷ ಆಂಟ ಅಂದೆ ಅಂಚ ಈರ್ನ ಮಗ್ಗೆ ಮಾಣಿ ತೂಪಿನಕ್ಲೆಗ ಒಂಜಿ ಮಲ್ಲ ಗೋಣಿ ಆತು ಪೋತಂಡಿ ಅವು ಅಂಚತ್ತಿಯ ಎನ್ನ ರಾಮಾಯಣ ಒರ್ದು ಬೈದಿನಿ ಆ ಮಾಣಿಗೆ ಜಾನೆ ಅಂತೀರಕ್ಕಳು ಅಕ್ಲು ಎರಡು ಜನ ಮೂಡುಂದೆ ಕೈ ಕೈ ಪಾತದ ತೇಯಿ ತೇಯ್ದು ನಲಿತೊಂದುಳ್ಳೆ ರಣ್ಣೆ ಅಂದ ಈರೆಗ್ಲೆಂಕ ವಾ ಸಂಬಂಧ ಉಂಡು ಪನ್ನುವ ಎನ್ನ ಜಾತಿ ಬೇತೆ ನಿನ್ನ ಜಾತಿ ಬೇತೆ ಎನ್ನ ಒಕ್ಕೆಲ್ಡು ಪುನಾಳು ಆಂಡ ನಮೂರಿಯ ಪನಯ ಅಂದ ಮನಿ ಪಂದ ಕುಳ್ಳೋಲಿ ಕೇನ ಎಂದು ಕುಳ್ಳಿಯರ ಸಾಧ್ಯ ಆಪುರಿ. ಊರ್ ತಕ್ಲು ದಾದ ಅಪವಾದದ ಪಾತ್ರ ಬಂಡೆನ ಮಳೆ ಭಾಷೆ ಉಂಡ ಮಳೆ ಹಾ ಅಂಚ ಅಭಯ ಓ ಅಭಯ ಜಾಯ್ತಾವಣಿ ಅರೆಗ್ ನಂಜಿ ಅವು ಜಾಯೆ ಅರೆಗ್ ಎನ್ನ ಮಿತ್ತು ನಂಜಿ ಜಾಯ ಮಾಣಿ ನಂಜಿ ಯಾನ ಅಕ್ಕನೊಟ್ಟು ಗೊಬ್ಬು ಆತ ಅಂದು ಆರ್ನೊಟ್ಟು ಗೊಬ್ಬು ಜತ ಎಂಚ ಐಕರೆಗ್ ನಂಜಿ ಆರ್ನೊಟ್ಟಿಗೆ ಗೊಬ್ಬುನ ಫಿರ ನಿನ್ನ ಗೊಬ್ಬ ಯಾ ಪೊಂಜವನೊಟ್ಟಿಗೆ ಜಾಯ್ತ ಫಾತರುಲೈ ಎನ್ನ ಪ್ರಾಯತ್ತ ಅತ್ತ ಮಾಣಿ ಯಾನ ಆರ್ನೊಟ್ಟು ಗೊಬ್ಬರ ಬಳ್ಳಿ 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 ಅಪ್ಪ ನೀರು ಗೊಬ್ಬುಲೆ ಬೇಗ ಬಳ್ಳಿ ಕೇಂದ್ರಣ ಏರಲ್ಲ ಮಂಡ್ಯ ಸಮುದ್ರಗಳು ಪಣ್ಣು ಪೇರಂಚ ಯಾನು ನಿನ್ನ ಒಟ್ಟಿಗೆ ಗೊಬ್ಬೊಡಿಗೆ ಅಲ್ಲ ನಾನೇ ಒಬ್ಬಳು ಎಣ್ಣ ಪ್ರಾರಬ್ಧ ಕರ್ಮ ಸಾವಿತ್ರಿ ಆಂಡ ಒಂದು ಸರಿಯತ್ತೆ ಆ ಪೊಣ್ಣನ ಸುಯ್ಯಾಣೈ ನುಪುರ ದೇವರ ಎಲೀಲೆ ಆ ಪೊಣ್ಣು ಬಾಲಿನ ಮನಸ್ಸಿಗೆ ಬೇನೆ ಕೊರ್ಪಣ್ಣೈ ಈ ಊರು ಎಂಕಣ್ಣ ಬಟ್ಟಿನ ಬಂದು ಮಾಂತ ಹೇಳ ಗೊತ್ತುಂಡು ಯಾನು ಈ ಜಿರ್ಸೋಡು ಸೂದಿ ಮಣಿಪಾಂದೆ ಕುಳ್ಳಿ ಅಂಡ ಜಾನೆ ಪಣ್ಣು ಎಂಕಣ್ಣ ಭಟ್ರು ಇತ್ತಲ ಇಂಚ ಅಂಟ ಇಂಚ ಪಂಡ್ರೆ ಇಂಕೊಂಜಿ ಕೊರತೆನು ಕೊಣಪನ ಸಾವಿತ್ರಿ ಅಣ್ಣರೆ ಈರ್ನ ಮನಸ್ಸಿಗೆ ಬೇನೆ ಅಪ್ಪನೆ ನನ್ನ ಯಾನ ನನ್ನ ಅಲೆ ಪನಿಯರ್ಲ ಪೂಪುಜಿ ಕೇಣಿಯರ್ಲ ಪೂಪು ಈ ಜಾಲ ಪಣ್ಣು ಯಾನು ಜ ಬುದ್ಧಿ ಪಣಿಯರ ಎಡ್ಡೆ ಕೆಬಿಕ್ಕು ಕೇಣ್ಣ ಲೆಕ್ಕ ಯಾನು ಪಣ್ ಪೂಜಾ ಅಲ್ಲಿಗೆ ಪಂಡಲ ಯಾವಂದ ಈರ್ನ ಮಗಕ್ಕಳ ರಡ್ಡು ಪಂಡ ಮಾಣಿ ಆ ಅದ ಮಹಿಷಾಸುರ ಹೊರಟಿತ್ತದ ಅಪ್ಪ ನೀನು ಅದ ಯಾರು ಅಪ್ಪ ಗೊಬ್ಬು ಗೊಬ್ಬು ಆ ಗೊಬ್ಬು ಅಂತಂದು ಬುದ್ಧಿ ನೀತಿ ಎಂಚನಿತ್ತಲ್ಲ ಯಾ ಬಣ್ಪೆ ಇಂದ ಈ ಇಲ್ಲು ಕೇಳಿದ ಬಣ್ಣಾಗ ನಿನ್ನ ಮೋನೆ ಸೂದಿಯಾನು ಇಲ್ಲು ಕೊಡ್ತೇನೆ ಅತ್ತಿ ಈ ಪೊಣ್ಣು ಬಾಲಿನ ಮೋನೆ ಸೂಯ ಇಲ್ಲು ಕೊರಿಯೆ ಅಂಡ ಚಲ್ಲು ಬೇಲು ಮತ್ತ ಅಂತೊಂದುಲ್ಲ ನೈ ಈ ಓಳ ಫಣಿಯಾರ ಬೋಡ್ಜ ಅಂಜ ಅಪ್ಪೆ ಮೋಹಿನಿ ಜಾಯ್ತಾ ಮಗ ಒಂದು ಮಾತ ಜಾನಟ್ಟು ಬೇತೆರ್ಲ ಗೊಬ್ಬರ ಪೂಪಿಚಿರ್ತಲ್ಲ ಹಾ ಬೇತೆ ಜೋಕುಲು ತುಣ್ಣ ಮುಸುಂಟು ಕಲ್ಲಡು ಫತಾವಿರಲ್ಲ ಅಂಚ ಎಂಕೊಂಜಿ ಧೈರ್ಯ ಸಮಾಧಾನ ಎಂಚ ನಿಕ್ಲೆ ಅನ್ನ ಇಲ್ಲಾಡೆ ಬತ್ತಿ ಬೊಕ್ಕ ವಾ ಕಷ್ಟಲ ಎಂಕಿಜ್ಜೆ ದುಮ ಪೂಜೆಂಕ ಹೋಮಂಕ ಬೋಣಗಿ ಮಾನಿನ ಕಟ್ಟುವಂತೆ ಬೋಡಾಳ ಚಂದಿಕಲು ಉಣ್ಪುಣ ಒಣಸಿಡು ತಿನ್ಪುಣ ತೆಣಸಿಡು ದಾಳ ಭೇದ ಉಂಡ ಅವು ಬಿರಣ ಮಾಣಿ ನಿನ್ನ ಜಾತಿ ಬೇತೆ ಅಂಚನ್ ಸಮಾಧಾನ ಎಂಚ ಓಡಲ ಪೋತಿರೋಲ್ ಎಂಕಿ ಈರೇ ಸಮಾಧಾನ ಆತನೆ ಎಂಕ್ ಪೋಡಿಗೆ ಶುರು ಆತನೆ ದಾನೆ. ಮುಳೆಂದು ಮಲ್ಲ ಮರ್ರ ಉಂಡತಿ ಅಂದು. ಗೆಲ್ಲಡು ಕೋಟಿಟುಗುಲದ ಕಟೆನ ಕಡ್ತನಲ್ಲಿ ಬೂರಿ ನಿಮ್ಮಿನ ಸೊಂಟ ನಿ ಗರ್ಜ ಕೇಂದ್ರನ ಗೆಲ್ಲದ ಕೋಟಿಟುಗುಲದ ಕಡೆನ ಬೂರ್ದು ಸೈಪೆ ನಾ ಮಾಣಿ ಗೊತ್ತುಂಡ ಎನ್ನ ಪ್ರಾರಬ್ಧ ಅಲ್ಲ ಅಂತ ಮೋಹಿನಿ ಲೋಕ ಹಾಲಾತನ ಮಗ ಅಂಡದ ಬಾಯಿ ಕಟ್ಟೋಳಿ ದೊಂಡದ ಬಾಯಿ ಕಟ್ಟೋಳ್ಯ ಓಳಲ್ಲ ನಿನ್ನ ಸೂದು ಊರ್ದಾಕದ ಪಂಡೆರ ಒಂಜಿ ಪಿಲತ ಪಾತೆರ ಬರ್ಪುಜ ಮಗ ಅಂಚ ಅದು ಇದೇ ಒಳ್ಳ ಗೊಬ್ಬೆರೆ ಬೋರ್ಜಿ ನಮ್ಮ ಸುತ್ತು ಪಡಿಪಿರ್ದು ಇಲ್ಲಂದ ಉಳ್ಳಾಯ್ತ ಜಾಲು ಮಲ್ಲೆ ಇಜ್ಜ ಉಳ್ಳ ಇಟ್ಟೆ ಗೊಬ್ಬೊಂದು ಉಪ್ಪುಲೆ ಬೇಜಾರಂತ ನೋಡ್ತಿ ಅವ್ ಓಲ ಅವ ದುಮ್ಮುಂತ ದುಮ್ಮುಂತಲ ಹೇಳ್ತಿ ಪಂಡು ಸಾಯ್ಪುಂಡು ಮಗ ಕೇಳು ಪಂಡು ಪಡೆದ ಆಯುಷ ಮೂಲೆ ಸರಿ ಅದು ಪಂಡಲ್ಲ ಸುಬ್ರಾಯ ಎಡ್ಡೆ ಮಾನ್ಯತ್ತೈ ಬಂಗಾರು ಬಾಲೆ ಎನ್ನ ಕೊಂಡಾಟದ ಮಾಣಿ ನಮ್ಮ ಕಸುಬುದ ಆಯ್ತವು ಪೂಜಾ ಪೊಡ್ಚ ಎಂಚಿನ ಪಂತೆ ಪುಲ್ಲ ಕಾಲು ಸಾಲ ಅಂಪೊಡು ಕಾಣ್ಲಾಕದ ಮೀದಾತುಂಡು ಈತನ ಜಪಾನ್ ತನ ಮಾಣಿ ಬೈಯಾಡು ಮಲ್ಪೆ ಕೇಂಡಾರ ಇಂದು ಎನ್ನ ಮಗೆ ಪುಲ್ಲ ಕಾಲು ಮೀಪುಣಿಗೆ ಬೈಯಾಡು ಜಪಾನ್ ಪುಣಿಗೆ ಅಂಚತ್ತು ಮಣಿ ಕೇರಳಕ್ಕೆ ದಾಳೆ ಬಂತೇರಿ ಉದ್ಯೋಗಂ ಪುರುಷ ಲಕ್ಷಣ ಯಾರು ಬಂತೇನೆ ಉದ್ಯೋಗಂ ಪುರುಷ ಲಕ್ಷಣ ಏರು ಬಂತೇನೆ ಬೇಲೆ ಏರು ಬೇಲೆ ಅಂತೀನಿ ಅಂಚತ್ತು ಮಗ ಪುಲ್ಲ ಕಾಲು ಸ್ನಾನ ಅಂಪೊಡು ಬೆತ್ತು ಜನ ಜಪ ಅಂಪೊಡು ಬೆತ್ತು ಪೂಜಾ ಅಂಪೊಡು ಬೆತ್ತು ಅಕ್ಷಣ ಅಂಪೊಡು ಮಗ ಕೊಂಡಾಟದ ಮಾನ್ಯತ್ತ ಪೂಜೆಂಗ್ ಪೋಯದ ಕೊಡ್ತಾಂಡು ಜಾಗ್ರತೆ ಐನಾತ್ ಬೇಗ ಬತ್ತೆ ಅವ ಅವೆಲ್ಲ ನಿನ್ನ ಕೊಡದು ಪೋಲೆ ಓರೆ ನಾನು ತೌಡ್ದ ಗೋಣಿ ಬಾಯಿ ಕಟ್ಟಿ ಗೀತನೇನಾ ಅತ್ತ ಮೂಳು ಬುಡ ಉರ್ಚಿಂದು ಆ ಮಾಡಿದ್ರೆ ಕುಸಳಂಪುಣ ಅತ್ತ ಸಾವಿತ್ರಿ ಈ ಕೋಡಿ ಪೊತ್ತಿರಿ ಹಾನಿಜ್ಜ ಸುಬ್ರಾಯ ನಮ್ಮ ಮರ್ಯಾದ ಪೊಂಜವು ತಂಟೆ ತರಲೆ ಅಂಪಡ ನಾನು ಪೂಜಾ ಅಂತದ್ದು ಬರ್ಪೆ ಅವ ನಿನ್ನಲ್ಲ ಗಾಡಿ ನಿನ್ನ ಅಮ್ಮೆ ಪೋಯಿನೆತ್ತ ಎಲ್ಲ ಅಮ್ಮೆ ರೊಟ್ಟು ಈರ್ಬೋಲೆ ಕೇಡ ಮುಂಕುಗು ಅಲ್ಲ ಪೋಲೆ ಅಲ್ಲೇ ದಾದ ವಸ್ತೆ ಮಾರೇರೆ ಒಂಜಿ ಪೆಲಕಾಯಿ ಮಲ್ಲ ಪೆಲಕಾಯಿ ಬುರ್ಲೆ ಕಾಂಡವೆ ಮರ್ಲ ನಾಯಿ ಮೇಲುಗಲಾಗಿದ್ದು ಬೂರ್ ನಲೆಗಲಾಗಿದ್ದು ಬೂರ್ ತಗ್ಗಿನೆತ್ತಾಯಿ ನಿಕ್ಕಿತ್ತು ದಾದ ಅನ್ಪಣೆ ವಿಕ್ರಮ ಬೇತೆ ದಾಲಕ್ಕಿಯ ಇಂದ ಅಗ್ಗಿತನೆ ತೂತಾನ ಮಾರೇಯ ಒಂದು ಯಾರು ಅಗ್ಗಿನೇರಿ ಇಂದು ಮರ್ಲ ನಾಯಿ ಮರ್ಲ ನಾಯಿಯ ಎಂಚಿನ ನಿಂಗೆ ಅರ್ಥ ಆಯ್ತಕ್ಕೆ ಬೇತೆ ಇರ್ಲತ್ತು ಸುಬ್ರಾಯ ಬಟ್ಟೆ ಅಗ್ಗಿನೇ ಸುಬ್ರಾಯ ಭಟ್ರಿ ಅಂದೆ ವೆಂಕಣ್ಣ ಭಟ್ರ ಮಗೆ ಅಂದೆ ದಾಯಿಗೆ ಯಾನು ಬದುಕೊಡ ಸಯ್ಯೋಡ ಈರು ಬದುಕೊಡಿ ಯಾನು ಬದುಕೊಡೆ ಈರು ಅಂಚಿನ ಪುಣ್ಯಾತ್ಮ ಬದುಕೊಡು ಯಾನು ಬದುಕೊಡೆ ಅನ್ನನಾಂಡ ಆ ಸುಬ್ರಾಯ ಬಟ್ಟೆ ಸಯ್ಯೋಡ ಬೇಲೆ ನಿನ್ನರ್ದ ಅವಡ ತಿಳಿತೆ ಕೆಂಚ ಕೆರ್ಪುಣಿ ಅವು ನಿನ್ನ ಪಾಲು ಒಂಜಿ ಸಾದಿಲ್ಲುಂದಕ್ಕೆ ಎಂಚ ಗಿಂಡೆ ಪೇರುದವಳಯಿ ತಿಂಗುದ ಉಂಡೆ ಪಾಡುದು ಕೊರಡು ತಿಂಗುದ ಉಂಡೆ ಪಾಡುದು ಕೊರಡು ಮಂಡೆ ತಾರುದು ಬೋವು ಮಂಡೆ ತಾರುದು ಬೋವು ವಿಕ್ರಮೆ ಪಂಡೆನ ಪಗ ನಮ್ಮ ಬೋಪಲಂಚಿನ ಸಾದ್ರಿ ಒಂಜಿ ಮುಳ್ಳು ಇತ್ತಿನ ಬಂದ ನಾವೇನು ದೆತ್ತ ದೂರ ದಕ್ಕತ್ತ ನಮ್ಮ ಸರಿ ಸಾದಿ ಮಲ್ತಂದು ಬಾಪ ನಮ್ಮ ಇತ್ತ ಬೋಪಲಂಚಿನ ತಾದಿಗೆ ಲಂಕೆ ಅಡ್ಡಗೋಡೆ ಆಯ್ತು ಬರಂದಿಲ್ಲ ಯಾವ ಸುಬ್ರಾಯ ಬಟ್ಟಿ ಅಂಚಿತ್ತಿನ ಸುಬ್ರಾಯ ಭಟ್ಟ ಕೆರಡು ಕೆರಡು ಕರ್ತನ ಕೆರ ಸಾಧ್ಯ ಅವು ಗೊತ್ತಾಪನ ಮಾತೆರೆಗಳ ನಮ್ಮ ಮಿತಿ ಏರಗಳ ಸಂಶಯ ಬರಬಲ್ಲಿ ಬಲ್ಲಿ ಬಲ್ಲಿ ಅಂಚಲ ಕೆರ್ಪುಣಿ ಎಂಚ ಹಾ ಒಂಜಿ ಸಾದಿಲ್ಲದಕ್ಕೆ ಎಂಚ ಪೇರು ಈ ಪೇರು ಸುಬ್ರಾಯ ಬಟ್ಟೆ ಬರ್ದು ಸೈಯುಡು ಪೇರು ಬರ್ದಿರಲ್ಲ ಸೈಪೇರಯ್ಯ ಪೇರು ಬರ್ದ ಸೈಪು ಚೇರು ವಿಷ ಬರ್ನ ಮಾತ್ರ ಸೈಪುನಿ ಅವು ಸತ್ಯ ಪಾಡ್ದೆ ಒಂದೆಕ್ಕು ವಿಷ ಈ ವಿಷ ಮಾಡಿದ ಪೇರು ಆಯ್ ಪರ್ಪೆ ಆಯನ ಕಣ್ಣು ಬೇಯ್ಪುಡು ನೆತ್ತರಗಕ್ಕ ಸೈಪಿ ಆ ದೃಶ್ಯ ನಮ್ಮ ಕನ್ನಡ ತೂಕ ನೆಮ್ಮದಿರ ಬದುಕುಗ ಸಂತೋಷಡು ಬದುಕೋಡು ಕೊರದು ಕೊರದು ಪರ್ಪಲೆ ಸೈಪಾಲೆ ಯಾನು ಮರ್ಲ ಆಗ ನೆನೆತ ನಿಟ್ಟ ತೂಣ ನಿಕ್ಕು ಮರ್ಲ ದಯೆ ಇಜ್ಜಿ ನನ್ನ ಪೇರಿಗೆ ಯಾನು ವಿಷ ಬಾರ್ದು ಕೊರ್ಪಣೆ ನಾನು ನಿನ್ನ ಅಗತ್ಯ ಯಾರು ಕೊರ್ರಾಯ ಪರ್ಪೇನಾ ಅಗ್ಗ್ಯಾರ ಬರುವೆ ಪಕ್ಕ ಒಂದಿನ ಎಂಚ ಅವಿ ಕೊಂಚ ಉಪಾಯ ಪನ್ಪೆ ತಲೆ. ಈತ ಮಲ್ಪೊಡಿ ಯಾವ ಮಲ್ಪೆ ಮಲ್ಪತ್ತ ಯಾವ ಮಲ್ಪೆ ಈತ ಮಲ್ತನ್ನಾಂಡ ಎಂಕಣ್ಣ ಬಟ್ಟೆ ಮಂಡೆ ವೆಚ್ಚ ಶುರು ಆಪುಂಡವ ಮಗೆ ಎಂಚಿನಾಯನೇ ಆವಡು ಮಗೆ ಸಹಿತ ತನ್ನ ಅಮ್ಮಗ ಮಂಡೆ ವೆಚ್ಚ ಶುರು ಆಪುಂಡು ಆರ್ನ ಪೂಜೆ ಜಪ ತಪ ಪೂರ ಉಂತುದು ಪೋಪುಂಡು ಓಲಾನಂಜಿ ಮೂಲೆ ಸೇರುವೆರು ವಿಕ್ರಮ ಈ ಸಮಯವನ್ನು ಸರಿಯಾದ ತೂದು ಆ ಎಂಕಣ್ಣ ಬಟ್ಟೆ ಮುಗಿಪುಂಡಿಯ ಸುಬ್ರಾಯ ಭಟ್ಟನ ಕಿರ್ಪುಣಿ ಮಾತ್ರ ಆಯಗ ಜನ್ಮ ಕರ್ಯ ವೆಂಕಣ್ಣ ಬಟ್ಟೆ ಎಲ್ಲ ಸೈಯೋಡು ನಂಕದಾನೆ ಲಾಭ ಲಾಭ ಉಂದಯ ಓ ಮುಳ್ತೂರ್ ತಾಡೆ ಮುಟ್ಟ ಏತೋ ಇಲ್ಲು ಕಟ್ಟಾದ ಬಾರ್ತೀರು ಏತೋ ಆಸ್ತಿ ಉಂಡು ನೆಕ್ಕಪುರ ಜನ ಏರಿಯ ಬೊಕ್ಕ ಅರ್ರ ಕುಟುಂಬ ಬರ್ಬೇರಿ ಕುಟುಂಬ ತಗ್ಲಿ ಏರ್ಲೆ ಜಿ ಮೆಕ್ಲೂರಡಿ ಜನ ಸಾಯ್ತೇರ್ ಬೊಕ್ಕ ಒಂದಕ್ಕೆ ಜನ ಏರಿ ನಮಯ ನಮೋ ಇತ್ತು ಬೇಲೆ ಅಲ್ಪೆರೆ ಜನ ಇರೋ ಒಂದಿತ್ತು ಅಂಚತ್ತೆ ಇದು ಸುಬ್ರಾಯ ಭಟ್ಟ ಅಂದಿತ್ತನಿಗೆ ಒಂಜಿ ಪುಂಡಿ ಪನವು ಕೊರ್ಪೆನಿಕ್ ಇತ ಎಂಕಣ್ಣ ಭಟ್ಟ ಅಂದಿತ್ತನ ನಿನ್ನ ಲಂಚನೆ ಬಿಡುವೆನ ಯಾನೆ ನಿನ್ನ ಲಂಚನೆ ಬಿಡುವೆನ ಯಾನೆ ಈತ ಮಾತ ಬೇಲೆ ಮಲ್ತನೆ ಯಾನೆ ಕೆಂಕ್ ಇರ ಪಾತ್ರದ ಅರ್ಥ ಎಂಚಲಂದಾಯ್ತು ಅಂದ ಈತ ಸುಬ್ರಾಯ ಭಟ್ಟ ಅಂದಿತ್ತನೆ ಒಂಜಿ ಪುಂಡಿ ಪನವು ಕೊರ್ಪೆಂದ ಪಂಡೇನ ಅಂದು ಎಂಕಣ್ಣ ಭಟ್ಟ ಅಂದಿತ್ತನೆಗೆ ಇಂದ ನೆಟ್ ಸಮ ಅರ್ಧ ತಾತು ಐರ್ ತಂಚಿ ನಿಕ್ ಐರ್ ತಿಂಚಿ ಖಂಡಿತ ಕೊರ್ಪಾರು ಅರ್ಧ ಕೊರ್ಪೆ ಯಾನೆ ಖಂಡಿತ ಖಂಡಿತ ಈರು ಈತು ಕೊರ್ಪಾರು ಬಂದಾಂಡ ಎಲ್ಲ ಬಲ್ಪ ನಡೆದ ಈ ಬೇಲಡಿ ಯಾ ಮಲ್ಪೆ ಮಲ್ಪತ್ತ ಮಾತ್ರ ಒಂಜಿ ವಿಷಯ ನೆನಪಿಡುದಿವನು ತಲೆ ಈ ಒವ್ವೇ ಒಂಜಿ ಕಾರಣ ಟಾಣಲ ಯಾನುಳ್ಳ ಎಂದು ಗೊತ್ತಾರ ಬಲ್ಲಿಯ ಸರಿ ಆವಡ ಎಲ್ಲಲ್ಲ ಸುದ್ದಿ ಬರ್ರೆ ಅಲ್ಲಿ ಬಲ್ಲಿ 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 ಯಾ ಮಲ್ಪೆ ಮೇಲೆ ಮಲ್ಪತ್ತ ಯಾ ಮಲ್ಪೆ ಜಾಗ್ರತೆ ನೆನಪಿಡು ಕೆಂಚ ಈ ಪಂಜವನ ಮಂಡೆ ಮೇರೆ ಆಲೋಚನೆ ಮಂತೇರಿ ಬೇರೆ ಬಾರಿ ಬಲ್ಲ ಮಂಡೆ ಮಾಡೋದು ಈ ವಿಕ್ರಮನ ಮಂಡೆ ಎಂಚಿನ ಈ ಬೇ ತಾಯಿ ಬತ್ತು ಸೇರ್ತೇನೆ ಈ ಪಂಜವ ಗೊತ್ತುಜ್ಜಿ ಸುಬ್ರಾಯ ತೆಪ್ಪುಗ ವೆಂಕಣ್ಣನ ಮುಗಿಪ್ಪುಗ ಬಕ್ಕ ಈ ಸಾವಿತ್ರಿ ಅತ್ತ ಒಂದೇನು ಎಂಚ ತೆಪ್ಪಡ ನಿಂಗೆ ಗೊತ್ತುಂಡು ಕುಸಮ್ಮ ಅಣ್ಣ ನಿನ್ನ ಸಾನೆ ಮಾಡ್ದು ಕಣ್ಣಲ್ಲಿ ಎಪ್ಲ ಬಡಿದು ಬರ್ಪುಲಿಂಚೇನೆ ಮಲ್ಲ ತೇರ್ವತ್ತಿಲಕ ಬತ್ತತೈ ಏರಿ ತೇರಿ ಮಗೇಶ್ವರ ಅಂದಿಂದ ಏರಿಗೆ ನೆರ್ಪುಡೇರಿಗೆ ನೆರ್ಪುಡ್ಲಿಕ್ಕೆ ನೆರಿಯರ ಜಾಣ ಯಾನ ನೆರಿಯರ ಅಲ್ಲಿನ ಕಲ್ಲಾಲಿ ನಿಕ್ಕೆ ನಾನೇ ಮೊಲು ಪಾತೇರಿ ಪಾತೇರಿ ಬೆಟ್ಟಿಗೆ ದೆಪ್ಪೆರ ಬಿದ್ದಾಡುವಲ್ಲ ಅತ್ತ ಮೊಲು ಮುಂದೆನ್ಸಿರೋ ಪೇರು ಮುಂದೆ ಪರಿಯರ ಪರ್ ಏತು ಗಲಾಟೆ ಆಲ್ತಲ್ಲ ಪರಿಯರಂಜಿ ಪೇರು ಬರ್ಬೇಡ ದಾಲ ಮಂಜಲ ಆತಂದೆ ದಾರ ಪೇರು ಬರ್ತದೆ ಸೈಪರೈ ಪೇರು ಬರ್ದ ಸೈಪುಲ ಪೇರು ಬರ್ಲ ಸೈಪು ತೇರು ವಿಷ ಬರ್ಲ ಮಾತ್ರ ಸೈಪುನಿ ಏರಿತೆ ವಿಷಾರ ಮುಂದೆ ಪಾಡ್ದೆ ಅಲ್ಲ ವಿಷ ಪರ್ಪಡಪ್ಪರಿ ಪಪಡಪ್ಪೋ ಎಂಕವು ಅಂದಾಜ್ ಆತನ ಇರೆ ಬುಡಾರ ತಿಕ್ಕನೇಟ ಬುಡೇದಿ ಬೋಡಾಯಿನಿ ಐದು ತುಕ್ಕ ಇತ್ತವಲ್ಲ ಬುಡಾರೋಟು ಒಂಜಿ ಅಂದಾಜ್ ಆತನ ಅಂತ ತೋಜುನು ನಾನು ಒಂದೇನೊಂಜಿ ಕಡಪುಡ್ದು ಐಕೊಂಜಿ ಕೈ ಕೊರ್ಕೊಂಡಾತ ನಂಕ ನಾನು ಆತ ಗೊತ್ತಾಪುಜ ದೆಪ್ಪಳಾಯ್ತಾ ಇಟೆ ಬಲ ಕುಸಮ್ಮ ಒಂದು ಎಂಕ್ ಬರಲತ್ತ ನಿಕ್ ಬರಲತ್ತ ಅಪಾಚೆಲ್ಲದ ಗುಪ್ಪೆರತ್ತಿಯ ಒಂದಿನ ಪರಡ ಜನನೇ ಬೆತ್ತೆಂಡು ಏರಿ ಈತು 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 ಮಲ್ಪ ಈತು ಮಲ್ಪ ಈತು ಆಪುಜಿ ದಾನ ಆಪುಜಿ ಆಪುಜಿ ಯಾರಿಲ್ಲ ಕಣ್ಣಲ್ಲಿ ಎಲ್ಲ ಬಡಿದೆ ಅಂತ ಗೊತ್ತಲ್ಲ ತರಿಕೆ ಕಣ್ಣಲ್ಲಿ ಮಲ್ಯ ಬೇಲೆ ಬಡಿದೆ ಇಲ್ಲ ಮಲ್ಪ ಬಡಿದೆ ಕಣ್ಣಲ್ಲಿ ಮಲ್ಯ ಪೂರ ಮಲ್ಪೆರ ಬಡಿದೆ ಕಣ್ಣಲ್ಲಿ ಮಲ್ಯ ಬೇಲೆ ಬಡಿದೆ ಇಲ್ಲ ಮಲ್ಪೆರ ತಿರುಗಿ ನನ್ನ ಈ ಎಲ್ಲ ಒಟ್ಟಿಗೆ ಉಪ್ಪೆರ ಅಲ್ಲಿ ಯಾರಿಲ್ಲ ಕಣ್ಣಲ್ಲ ತಿ ಎಲ್ಲ ಬಡಿದಿಲ್ಲ ಅತ್ತಿ ನಿನ್ನ ಬೆಡಿಗೆ ವಿಚಾರ ಮಾತ್ರ ಅವೇ ಮಾಡಿದ್ರೆ ಪತ್ತೆ ಉಂಡೆ ಲೇಪುಡು ದೊಂಕುಡು ನೇರ್ಪುಡು ಒಂದೇ ಬೇಲೆ ದಾನ ಆನಂದ್ರ ತರಿ ಒಡೆ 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 ಇಲ್ಲ ಬರದಿ ಪೊಡ್ಚಿ ಒಂದು ಎಲ್ಲ ಸ್ವಾರ್ಥಕ್ಕೆ ಪಡ್ತೀಯ ಮಲ್ಪಳ ಬೇಲೆ ಒಂದು ಬೇಲೆ ಮಲ್ಪ ಇಲ್ಲ ಪಿರೋದು ಒಂಜಿ ಕೈಯೇ ಬೇತಂಡು ಸಾವಿತ್ರಿ ಅಕ್ಕ ಏರು ಬಂಡಲ ನಮ್ಮ ಬೇಲೆ ಅಲ್ಪಣ ನಂಗೊಂಜಿ ಲಾಭ ಒಂದು ಬರ್ಚ ಲಾಭ ಉಂಡು ಎಂಜಿನ ಉಂಡು ಈ ವೆಂಕಣ್ಣ ಭಟ್ರನ ಆಸ್ತಿ ಅರ್ಧವಾಸಿ ಹೆಂಗ್ ಕೊರ್ಪಿ ಐತೆ ಈತ ಬೇಲೆ ಅಲ್ಲ ಅರ್ಧ ಇರೇ ದಿಕ್ಕು ಅರ್ಧ ಇಂಕಿ ಅವು ಇರೇಗತ್ತ ದಿಕ್ಕು ಎಂಕದ ದಂಡು ಒಡೆ ಐಟು ಒಂತೆ ಅಲ್ಲಿ ಕೊರ್ಪೆ ಏರು ಈರು ಅರ್ಧ ಒರಿನ ಕೊರ್ಪೆ ಅರ್ಧಡು ಒರಿಯುವ ತೂಕ ಒರಿಪುಗ ಈರೆಗು ಇಡೀ ದಿಕ್ಕನೇ ಒರಿಯುಜು ಪುಣ್ಯಾತ್ಮ ನಾನು ಅರ್ಧ ದಿಕ್ಕನ್ನ ಒರಿಯುವ ಪ್ರಯತ್ನ ಮಲ್ಪೆ ಕೂಸಮ್ಮ ಬೇಲೆ ಪೊಕ್ಕ ತುಂಬು ತುಂಬು ಬೇಲೆ ತುಂಬು ಪಲಾವ್ ಬಕ್ಕ ಜಾಗ್ರತೆ ಪ್ರಚಾರ ಇರಬಲ್ಲಿ ಎನ್ನ ಒಂಜಿ ಅವಸ್ಥೆನೆ ಇಂದು ಎಂಕೊಂಜಿ ಕಂಡನಿ ತಿಕ್ಕುತ್ತಿನ್ನೆ ಇಂದು ಪೂರ್ವ ಜನ್ಮದ ಸುಕುನುಂಡೆದ ಫಲ ಅವೇ ಅವೇ ಫಲ ಎಂಚಲ್ಲ ಒತ್ತೊಂದೇನೆ ಒತ್ತೊಂಡಿ ಬೊಕ್ಕ ನಮ್ಮ ಬೇಲೆ ನಮ್ಮ ನಿಟ್ಟೆಡು ಅಲ್ಪಚ್ಚ ನಮ್ಮಜ್ಜ ಅವ ಯಾನ್ ಅಣ್ಣ ನಿಟ್ಟೆಡು ಮಲ್ಪಡ ಬರ್ಚ ಸತ್ಯ ಧರ್ಮ ಅದಕ್ಕೆ ನಾನು ಪೇರ್ ನಂಗೆ ಎತ್ತಾವ್ ನಿಂಜ ತೂಕ ರಂಗನ ಬರ್ಮಾಳು ರಂಗದ ಮದಿಮಾಳು ರಂಗಿಡು பேருன்னு பத்ததுலா ರಂಗಿಡು ಏ ಜೋರುಂಡ ಬಂಜುವನೆ ರಂಗನ ಮರ್ಮಾಳು ರಂಗನ ಮರ್ಮಾಳು ರಂಗನ ಮರ್ಮಾಳು ರಂಗನ ಮರ್ಮಾಳು ರಂಗದ ಮದಿಮಾಳು ರಂಗದ ಮದಿಮಾಳು ರಂಗದ ಏ ಬೇತಾಳೇನ ರಂಗದ ಮದಿಮಾಳು ರಂಗದ ಮದಿಮಾಳು ರಂಗಡು பேருன்னு பத்ததுலா ರಂಗಡು பேருன்னு பத்ததுலா ರಂಗದ ಮಾಣಿಗ ಕೊರಿಯರೆ ಬರುವಳು ರಂಗದ ಮಾಣಿಗ ಕೊರಿಯರೆ ಬರುವಳು ಕೊರಿಯರೆ ಬರುವಳು ತಿಂಗದ ಬೇರಿದ ಮಡೆದವಳು ರಂಗದ ಮಾಣಿಗ ಕೊರಿಯರೆ ಬರುವಳು ರಂಗದ ಮಾಣಿಗ ಕೊರಿಯರೆ ಬರುವಳು ರಂಗದ ಮಾಣಿಗ ಕೊರಿಯರೆ ಬರುವಳು ತಿಂಗದ ಬೇರಿನ ಪಡೆದವಳು ತಿಂಗದ ಬೇರಿನ ಪಡೆದವಳು ತಿಂಗದ ಬೇರಿನ ಪಡೆದ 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 ಹೆಚ್ಚಿನ ಅವಸ್ಥೆನ ನಿಕ್ಲಿ ಈ ನಮ್ಮನೆ ಗಡಿ ಅಡಿ ಉಂಟಾರ್ನಿತ್ತೆ ಪೇರು ನ್ಯಾನೆ ಪರ್ಪೆ ಮಾತ್ರ ಓಡಿ ಐನು ವಯಸ್ಸೊಂದು ಜಾ ಕೊರ್ರ ರಂಗದ ಮಾಡಿಗೆ ಕೊರಿಯದೆ ಬರುವಳು ತಿಂಗದ ಬೇರಿನ ಪಡೆದವಳು ತಿಂಗದ ಬೇರಿನ ಪಡೆದವಳು ತತೆ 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 ದಿನದಿ ತತ್ತೋಂ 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 ದಿನ್ನತೈ ತೈ ದಿನ್ನ ದಗ ದಿನ್ನ ದಗ ದಿನ್ನ ತೈ ಕುಡ್ಕುಡ್ದಾಂ ಕುಡ್ಕುಡ್ದಾಂ ಕುಡ್ಕುಡ್ ಕುಡ್ಕುಡ್ದಿಂದ ತಾವ್ ಯಾನ ಸುರುಗಂಡಿನಪ್ಪ ರಂಗದ ಮಾಣಿಗ ಒರಿಯದೆ ಬರುವಳು ತಿಂಗದ ಬೇರಿನ ಪಡೆದವಳು ಎಂಚಾಳಿತ ಪೇರು ನೆತ್ತವಳು ಅಕ್ಕಲೊಂಜಿ ತರ ಖರ್ಚು ಮಲ್ತು ಈಡೆಗತ್ತಾರು ಯಾನೊಂಜಿ ತರ ಖರ್ಚು ಮಲ್ತಂಡ ಎಂಚ ಉಂಡಪ್ಪ ನಮ್ಮಡ ಉಂಡು ತೂಕ ಆಂಡ ಮಿತ್ತು ಬುರ್ಲೆ ಆಯ್ಚಿನತ್ತ ಬುಕ್ಕ ತೂಕ ಪೇರು ಅಡೆಗೆ ಗತು ಎಡು ಮೋಹಿನಿ ತಿಂಗದ ಬೇರಿನ ಪಡೆದವಳು ಉಂದಿರ ಕೂಸಮಕ್ಕನ ಏರು ಜಾಲ್ಡುಂತದ ಪರಂಚೊಂದು ನಂದಿನಿ ಅವೇಂಜನ ಕೈಟ್ ಒಂದು ಪೇರು ಹೌದೇ ಪೇರ್ದ ಬೇರುಂಡೆ ಬೇರೆದ ಬೇರತ್ತು ಬುಕ್ಕ ಒಂದು ಪೇರ್ದ ಕತೆ ಒಂಜಿ ಪೊಸ ಕತೆ ಪನ್ಪರಿ ಎಂಚ ಪನುಡು ಪನ್ಗೆ ಬಾಯ್ಡು ಪಲ್ಲೆ ಈ ಕೆನ್ನಗಿಂಕ್ ಪನಂದು ಪೆರ್ಲ ಪುಜಿಪ್ಪೆ ಮೋಯಿನಿ ndಪ್ಪೆ ಮೋಯಿನಿ ದಾದೆ ಮದಿಮೇದು ಅವ್ಯತೋ ಸಮಯ ಕರಿಂಡಪ್ಪೆ ಮೋಯಿನಿ ಆಂಡಲ ಜೋಕುಳಿಜ್ಜಾಣಪ್ಪೆ ಮೋಯಿನಿ ಎಂಕುಲು ಕೊರಕೊಂದಿತ್ತಪ್ಪೆ ಮೋಯಿನಿ ಮೋಹಿನಿಂದ ಒರ್ರ ಪೊಂಡೆ ಇರು ಗಡಿ ಗಡಿ ಬಂಡೆ ಅಂಚ ಒರ ಯಾವ ಒಂಜಿ ಮೊಯ್ನಿ ಯಾವತ ಬಿಡ್ಚಿ ಸುರುಡ್ತೆ ಯಾವ ಅಂಚ ಕೈತಲ್ದಾರ್ ಪಂಡೆರು ಅತ್ತೊಸ್ತಮರಕ್ ಸುತ್ತು ಬತ್ತನ ಜೋಕುಳಾಪುಂಡು ಕೂಸಮ ಕಾಂದ್ ಪಂಡೆರು ಅಂಚ ದಿನೋಲ ಪುಳ್ಯಕಾಂಡೆ ಲಕ್ಕದು ಅತ್ನ ತುರತವರಿಕ್ ಪೋದು ಅವಳು ಚೌಳಿ ನೀರುಡೆ ಮೀದು ಸುದೆಟ್ಟು ಬೆಚ್ಚ ನೀರು ಪುಣದೇವ ನೀರು ಏರ್ಬೇಕನ್ನ ಮಾಮಣ್ಣೆಲ್ಲರ ಅಪ್ಪ ಆತಿರ ಒಂಜಿ ಮನ್ಪುಣೆ ಆತಿ ಐದು ಕತ್ತೊಸ್ತಮರಕ್ ಸುತ್ತು ಬತ್ತೊಂದಿತ್ತಪ್ಪೆ ಒಂಜಿ ದಿನ ಸುತ್ತು ಬರಿಯರ ಪೋಪೆ ಅತ್ತೊಸ್ತಮರ ಮಗರ್ದು ಪೋತುನಪ್ಪೆ ಮೊಯ್ಲಿ ಅವ್ ಬೇರೆ ಮಿತ್ತಿ ಇತ್ತು ನೋಡಿ ಈರು ಸುತ್ತು ಬತ್ತನತ್ತೆ ಅಂಚ ಮಗರ್ದು ಅಂದ್ ಯಾನ ಇನ್ನು ಒಕ್ಕೊಂದು ಹೋಗ್ತಿದ್ದೀನಿ ಫೋನಾಗ ಎಂಚಿನ ಪಾತೇರ್ವಾಳ ಅಂಚತ್ತಪ್ಪೆ ಮರ ಮಗನ ದೋಷದಾಲ ಎನ್ನ ಪಾಲ್ಗು ತಟ್ಟದನ ದಾನ ಪಂಡದು ಮನಸ್ಸುದಲ ಇಂಜಿ ಪೋಡಿಗೆ ಎತ್ತನಪ್ಪೆ ಇಪ್ಪುಂಡು ಆ ಪೋಡಿಗೆ ನಿವಾರಣೆ ಮಲ್ಪೆರ ಬಲಿಮೆ ಕೇನಿರ ಬಲಿಮೆದ ಭಟ್ರ ನಡೆ ಸುರತ್ ಗಲ್ಗು ಬಾಯಪ್ಪೆ ಇತ್ತೀರ ಹಾ ಎನ್ನ ಪುಣ್ಯ ಅರಿ ಇತ್ತೇರಿ ಏಪಳಿಪ್ಪು ಏರೋರೊಪ್ಪು ಎನ್ನ ಪುಣ್ಯ ಅಂಚ ಬಲಿಮೆ ಕೇನಗ ಕವಡಿನ ಕಂಕಣೆ ಪಾಡ್ದು ಮಲಂಕಣೆ ತೂದು ಲೆಕ್ಕ ಮಲ್ತು ಬಂಡೇರಿ ದಾದಿ ಈರೆಗ ಜೋಕುಳಾಪ್ನ ಲಕ್ಷಣುಂಡು ಕೂಸಮಕ್ಕ ಅಂದೆ ಆಂಡ ಈರೊಂಜಿ ಪರಕ್ಕೆ ಅವನೋಡು ಒಂದು ಬಂಡೇರಿ ಏರೆಗ್ ಎಂಚಿನ ಭಟ್ರೆ ಅಂದ್ಗೇಂಡೆ ಐಕ್ ಬ್ರಾಣ ಮಾನಿಗೆ ಪೇರು ಕೊರ್ಪೆ ಅಂದಂಡ ಈರೆಗ್ ಜೋಕುಳಾಪುಂಡು ಕೂಸಮಕ್ಕ ಅಂದು ಪಂಡೇರಿ ಕಂಡರೆ ಆ ನೀರ್ದೆ ಒಂಜಿ ವೃತ್ತನು ಕೈಗೊಂಡೆಪ್ಪೆ ಕೈಗೊಂಡೆ ಅವ್ವ ಆ ಭಾಷೆ ಇರ ಮಲ್ಲ ಸಬ್ ನಿಗಂಟು ಮಲ್ತೊಂಡೆ ನಿಗಂಟು ಮಲ್ತೊಂಡೆ ಇನ್ನೊಲ್ಲ ಪುಳ್ಯಕಾಂಡೆ ಲಕ್ಕುನು ಪೆತ್ತ ಏನನು ಬರಿಪುನು ಪೇರ್ನು ಕೊಣತು ಪೆತ್ತ ಈರೇನು ಬರಿಪುಣ್ಣ ಪೆತ್ತಾನ ಯಾನ ಬರಿಪುನು ಐರ್ ದುಃಖ ಪೇರ್ನು ಕೊಣತು ದೇವರನೆದ್ರು ದೀಪುನು ಬಯ್ಯಗ ಯಾನೇ ಬರ್ಪುನು ಇರ್ನ ಯಜಮಾನ್ರಿಲ್ಲ ಅಂತ ಕೊರಡಿತ್ತನೆ ಅರೆ ಪೇರು ಪಂದ ಪೂಜಪ್ಪೆ ಅರೆ ಕಪ್ಪ ಕಟ್ಟುನು ಈಗ ಯಾನೇ ಬರ್ಪುನು ಅಪ್ಪೆ ಅಂಚ ಮುರಾಣಿರ್ದು ಬಕ್ಕ ನಾನಾ ನಮ್ಮನೆದ ಆಸೆಲ ಪೂರ ಪುಟ್ಟೊಂಡಪ್ಪೆ ಅತ್ತೆ ಏನ್ ತಿಂಗೊಲಿತ್ತೆ ಇತ್ತೆ ಮೂಜಿ ಸತ್ಯವಾದ್ಲ ದಾದೆ ಬಗ್ಗುನಿ ಈ ಮುಟ್ಟುನಗ ಬಂಜೊಲ್ಲ ಪೊಡಿ ಆಪುಣ ಅಂದ್ ಪೊಡಿಗೆ ಆಪುಂಡು ಹೌದಾ ನೀರ ಹಪ್ಪಳ ಕಟ್ಟೊಂದ್ರ ಬಂಜಿಡು ಅಂಚಾತ ಸುರುತ್ತ ಬಂಜಾತ ಅಂಚ ಇರಗ ಆಸೆ ಅತ್ತ ಮೂಜಿಂಗುಲ್ ಗೊತ್ತಾಬ್ಜೆ ದಯಕ್ಕೆ ಅನ್ ಬನ್ನಿ ಅವ್ ಪಂಡೆ ಯಾನು ಸಪ್ಪುರತ್ತ ಅಂಚ ಗೊತ್ತಾ ಆಸೆ ಬನ್ನ ಬಂಜಿನಕ್ಲೆ ಮಾತ್ರೆಗ್ಲೆ ಇಪ್ಪುಂಡು ಕೆಲವರೆ ಕುಕ್ಕು ತಿನ್ ಕಂದ ಹಾಪುಂಡು ಕೆಲವರೆ ಮಜ್ಜಿ ತಿನ್ ಕಂದ ಹಾಪುಂಡು ಕೆಲವರೆ ಅರಿ ತಿನ್ ಕಂದ ಹಾಪುಂಡು ಕೆಲವರೆ ಮಣ್ಣು ತಿನ್ ಕಂದ ಹಾಪುಂಡು ಈರೆಗೋ ಆಸೆ ಎಂಕುಲ್ ಅಂಚನಪ್ಪೆ ಕುಕ್ಕು ತಿನ್ನೋಣ ಆಸೆ ಕುಕ್ಕು ತಿಂದೆ ಮಜ್ಜಿ ತಿನ್ನೋಣ ಆಸೆ ಮಜ್ಜಿ ತಿಂದೆ ಅರಿ ತಿನ್ನೋಣ ಆಸೆ ಅರಿ ತಿಂದೆ ನನ್ನ ಏಪ ಮಣ್ಣು ತಿನ್ಪೆ ಅಂದು ಗೊತ್ತುಜಿ ಮಾತ್ರ ನನ್ನ ಒಂದೇ ಸಮಯ ದಾಲ ಆಪುನ ಬರ್ಚಿ ಬಯಕೆ ಒಂಜಿ ಆದ್ರಡೆ ಪಂಡ ಅಂಚ ತಾಸೆ ಆತ ಜಿನ್ ಅಂಚ ಅಪ್ಪೆ ಕಂಡನಿ ಪಾತೆರಂಜಿನ ನೆಪ್ಪು ಮಲ್ತೆರು ದಾದೆ ಪಂಡಿ ಪರಕೆನ ಸಂದಾದು ಬಲ ಪೇರು ನಂಜಿ ಮಾನಿಗೆ ಎತ್ತಾದು ಬಲ ಅಂದು ಪಂಡಿ ಮಾನಿಗ ಅತತ್ ಬ್ರಾಣ ಮಾನಿಗೆ ಅಂಚ ಪೇರು ಕೊರ್ರ ಬಿದಾರ್ದಿನಿ ಏರೇ ಕೊರ್ನ ನಮ್ಮ ಪರಕ್ಕೆ ಸಂದುಂಡ ನಮ್ಮ ಸುಬ್ರಹ್ಮಣ್ಯರಿಗೆ ಕೊರ್ನ ದಾನೆ ಎಂಕಲ ಸುಬ್ಬಗ ಸುಬ್ಬಾ ದಾದೆ ಲೆಪ್ಪಚ್ಚಿ ಮಾತಾನೆ ಎಂಕ ಕೊರಿಯರ ಮನಸ್ಸುಂಡೆ ಅಂಡ್ ಆರಿಗೆ ನಾನು ತೂಂಡ ಪೂಜೆ ಹೌದೇ ಆರೇ ನಾನು ತೂಯಿ ಪೆಟ್ಟಿಗೆ ಅಗ್ಗೆರನೆ ವಾರ ಬರ್ಪಿ ಅದನ್ನು ಉಪ್ಪದ್ರ ಮಲ್ತಿ ಪೊಡಿರಿ ಈಚ ಪಂಚಿನ ಪುಣ್ಯ ಮರಣ ಒಂಜಿ ಸುನ್ನ ಒಂಜಿ ಸುತ್ತಿಗೆ ಆಡ್ತದೆ ಅಂದೆ ಬೊಕ ಇಲ್ಲದಲ್ಲ ಇವತ್ತು ಕುದೊಂದಿನಿ ನಾನು ಬಾಕಿ ಮಾಡುದು ಅಪ್ಪೆ ಈ ಒಂಜಿ ಪೊಣ್ಣ ತಪ್ಪೆ ಯಾನಂದ್ ಅಪ್ಪ ಯಾನ ಯಾನಂಚ ಬಂಡೇನೆ ಅವರು ಚಂದ ಬಂಡಾಂಡು ಅಪ್ಪೆ ಈ ಪೇರನ್ನು ಸುಬ್ರಾಯಣ್ಣರಿಗೆ ತಾದು ಪುಣ್ಯ ಘಟನಪ್ಪ ಪುಣ್ಯ ಘಟನಪ್ಪ ಪುಣ್ಯ ಘಟನಪ್ಪ ಕುಸಮಕ್ಕ ಪೇರು ತಾನೆ ಮಂಜಲಾತನ ಪೇರು ಮಂಜಲಾತನ ಅವು ಇತ್ತ ಸಕ್ಕರೆ ಪಾಡಿನಾತೆ ಸಕ್ಕರೆ ಬಣ್ಣ ಪೇರು ಮಂಜಲಾಪ್ನತೆ ಪಂಡ ಆಯ್ತ ಬಣ್ಣ ಬಣ್ಣದ ಸಕ್ಕರೆ ಬರೆಯಲು ಶುರು ಆತಪ್ಪ ಹೆಂಗು ಮಂಜಾಲ್ದ ದಿಕ್ಕಿನಿ ಪೇರ್ನ ಎತ್ತಲವ ಪೊಳನ ಕೂಸಮ್ಮ ಕೊರ್ನ ಅಂದ್ ಪನ್ನವ ಈ ಪೇರ್ನಿ ಎಲ್ಲ ಬರಡ ಇಜ್ಜ ಪೆಂಕಂಚ ಅಭ್ಯಾಸ ಈ ಪರ್ಯಾಂದಂಡ ಎನ್ನ ವೃತ ಬಂಗಾಪುಂಡು ಈ ಪೇರ್ಡೆನ್ನ ಭವಿಷ್ಯ ಉಂಡಪ್ಪೆ ಈ ಸರ್ತಿ ಪೆದ್ದುಂಡ ನಾನು ಪೇರುಡೇ ಬೆದ್ದುಡು ಈ ತೊಂತಿಡ್ ಬಂಗಾವು ತಂಚತ್ ಫರಕ್ಕೆ ಸಂದೋಡು ಒಳ್ಳೆ ಈ ಪೇರು ಎತ್ತಾಯಿ ಜಂದಂಡ ಅವೆನ್ನ ಕಂಡನೆ ಗೊತ್ತಾಣಂದಂಡ ಅರೆಗೊಳ್ಳ ಕೋಪ ಬತ್ತಂಡ ಒಂದೇ ಪೆಟ್ಟುಡೆ ನಾನು ಪೆದ್ದು ಪಾಡ್ರು ಬೇರೆ ಅಂದು ಅಂಚಾರು ಯಾನ್ ಬುಡ್ನ ಆವ್ ಬೋಣಂಡೆ ಕುಸಿ ಮುಕ್ಕರ್ನೆ ಪಣ್ಯಾವ ಬರಡಾವ್ ಬರ್ಪ್ಯಾವ್ ಕೊರ್ಲ್ಯಾವ ಅವಡ ಪಾರೆ ಪೋಡಿಗೆ ಅಪ್ನೆ ಎಂಡ ಕೊರಿಯರು ಸುಬ್ಬಾ ಯಾನು ಉಳ್ಳಾಡು ಅಸನಾಂತೊಂದಿತ್ತೆ ಒಣಸು ಮಲ್ಕೊಂಡು ಬೇತ ಬೇಲೆ ಜನಿಕ್ ದಾಣ ಲಚ್ಚಿನಿ ಓ ಎನ್ನ ಮೆಕ್ಕ ಯಾನ್ ದಾಯಲೆತ್ತನಂದ್ ಗೊತ್ತಾನ ಕೊಂಡಾಟ ಪುರುಬಾಲೆ ಬಲಯನ್ನ ಕುರಲು ಬಾಲೆ ಆ ಬಾಲೆ ಕೊಂಡಾಟ ಪುರುಬಾಲೆ ಕೊಂಡಾಟ ಪುರುಬಾಲೆ ಬಲಯನ್ನ ಕುರಲು ಬಲಯನ್ನ ಕುರಲು ಈ ಗಿಂಡೆ ಪೇರುನ ಪರ್ದು ನಿಲಟಾಲ பொண்ணு ಈ ಗಿಂಡೆ ಪೇರುನ ಪರ್ದು ನಿಲಟಾಲ பொண்ணு ಗುಂಡು ಮೋಣದ ಪಾಲೆ ತೆಲಿಪೊಡು ಮೂಲು ಗುಂಡು ಮೋಣದ ಪಾಲೆ ತೆಲಿಪೊಡು ಮೂಲು ಸತ್ಯ ಉಂದೆ ಪೊಡೆ ಇಜ್ಜಿ ನಲಿಪುಗ ಪಲ್ಲು ಗುಂಡು ಮೋಣದ ಬಾಲೆ ತೆಲಿಪೊಡು ಮೂಲು ಸತ್ಯ ಉಂದೆ ಪೊಡಿಗೆ ಇಜ್ಜಿ ನಲಿಪುಗ ಪಲ್ಲು ನಲಿಪುಗ ಪಲ್ಲು ನಲಿಪುಗ ಪಲ್ಲು ಓ ಎನ್ನ ಕೊಂಡಾಟದ ಕುರಲೆ ಅಕ್ಕ ಬಲಮ್ಮ ಗೈಡಿಗೆ ದಾನೆ ಎನ್ನ ಕೈಟೆಂಚಿನ ತುಲಗೆ ಪೇರು ಹಾ ಬೈಕ್ ನಾಗಾಕ ಮೈಪರ್ನ ಅತ್ತು ಬೊಕ ಎನ್ನ ಮೋಕೆದ ಮೆಗ್ಗಿಯ ಕೊರ್ರ ಹೌದಣ್ಣೆ ಒಂದು ಎಂಕ್ಲ ಬುಕ್ಕೋರಿ ಕೊರ್ನಿ ಪರ್ರಗ್ ಏರು ಕೂಸಮಕ್ಕ ಇಜ್ಜರ ಬರಿತಿಲ್ಲದ ಆರು ಕೊರ್ನ ದಾಯಗ್ ಆರು ಬಂಜಿನಾರ್ಗೀತೆ ಓ ರಾಮ ಯಪ್ಪ ಇನ್ ಕಾಣೇನಾ ಮೂಚಿ ತಿಂಗೊಲ್ಲಂಡಿಗೆ ಎಂಡ ಬಂತಿನ ಅಜ್ಜಿ ನಿನ್ನೆಂಚಿನ ಅನ್ಪುನಿ ಬರದಿಯಾರು ನನಗೆ ಅಂಚ ಬ್ರಾಣಮಾನಿ ಪೇರು ಕೊರಪೆ ಅಂದ್ ಪರಕ್ಕೆ ಬಂಡದಿತ್ತಿರಿಗಾರು ಮುಲ್ಪ ಈ ಮಾತ್ರ ಇಪ್ಪೊಂದುಲಗೆ ಆರೇ ಕೊರ್ರ ಪೋಡಿಗೆ ಅಪ್ಪನಿಗೆ ಅಂದ ಅಂಚ ಎನ್ನ ಕೈಟ್ ಕೊರ್ನಾರ ಯಾನ್ ಎಂಚಿನ ಕೊರ್ನಲ್ಲಿ ಈ ಪರ್ಪತ್ತ ಈ ಕೊರ್ನ ಮಾತೆಲ್ಲ ಬರ್ಪೇನ್ ಅಪ್ಪಗ ನಾನ ಈ ಪೇರ್ನ ಪರ್ದು ಎನ್ನ ಮೆಗ್ಗೆ ಗುಂಡು ಗುಂಡಾದ ತಿಳಿತು ಇಪ್ಪಡು ಪರಮಗ ಪಕ್ಕ ಪರಡು ಈ ಅಕ್ಕ ಬೊಕ್ಕಯಾನ ಪರುವೆ ಅಕ್ಕ ಅಕ್ಕ ಪಕ್ಕ ಪರಡು ಈಯೇ ಅಕ್ಕ ಪಕ್ಕ ಪರಡು ಈಯೇ ಅಕ್ಕ ಪರ್ಲಯ ಅಕ್ಕ ಪರ್ಲಯ ಅಕ್ಕ ಅಕ್ಕ ಪರ್ಲಯ ದುಂಬು ಪರ್ಲಯ ಅಕ್ಕ ನಿಕ್ಕ ಏತೊಂಜಿ ಮೋಕೆ ಏನಡ ಅಂದೆ ಎಂಚಿನ ಮಲ್ತಿಂಡಲ ಕೊರ್ಪ ಎನ್ಕಿ ಅಕ್ಕ ನಮ್ಮ ಎಂಚ ಬರ್ಪ ಪಟ್ಟದು ಒಂತೆ ನಿಕ್ಕು ಒಂತೆ ಎಂಕ್ ಅಕ್ಕ ನಾ ನಿನ್ನ ನಿಲಕ್ಕೆ ಪೇರುಂಡು ಒಂತೆ ಈ ಪರ್ದೆಂಕು ಕೊರು ನಿಕ್ಕು ಬೊಡ ಏನಂತ ಬರ್ ಯಾನೊಂದ್ ಚೂರು ಬರ್ಪೆ ಈ ಅಕ್ಕತ ಅಂದೆ ಈ ಪರ್ದು ಕೊರು ಯಾನು ಬರ್ದು ನಿಕ್ಕೊರಡ ಎನ್ನ ಮಾಡಿ ನೀ ಬರ್ಪನ ಈ ಏರು ಗೊತ್ತು ನಿಕ್ಕು ಪ್ರಾಣ ಜಾತಿದ ಬಾಲೆ ಕೆಂಡಿಯ ಬಾಲೆ ಆ ಬ್ರಾಣ ಜಾತಿದ ಬಾಲಕೇಣಿಯ ಬ್ರಾಣ ಜಾತಿದ ಬಾಲಕೇಣಿಯ ಊನ ಬರ್ಪುಂಡು ಬಾಳ್ವೆಗೆ ಊನ ಬರ್ಪುಂಡು ಊನ ಬರ್ಪುಂಡು ಊನ ಬರ್ಪುಂಡು ಬಾಳ್ವೆಗೆ ಊನ ಬರ್ಪುಂಡು ಬಾಳ್ವೆಗೆ ಗೇನೋ ಮಲ್ಪುಲ ಬಾಲೆ ಪರುಮಗ ಗೇನೋ ಮಲ್ಪುಲ ಬಾಲೆ ಪರುಮಗ ಬಾಲೆ ಪರುಮಗ ಜಾಣೆ ಇಲ ಗೇನೋ ಮಲ್ಪುಲ ಬಾಲೆ ಪರುಮಗ ಜಾಣೆ ಇಲ ಪ್ರಾಣ ಜಾತಿದ ಬಾಲೆ ಕೇಣಿಯ ಊನ ಬರ್ಪುಂಡು ಬಾಳ್ವೆಗೆ ಊನ ಬರ್ಪುಂಡು ಬಾಳ್ವೆಗೆ ಆ ಆ ಆ ಗೇನೋ ಮಲ್ಪುಲ ಬಾಲೆ ಪರುಮಗ ಗೇನೋ ಮಲ್ಪುಲ ಬಾಲೆ ಪರುಮಗ ಜಾಣೆ ಈಲ ಬಾಲೆ ಗೇನೋ ಮಲ್ಪುಲ ಬಾಲೆ ಗೇನೋ ಮಲ್ಪುಲ ಬಾಲೆ ಗೇನೋ ಮಲ್ಪುಲ ಬಾಲೆ ಪರುಮಗ ಜಾಣೆ ಜೀಲ ಸುಬ್ಬ ಯಾನ್ ಏರು ಏರು ಪನಗೆ ಎನ್ನ ಮೋಕೆದ ಅಕ್ಕ ಏನ ಮೋಕೆದ ಮೆಗ್ಗೆ ಬ್ರಾಣರ ಬಣ್ಣ ದೇವರಿಗೆ ಸಮಾನ ಬ್ರಾಣರಿಗೆ ಪುಲ ಮಡೆ ಮಲ್ತ ಕೊರ್ರ ಬಲ್ಲಿ ತೆರಿದು ಕೊರ್ನ ಇಂಚಿನ ಅಮ್ಮನ ಗೊತ್ತ ನಿಕ್ ಕೈಕಾರು ಮತ್ತೆ ಎನ್ನ ಇಂಚ ಮೋಂಟ್ ಕಟ್ಟುಂಡು ಆ ಎನ್ನ ಅಕ್ಕಗ ದಾಲಾರೆ ಬಲ್ಲಿ ಅತ್ತ ಎನ್ನ ಕೈಕಾರೆ ಸಮಜ್ಜಿ ಈ ಸರಿ ತುಪ್ಪೋಡು ಅಪ್ಪಗ ನಾನ ಒಂದೇ ನೀ ಪರ್ ನಿಕ್ ಬೋರ್ಡ್ ಪರ್ದು ಕೊರಿ ಈ ಬರತ ಚೂರು ನಿಕ್ ಬೋರ್ಡ್ ಪರಿ ಈ ಬರಿ ಈ ಬರುವನದ ಬರುವನದ ಮಗ ಪೂಜೆ ಅಂತ ಬೊಬ್ಬೆಕ್ಕೆ ಅಂಟಲ್ಲ ಈ ಪರು ಈ ಪರು ಜಾಯ್ತಾವು ಲಡಾಯಿ ಶುರು ಏನತ್ತೆ ಪರ್ಪುನ ಸೈಡ್ ಪರ್ಪುನಕ್ಕೆ ಲಡಾಯಿ ಜಾಯೆ ಯಾನು ಚೂರು ಪೇರು ಕೊಣತ ಕೊರ್ಕಂದೆ ಅಂದೆ ಆಯ್ ಪರ್ಪುನ ಯಾನ್ ಪರ್ದು ಎನ್ನ ಮಾಡಿನ ಬುಕ್ ಹಾಕೋರಡಿಗೆ ಪೇರು ಬಂಡಿನ ಅಂದ ಮಾಣಿ ಈರ್ ಬಂತಿನತ ಜಾಯ್ತೇನೆ ಬಂತಿನ ಮಲ್ಲಾಕಳಿಗೆ ದುಮ್ಮು ಕೊರಡುಂದು ಯಾರು ಮಲ್ಲಾಕಳು ಅಕ್ಕ ಅಕ್ಕ ಮಲ್ಲ ನಾವು ಜಾತಿಯವು ನಿನ್ನ ಜಾತಿಯವು ಯಾನು ಬರ್ತು ಎನ್ನ ಮಾಡಿ ಈ ಫರೋಳು ಯಾನ ಮಾಡಿ ಫರೋಳೆವು ದಾಯ ಎನ್ನ ಜೀವದೆಪ್ಪ ಮಗ ಇಂಚ ಅಪ್ಪೆ ಆ ಮಂಡ್ಯ ಸಮಾಜ ಮಾಣಿ ಇದೆಲ್ಲ ಬೇಜಾರಂತ ನೋಡ್ಚಿ ನಮ್ಮ ಪೊಲ್ಲತಿ ಯಾಯನ ಪೊಲ್ಲಟ ಎಂಕ್ ಪೋಕಾಳ ಬತ್ತುಂಡಲ್ಲ ಅಂತ ತೀರ್ಮಾನ ಕೊರೋಟ ಆ ಪೇರು ಈ ಪರ್ಪಣ ಬರ್ಸಿ ಆಯ ಪರ್ಪಣ ಬರ್ಸಿ ಅವು ಲೇ ಪಡ ಸಮಾಧಾನ ಅಂಡ ಕೋಪ ಕೋಪ ಕಬೆ ಕಬೆ ಈ ಎಂತ ಪರ್ಜ ಮಾರ ಎಂಕ್ಲ ತಿಕ್ಕಲ್ನೇಕ ಮಲ್ತು ಬಡಿ ಅಂಡ ಪೇರು ಕೊರ್ಚಿ ಬೇಜಾರಂತ ನೋಡ್ಚಿ ಅವಳು ಕಬುಳ್ತಿ ಬರ್ತದ ಪೇರುಂಡು ಬೋಡ ಬಂಜಾರ ಬರೋಣ ಅವ ಆ ಮಾಣಿಗೆ ಯಾನು ಬುದ್ಧಿ ಬಂದ್ಪೆ ಈ ಪೋಲ್ಲ ಅವ ಪೋಲ್ ತುಮುಲ್ತು ಮಾಡಿ ತುಮುಲ್ತು ಮಾಡಿ ಏತು ಪಂಡು ಸಾಯ್ಪುಡು ಯಾನು ಪಂಡು ಪಂಡು ತನ್ನ ತರದು ಪೋಂಡಲ್ಲ ಪೊಯ್ಯಗೆ ಪೋತರು ಬೇರೆ ಸುದಕ್ಕೆ ತಂಗಿದ್ದು ಮರಂದ ಆತಂಡು ಸುಬ್ಬರಾಯ ಎಂಕಿಲ ಪಿರಾಯ ಮೀರ್ನು ಮಾನಿ ನಾನು ದೇವಸ್ಥಾನ ಪೂಜೆ ಅಂಪೋಡ್ಚೇಯಿ ಅಂಚ ಅದು ಅರಮನೆಂಟು ಹೋಮಂಕು ಪೋಯದ ಉಂಡು ಈ ದೇವಸ್ಥಾನ ಪೂಜೆ ಅಂತದ್ದು ಬಲ್ಲ ಅವ ಆಯ್ನತ್ತು ಬೇಕಾದ್ರೆ ಅಲ್ಲ ಪಿದಾರಿ ಅವ ಜೋಕನ್ ಕೌಚಿ ಮಲ್ತ ಕಡೆ ಪುಡಿಯಣ್ಣ ಈ ಗಿಂಡೆ ಪೇರು ಮೂಲೆ ಹೊರೀಜ ನಂಜಾನೆ ಅಲ್ಪಣೆ ದೇವರಿಗೆ ಅಭಿಷೇಕ ಅಂಪೋಲ್ಯ ಬಲ್ಯಪ್ಪ ಅಂಚ ಓ ಹೋ ಹೋ ಜೋಕುಳ್ಳ ಪಾತ್ರದನ್ನ ದೊಂಡೆದ ಪಾಸೆ ಆಗಿದ್ದೀನಿ ಮಾರ್ಯಾರೆ ಈ ಪೇರುನ ಯಾನೆ ಪಡೆದು ಮುಖ ಹೋಮಂಕು ಬಗ್ ಸ್ವಾಮಿ ಮಾಲಿಂಗ ಗಿಂಡೆ ಬೇರುನ ಬನ್ನಗಾನಿಯೇ ಮಂಡೆ ತಿರುಗುಂಡು ರಾಯ ವೆಂಕಣ್ಣೆ ಉಂಡು ಮಲ್ತಿನ ಸ್ವಾಮಿ ನೆನ್ನೆದು ಮುಂಡು ಬೂರುವೆನೆ ಪೊನ್ನವೇ ಜೋಡಿದ್ದೆ ಮೆಲ್ಲ ಕಣ್ಣದೀಜೆ ಕಂಡಿದಲ್ಪ ಅವೆಂಚಿನ ಆತೆ ಉದ್ದೆ ಪುಣ್ಣ ನಾನೆಲ್ಲ ಒಂತೆ ಪೊಡು ತೂಲೆಗೆ ಪೊನ್ನವೇ ಜೋಡಿದ್ದೆ ಮೆಲ್ಲ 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 ಅವು ಮೆಲ್ಲ ಮೆಲ್ಲ ಪೂರ್ಣಗಣ್ಣೆ ಕಂದ ಜಾತಂಡು ಈ ಸರ್ತಿ ಓಲಲ್ಲ ಉಂತು ನೊಂದು ಅಣ್ಣ ಪಯರ ಕಂಡಾಬಟ್ಟೆ ದೂರ ಉಂಡು ನಡು ಸಾದಿಟ್ಟು ಉಂತ ವಚ್ಚಿ ಪೋಯಿ ತೂಕ ಕಣ್ಣದಿಯೇ ಕಂಡಿದಲ್ಪ ಕಣ್ಣದಿಯೇ ಕಂಡಿದಲ್ಪ ದುಂದದುಬ್ಬೆ ದುಂದದುಬ್ಬೆ ಬತ್ತುದುಯಿದೆ ದುಂದದುಬ್ಬೆ ಬತ್ತುದುಯಿದೆ ಪೊನ್ನ ಜುಟ್ಟುನು ಪೊನ್ನವೇ ಜೊಡಿದ್ದೆ ಮೆಲ್ಲ ಕಣ್ಣದಿಯೇ ಕಂಡಿದಲ್ಪ ಕಣ್ಣದಿಯೇ ಕಂಡಿದಲ್ಪ ದುಂಡದುಬ್ಬೆ ಮಂತುದುಯಿದೆ ಪೊನ್ನ ಜುಟ್ಟುನು ಎಂಚಿನ ಅವಸ್ಥೆ ಮಾರೇನ ಸುಬ್ರಾಯಣ್ಣನ ಕೆರಿಯರ್ ಅಂದು ವಿಸಬಾರ್ದು ಪೇರು ಕೊರ್ಲಿ ಸೈತಿನಿ ವೆಂಕಣ್ಣ ಭಟ್ರು ಆ ಮಲ್ಲೆತ್ತ ಬಡ್ಕ ಸುಬ್ರಾಯಣ್ಣರನ್ನು ಎಲ್ಲದೆತ್ತನಾಡು ಅತನಿ ಎಲ್ಲಂಜಿ ದೆತ್ತನಾಡು ಅರ್ನ ಒಂಜಿ ಕತೆ ಮುಗಿಂಡ ಎಂಕಲ್ನ ಬೇಲಂಜಿ ಸರ್ತಾಪುಡು ಮತ್ತೆ ನಿಂಚಿನ ಕಮ್ಮಿನ ಶಬ್ದ ಚುಲು ಚುಲು ಮೀ ಎರ ಮೀ ಪೆರ ಅಂದು ದೇವರೇ ದಾಯ ಸಿಯ್ಯಂದ ಒಂದುಂಡಿ ಮೋಯಿನಿ ಮೀಯೊಂದಿಲ್ಲ ಅಲ್ಲಿ ಅಯ್ನ ಬುಡ್ದೆತ್ತ ವಿಕ್ರಮೆರಟ್ಟು ಸೀರಿಯಸ್ ಆಲ್ಪೆರ ವಿದಾರ್ದಿನಿ ಒರ ತುಯ್ಯನ ಕುಡ ಕುಡ ತೂಕಂದ ಪುಣಿಯೆ ದಾಯ ಬೆರಿ ಗಟ್ಟಿಂಡ ಬೋಡಿಯುಡು ಇತ್ತೆ ಉಲಾಯಿ ಮೀಪಿನೇರು ಪೊಣ್ಣಂದ ಪಿದಾಯಿ ನಿಲ್ಕುಣೇರು ಪೊಣಂಜವು ಹಾ ಸೀರಿಯಸ್ ಅವಲ್ತ ನಂಗೆ ಲಾಭ ಆತನ ಮಲ್ಲವು ಇತ್ತೆ ಇಣಿ ತುಯ್ಯರ ತಿಕ್ಕನ ಎಲ್ಲ ತುಯ್ಯರ ತಿಕ್ಕಂದು ವಾಣಿ ಗಂಟು ತೂಕಂದ ಪುಣು ತೂಕದಾನೆ ಪುಣ ಕಣ್ಣದಿಯೇ ಕಂಡಿದಲ್ಪ ದುನ್ನದುಬ್ಬೆ ಬತ್ತುದುಯಿದೆ ಪೊನ್ನ ಜುಟ್ಟುನು ನಮ್ಮ ಇತ್ತ ಒಂಜಿ ಮಾತ್ರ ನಮ್ಮ ಎದುಪ್ಪುನು ಅಂದ್ರೆ ಓ ಈರು ಮೂರು ಡಾಲ್ ಅಲ್ಪುನು ಯಾನು ಏರು ಮೀಪುನು ಅಂತುವಿನಿ ಪೊಂಜೋನು ಮೀಪಿನ ಅಲ್ಪ ಯಾಪಲ ಬರೋಲಿಯಾ ದಾನ ಬರಂದೆ ಏರು ಬನ್ನೆ ಬರ್ರ ಅಲ್ಲಿಂದ ಬಳ್ಳಿ ಬಳ್ಳಿ ಇತ್ತ ಮೀಪುನಿ ಏರು ಉಳೈ ಪೊಂಜೋ ಎನ್ನ ಅಕ್ಕ ನಿನ್ನ ಅಕ್ಕ ಮೀಪುನಿ ಅಂದ ನಿನ್ನ ಅಕ್ಕ ಮೀಪುನಿ ನಾನು ತೂವಲೆ ಎನ್ನ ಅಕ್ಕ ಮೀಪುನೇನು ಈರ್ತುವೇರ ಬಲ್ಲಿ ನಿನ್ನ ಅಕ್ಕ ಮೀಪುನಿ ನಾನು ತೂವಲೆ ಅಂದ ಎನ್ನ ಅಕ್ಕ ಮೀಪುನೇನು ಈರ್ತುಯರ ಬಲ್ಲಿ ನಿನ್ನ ಅಕ್ಕ ಮೀಪುನೇನು ಯಾನು ತೂವಲೆವಾ ಎನ್ನ ಅಕ್ಕ ಮೀಪುನೇನು ಈರು ತೂಲೆ ತೂಲೆ ಈರ್ ಮೀಪುನೇನು ಯಾನ್ ತೂಪೆ ಯಾನ್ ನೀನನ್ನು ಹೆಡ್ಡೆಂದೆ ನೀನಿ ಮಾರೆ ಈ ಮಲ್ಲ ಬುದ್ಧಿವಂತೆ ನಾ ಇದು ಏರಲ್ಲಿ ಅಂದುವಲೆ ಬಲ್ಲಿ ಅಂದುವಲಿ ಬಲ್ಲಿ ಬಲ್ಲಿ ಅಂದುವಲಿ ಬಲ್ಲಿ ಬಲ್ಲಿ ಅಂದುವಲಿ ಸರಿತಿರ್ತು ಬನ್ನಗಳ ವಿಕ್ರಮಿತುದು ಸಾರಯ ಜಳುದ ಒಳಿಯ ತಾಮರೆ ಒಳಿಯ ತಾಮರೆ ಆ ಆ ಸಾರಯ ಜಳುದ ಒಳಿಯ ತಾಮರೆ ಒಳಿಯ ತಾಮರೆ பேரரங்கடு அரளி நங்கனே பேரரங்கடு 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 அரளி நங்கனே பாரி பொல்லுடு உள்ள பாரி பொல்லுடு பாரி பொல்லு பாரி வல்லுடு உள்ள மம்மன சிவாய ಬಾರಿ ಬಲ್ಲುಡು ಉಳ್ಳ ಬಾರಿ ಬಲ್ಲುಡು ಉಳ್ಳ ಬೊಮ್ಮನ ಸೃಷ್ಟಿಮಾಯ ತಾನೆ ಮಕ್ಕೇರಿ ದೀಪುನು ಮೀನ್ ಆಹಾ ಎಂಜಿನ ಬಾರಿ ಶ್ರೀವೇಶ ಅಂದ್ರೆ ಲಾಭ ಉಂಡ ಕಂಡವಟ್ಟು ಲಾಭ ಉಂಡು ಮಾರಾಯ್ತು ಈ ಸುರ್ಪೋಗ್ಲ ಅವಳ ಈ ಸುರ್ಪಡು ಈತ ಲಾಭ ಉಂಡುಗೆ ಎಡ್ಡೆ ಸುರ್ಪಡಂಡೆ ತುಪ್ಪು ಪಕ್ಕದನ ಗಟ್ಟಡ್ ಮಾರ್ಗಾಡಿಪನ ಪುಂಜ ನಕ್ಲೆ ಗದೋಚನು ಓ ಉಂದು ಅಂದೆ ಒಂದು ಯಾನ್ ತಿರುಪತಿಗೆ ಓದಿತ್ತೆ ಆ ಪೂರ ಪೂರ ದೆಪ್ಪಂಡಾರೆ ಗುರ್ತಾ ತಿಕ್ಕು ಜತ್ತ ಐಕ್ ಈತ ಬಿಡ್ತಿಲ್ಲ ಎಂಚ ನಿಲ್ಲದಾರೆ ಬಂದೆ ಬೊಮ್ಮಚೂರು ನಿನ್ನ ಅತ್ತ ಉದಾಲ್ ಬತ್ತೀನಿ ಮುಸ್ಕ ಮಾಡು ಮಾರಾಯ್ತಿಯ ಮುಸ್ಕ ಮಾಡಿಯ ಮುಸ್ಕ ಮಾಡಿಯ ಈ ಕರಿಸರ್ದಿ ಅರ್ಧ ಗೆಂದ ಅದ್ರ ಈ ಸರ್ದಿ ಪೂರ ಗೆಂದಲ್ಲ ಇಂದು ಯಾವಜಿ ಪೂತಲೆಗೆ ಮನಸ್ಸು ಬೇಡವ ಕೈ ಮುಗ್ಗಿಯ ಮಾನ್ಯ ಮೇಲೇರಿ ಮತ್ತು ಬಲ್ಜಟ್ಟ ಮೇಲೇರಿ ಕಾಸರಗೋಡು ಮೇಲೇರಿ ಮೋಹಿನಿ ನಿಖಿಲ ಮುಲ್ಪ ಜಲ್ತ ಮುಖಲ ಗಲಾಟೆಗೆ ನೀನು ಪಾರೊಂದು ಬತ್ತೆ ಅಂದೆ ನೀನು ತೂಪನಕ್ಕೆ ಈ ಓಲಿ ತಾಯಿ ಯಾನ್ ಬೆಂದ್ರೊಟ್ಟು ಮೀ ಅಂತ ಗಲಾಟೆ ಮುಕ್ಕಲ್ಲ ಮುಲ್ಪ ಮೊಗಲ ಗಲಾಟೆ ಇಳಿಕಲೆ ಮಾಡಲ ಬೆಳಿಕಲೆಗೆ ಯಾನ್ ನೀರುಂಡ ಅಂತ ಏನಾತಿನಪ್ಪ ಈ ಮೀಪು ನಾನು ಪಾರೊಂದು ಬತ್ತ ಮೇರನೊಂಜಿ ಲಗಾಡಿ ದೆತ್ತ ದಾದಯ್ಯ ದಾಯ ಗೊತ್ತಿಲ್ಲ ನಿಖಲ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ತೇನೆ ನನ್ನ ಮನಸ್ಸಿಗೆ ಬಾರಿ ಬೇಜಾರ ಒಂದುಂಡು ನಿಖಲ ಬದುಕಿತ್ತೆ ಎಂಚಾತನಿ ಬಾರಿ ಬಂಗಡು ಬರಡುಂದು ನಿಖಲ್ ದಿನ ಎತ್ತೊಂದುಲ್ಲರಿ ಒಂಜಿ ಇಲ್ಲ ಅಪ್ಪೆಲ ಮಗಲ ರಟೇ ಜನ ಬದುಕೊಂದುಲ್ಲರಿ ಒಂಜಿ ಪಡ್ತು ಉನಿಯರು ಬಂಜಿಗೆ ಗಂಜಿಗೆ ಗತಿಂಚಾಂದ್ರೆ ನಿಖಲ ಜೀವನ ಅದು ಬೋತುನು ಮೋಹಿನಿ ಈ ಒಂಜಿ ಬಗ್ಗೆ ಮನಸ್ಸು ಮಾಡ್ತಾನಾಂಡ ನಿಖಲಿಗೆ ಏತು ಬೋಡು ನಿಖಲಿಗೆ ಶ್ರೀಮಂತಿಗೆ ಮಿತ್ತ ಮುಟ್ಟುಗೆ ಏರವನಂತಿರ ಜವಾಬ್ದಾರಿ ಅನ್ಕೊಂಡು ನಿಕ್ಕ ದಾದ ಬೋಡಿ ಕೇಳಿ ಯಾರ ಅಪ್ಪಕ್ಕೆ ಕರ್ಪೆ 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 ಎಂಕ್ ನಿಖಲ್ ದಾದ ದಾಲ ಕೊರ್ದ ಅವ್ರನ್ನ ಗೊತ್ತಾಣತ್ತ ನಿಕ್ಲು ಇಂಚಿನಾಕ್ಲು ನಂಗೆ ಇತ್ತ ಗೊತ್ತಾಂಡು ಎಂಚಿನ? ಒರಿಯನ್ ಪಾತೆರಡು ತೆಲಿಪಾರ ತೆಲಿಪಾವಲಿ. ಒರಿಯನ್ ಪಾತೆರಡು ಬುಲಿಪಾರ ಬುಲಿಪಾವಲಿ. ಒರಿಯನ್ ಪಾತೆರಡು ಪಿಸರ್ ಬರ್ಪಾರ ಬರ್ಪಾವಲಿ. ಐಕೆ ತೆರಿನಕ್ಲು ಪಾತೆರಗು ಮಾಣಿಕ್ಯ ಅಂದ್ ಬಂತನಿ ನಿಕ್ಲು ಇಂಚ ಪಾತೆರ ಬಲ್ಲಿತ್ತಂದ್ರೆ ದಲೆ. ಯಾಂದಾದ ನಿಕ್ಲು ತೋದು ಚೂರು ಕೂಲಿ ಬಿಡ್ತು ತೆಲ್ತಪ್ಪ ಈ ಇದಾಯ್ತು ತೆಲ್ತಿಂದೆ ತೆಲ್ತಿಲ್ಲ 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 ಈಗ ಅಯ್ಯೋ ನಿಕ್ಲೊಂಜಿ ಹಣೆ ಬರನೆ ಏನಂತೂದು ನಿಕ್ಲೊಂಜಿ ಬಂಗ ಬರ್ಪನೆ ಅಂದೆ ಅಂತ ಹೇಳ್ತೀನಿ ಓ ಈ ಅಂಚೆ ತೆಲ್ತಿನ ಬಗ್ಗೆ ಎಲ್ಲಿ ಬೇತೇನ ಮೆರವಣ್ ಪುಣಿ ಮೊಯ್ನ್ ಏನಂತೂ ತೆಲಿಪೋಲೆ ಎಂಕ ತಾಗದಾಲ ನಿಕ್ಲೆ ಬಾಂಧಗಲ್ಲು ತಾಗು ಅಂದಾನು. ಮಹಿಳೆ ಎಲ್ಲ ಮನಸ್ಸನ್ನು ಮೂಡ್ತಿರ ಅಭಿಪ್ರಾಯ ನಿನ್ನ ಬರಡು ಬರಡು ಅಂದ ಅವೇತ ದೇವಡು ತಿಂಚಿ ಕಾಸುಕೊಳ್ಳೋದಿತ್ತೆ ಪರಿಯರ ಸರಿಯಾದ ಅವಕಾಶ ಎಂಕಿತ್ತೆ ತೆಗೆದು ಬರ್ತೀನಿ ಈ ದಾಳ ಯೋಚನೆ ಮಾಡ್ಕೊಡ್ಚಿ ಬಂಗೋಡು ಮಾತಾ ಪುಣಜೋತಿ ಲೆಕ್ಕ ನಿಕ್ ನಿಕ್ ಪ್ರಾಯಕ್ಕೆ ಬಂದ ಮದ್ಮೆಜ್ಜಿ ಬಂದ ಏನ್ ನೋಡ್ಚಿ ನಿಕ್ ಮದ್ವೆ ಯಾರು ಮಲ್ಪವೆ ಅವರ ಬೇತೆ ವರಿಯನಂಟು ಗತ್ತಿ ಎಲ್ಲ ಒಟ್ಟಿಗೆ ಯಾರೇ ನಿನ್ನ ಮದುವೆ ಅಪ್ಪೆ ಐಡು ತುಂಬು ಕೊರ್ಲದ ನಿನ್ನ ರಡ್ಡು ಕೈಟಿ ಎರಡರ ತರಕದಿ ಬತ್ತದಿ ಎಂಕ್ ಒಂಜಿ ಕಲಿಕದ ಸುಖ ಗುರಿ ಎಲ್ಲಂಡ ನೀಲಾದ ಮೆತ್ತಗಾಲ ಬೇಲಿ. ನಾನು ಸಂತೆಡ್ ಮಾರಾಯ್ತು ವಸ್ತುಂದೆ ನೇರು ಎಂಗಲ್ ಗತ್ತೆ ಜನಕ್ಲ ದಿಪ್ಪು ಮತ್ತಿಗಡ್ಡೆ ಬದುಕಿನಕ್ಲ ಅತ್ತೆ ಹರಿಯರನು ಉನಿಯರ ನುಪ್ಪಿಜಿಂದನ ಬಂಜಿ ಕುಂಟು ಸುಂದರ ಚವಲ್ ನೀರು ಬರ್ದ ಬದುಕು ತನ್ನ ಮಾನ ಮರ್ಯಾದೆ ಕಳೆ ಒಂದು ಬದುಕು ಜಗತ್ತಾದ ಮರ್ಯಾದೆ ಮುಂದೆ ಪುತ್ತೂರು ರಾಣಿ ಚೆನ್ನಮ್ಮ ಲಾಗದಿ ಜಲ ನಿನ್ನ ಮಾಮಿಯ ಪುತ್ತೂರು ರಾಣಿ ಪುತ್ತೂರು ರಾಣಿ ಚೆನ್ನಮ್ಮ ಕಿತ್ತೂರು ರಾಣಿ ಚೆನ್ನಮ್ಮ ಅಂದ ಕಿತ್ತೂರು ರಾಣಿ ಚೆನ್ನಮ್ಮ ಭಾರತದ ವೀರ ದಿಟ್ಟ ಮಹಿಳೆ ಲಾಗಿನಂಚಿನ ಪರಿಸ್ಥಿತಿ ಬತ್ತರಿ ಕೈಸು ಕತ್ತಿ ಬತ್ತಿಯಲಿ ಕಚ್ಚ ವೈದ್ಯ ಕಟ್ಟಿಯಲು ಲಾಗಿಯಲಿ ಮೂಡು ಕಚ್ಚ ಕಟ್ಟರ ಪುರುಸೋತಿ ಜನ ಕತ್ತೆ ತಿಕ್ಕದು ಜಾತೆಪ್ಪ ಆಲಿ ಲಾಗಿದ್ದೀನಿ ವೀರ ರಾಣಿ ಕಿತ್ತೂರು ಚೆನ್ನಮ್ಮ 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 ಇನಿ ಲಾಗಿನಿ ಈರ್ನ ಬುಡದಿ ಕೂಸಮ್ಮಯ್ಯ ಕೂಸಮ್ಮಯ್ಯ ಕೂಸಮ್ಮ ಲಾಗಿ ಬಲಿ ಉಂಡ ಬಲಿ ಉಂಡು ಮಹಿಳೆ ಎಲ್ಲ ಸ್ವಭಾವ ಇಂಚಲ ನಿನಗೆ ಗೊತ್ತಿಜ್ಜಿ ಎಲ್ಲ ಮನಸ್ಸು ಹಾಳಲ್ಲ ಎಲ್ಲ ಮಲ್ಲ ವಾಜಿ ವಾಜಿ ಹಾಳಾದ ಒಪ್ಪೆ ಮರ್ಯಾದೆ ಎಲ್ಲೊಟ್ಟು ಬಲ ಮರ್ಯಾದೆ ಮುಳ್ಪಡ್ ಪೋಲಿ ನಿನ್ನ ತರಿಕದಾನೆ ಐನೆಯ ಒಂದು ಗೋಕರ್ಣ ಓದಿತ್ತೆ ಅತ್ತ ಪಿಂಡ ಬಿಡಿಯರ ಓದಿತ್ತ ಅಂದ ಬಾವರ್ ಬರ ದಾನೆ ಹೇಳ್ತಾರೆ ಕಣ್ಣನೆ ಬಿಡಿತೇನೆ ವೇಷ ಬಂತದ್ದು ಬಂದು ದಾನೆ ಮೂರು ಮೋಸ ಮಾಡ್ಕೊಳ್ಳಿ ನಂಜರಯ್ಯ ದಾಲಾಲಿ பொண்ணு பஞ்ச ஒட்டிப்புன பொறுத்துடான சீரத்தை சிறகு கை மல்பனாடி ಬಿಟ್ಟ ಎತ್ತಿರ ಅಂದೆ ಓ ಸಾವಿತ್ರಕ್ಕ ಒಣ್ಣು ಪಂಜೆ ಒರ್ತಿಪ್ನ ಕೈವಾಡ ಅಂತ 25 ಕೈವಾಡ್ರೆ ಆಕಳು ಬಿಡ್ಪೇರ ಆತನ ಮಂಡ್ಯದ ಸಂತಾನ ಮರ್ಯಾದೆ ಇಲ್ಲ ಮಗಳಿಗೆ ಎಲ್ಲೊಟ್ಟು ಕಡಪುರು ನೀನು ಕೆರುವೆ ಆ ಸಾವಿತ್ರಿಗೆ ಸಾವಾರ ಲತ್ತಿಜಿ ನಿನ್ನ ಮರ್ಯಾದೆ ಬಾರ ಲತ್ತಿಜಿ ಇವತ್ತು ಶೀಲ ಕೆಟ್ಟ ಬಣ್ಣದಿ ಇತ್ತ ಈ ಮಾರ ಕೆಟ್ಟ ಅಲ್ಲಿಗೆ ಮರ್ಯಾದೆ ಇಜ್ಜಾಲಿ ನಾಳು ನಿಕ್ಕಿ ಸಮಾಜ ನಾಳು ಬೆಲಜ್ಜಿ ಮಾತಾ ಪಡಿಜಕ್ಕಲಿಗೆ ತರದೆತ್ತಿ ನಡಪು ಅವಕಾಶ ಮಾಡ್ಲಿಕ್ಕೆ ದಾ ಮೂರು ನಡ್ತೀರಂತ ಕತೆ ಎಂಕಲ ನಿಕ್ಕ ನಡ್ಜನಕ್ಕೆ ಮಾತ್ರ ಗೊತ್ತು ಮುಂದೆ ಏರಡಲ್ಲ ಪಣ್ಣಲ್ಲಂಡ ಏರಳಿ ಮೆಕ್ಕೆ ಮೆಕ್ಕೆ ಬಂದು ಮೋಕೆರ್ತು ಬಂದಿತ್ತಲ್ಲ ಅಂಚಿತ್ತಿನ ಆ ಸುಬ್ರಾಯ ಭಟ್ಟಾಳೆ ಸುಬ್ರಾಯ ಬದುಕದು ವರಿಯೋಡು ಬಂದಂಡ ಈ ಕಥೆని ಏರ್ದಲ ಪಂಡ್ರೆ ಬಲ್ಲಿ ಏರಿಗು ಏರುಂಡು ಈ ಪೊಣ್ಣ ಸಂಸಾರ ಏರಿಗು ಏರುಂಡು ಈ ಪೊಣ್ಣ ಸಂಸಾರ ನೀರಬೇಲಿದ ಗುಳ್ಳೆ ಸತ್ಯ ನೀರಬೇಲಿದ ಗುಳ್ಳೆ ಸತ್ಯ ಬಾರದೇವರು ಬಂದು ಕರಿಪುವೆ ಪ್ರಾಣನು ಬಾರದೇವರು ಬಂದು ಕರಿಪುವೆ ಪ್ರಾಣನು ಊರ ದೇವರು ಸಾಕ್ಷಿ ಬಂದು ಊರ ದೇವರು ಸಾಕ್ಷಿ ಬಂದು ಏರಿಗು ಏರುಂಡು ದೇವರೇ ದಾಯಿಗೆ ಎಂಕಿ ಶಿಕ್ಷೆ ಕೊರೊಂದುಲ್ಲರು ಅಮ್ಮೇರಡು ಒರಿತಂದು ಜಪ್ಪೆನ ಮೋನೆ ತೂತಜಿ ಅಂಡಲ ಎನ್ನ ಚಿಕ್ಕಮ್ಮನ ಪ್ರೀತಿದ ಮೋಕೆದ ಮಟ್ಟೆಲ್ದು ಬಾಲೆಯಾದಿ ಅನು ಬುಲೆಯ ಆ ಕೇರಿಗಲೆನ್ನ ಪೊರ್ಲಾರ ಸಾವುಗು ಕಾರಣ ಅಪ್ಪಣ ನಿಂಗೆ ಗೊತ್ತಿಜಂಡು ಪಾಪಿ ರಕ್ಕಸಿ ತನ್ನ ಮೇಯ್ತ ಸರಕುನ ಜಬಡಾರ ಭೋಗದ ಯಂತ್ರವಾದಿಯನ್ನು ಉಪಯೋಗ ಮಲ್ತೊಂಡೆ ಎನ್ನ ಬದುಕನೆ ಹಾಳು ಮಲ್ತೆ ಎರಡಲ್ಲ ಪಂಡ ಸುಪ್ಪನ ಕಿರ್ಪೆಗೆ ಇಚ್ಚಪ್ಪ ಆ ಪಾಲಿಗೆ ದಾಲ ಅವರ ಬಲ್ಲಿ ಆಯ ಪರವೊಂದು ಬತ್ತ ಅಕ್ಕ ಅಕ್ಕ ಅಂದ್ರೆ ಎಪ್ಪಡ ಮನಸ್ಸಿಗೆ ಸಮಾಧಾನ ಒಂದಿತ್ತಂಡು ಆಯ ಬದುಕೊಡು ನನ್ನ ಯಾನು ಅಂತಿರ ಬಲ್ಲಿ ಮೂಲು ಏರೆಗಲ ಬೊರ್ಚಂದಂಚಿನ ಪೂ ದೇವರ ಪಾದ ಸೇರಡು ಎನ್ನ ಬದುಕಡ ಮಲ್ತರಂಜಿನ ಈ ನಿರ್ಧಾರಕ್ಕೂ ಈ ಊರ್ದ ದೇವರೇ ಸಾಕ್ಷಿ ಸಾಕ್ಷಿ. ಅಕ್ಕ ಏಪಲ ತೆಲಿತೊಂದು ಬಲ ಸುಬ್ಬೋ ಗೊಬ್ಬುಗಾನು ಪಣೊಂದಿತ್ತ ಇನಿ ದಾಯಕಕ್ಕ ಬುಲ್ತೊಂದುಲ್ಲ ತೆಲಿಪುರ ದಿನಕ್ಕಲು ಮಾತ ಕರೀದು ಪೋಣಮ್ಮ ಇತ್ತ ಒರಿದರೆ ಎಂಕ ಕಣ್ಣರು ಮಾತ್ರ ಎನ್ನ ಬದುಕಡು ಅವರ ಬಲ್ಲಿಂದ ನೆನ್ನಿದಿತ್ತಿ ನಾವು ನಡತದ ಪೋಂಡು ಕರಿದು ಪೋಯಿನ ಪೊರ್ತು ದರಿದು ಪೋಯಿನ ಮುತ್ತು ಹಾಳಾಯಿನ ಪೇರು ತುಂಡಾಯಿನ ಕಾರು ಬುಕ್ಕ ಬೋಡು ಬಂಡ ತಿಕ್ಕೊಂಡ ಬಂದು ನಿನ್ನ ಪಲಿನ ಸ್ಥಿತಿಲ ಅವೇ ಅದು ಪೋಂಡಿಯ. ಅಕ್ಕ ಉಳಿಪೊರ್ಚಿ ಎಂಕ ಬಡಾಪುನು ನುಪ್ಪು ಬಲಸು ಈ ಪೊರ್ತು ನೀ ಕೇಂಡ ಯಾನೊಲ್ತು ಕೊರಡು ಬನು ನುಪ್ಪು ಬಾಡು ನಾ ಯಾನಿನ ದೂರ ಪೋಂದಿಲ್ಲ ನಾನೊಂಜಿ ಜನ್ಮ ಅಂದಿತ್ತು ನಾನು ಬುಕ್ಕ ನಿಕ್ಕ ಪಲಿಯಾದು ಬರ್ಪೆ ಪೋಂದಿಲ್ಲ ಸ್ವಲ್ಪ. ಅಕ್ಕ ಎಂಕ ಏರುಂಡು ಬಡಾಪುನು ಅಕ್ಕ ಅಕ್ಕ పోయాలి ఏరుండు బడాబుడు బడాబుడు అన్నా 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 అక్క లెప్పులే సుబ్బే ఎంత బడాబుడు కల్లారు పని పోయింది అక్క నన్ను పుట్టు పోయాలి నేను పుట్టు దూరం పోయాలా ఎంత ఏళ్ళు వచ్చి నీకు ఏళ్ళ కత్తించా బడాబుడు బడాబుడానికి ಎನ್ನ ಬದುಕಡ ನಡತನಂಜಿನ ದುರಂತ ಕತೆನ ಮೇಡಿಕ ಕೆಬಿಯಾದ ಕೇಂಡರತೆ ಇತ್ತೆ ಪಲ್ಲೆಯ ಯಾನ್ ಮಾತ್ರ ಸರಿಯ ತಪ್ಪಂದು ಪಲ್ಲೆ ಮೋಹಿನಿ ಈರು ಬಾಲೆ ಅಂದಲೆ ಪಾರೋಂದಿರ ಕೈತಡೆ ಬತ್ತೆ ಅಪ್ಪಗೆ ಈರೆಗ್ಲೆಂಕ್ಲು ಅಣ್ಣ ಸಂಬಂಧ ಉಂಡೆ ಯಾನೇ ಏರು ಈರಿಯರು ಸಾವಿತ್ರಪ್ಪ ತೀರು ಪೋಯರ ಮಗ ಇರು ಬದುಕದ ಒರಿಯರ ಬಾಲ ಯಾನ್ ಏರಂದು ಗುರ್ತ ದಿಕ್ಕಜ ಮಗ ನಿಖಲ ಬೂಡದ ಮಂತ್ರಿ ಧನರಾಜ ಮಗ ಯಾನು ಎಂಕಲ ಮಂತ್ರಿ ಇರು ಈರೆ ನಾನು ಎಲ್ಲೆಪ್ಪನ ತೂತೆ ಅಪಗೆನ್ನ ಬುದ್ಧಿ ಸರಿಯಾದ ಬುಲ್ಲೆದಿಜ್ಜಂಡು ಈರನ ಬಗ್ಗೆ ಚಿಕ್ಕಮ್ಮ ಪಣ ತೆರೀರಿ ಎಡ್ಡೆನ ಅರಂದು ಅಣ್ಣ ಇತ್ತೆ ತೂದಾನಕ್ಕೆ ಎಂಕ ಆಶ್ಚರ್ಯ ಆಂಡು ತಾಮರೆ ಪುರಟು ಮಂತ್ರಿ ಆದಿ ಪುಡಾಯನಂಚಿನ ಈರು ಈ ಬಾರಕುರ್ದ ಅರಸುಲೆಂಚಾಯರು ಕಾರಣ ಉಂಡು ಮಗ ಆನಿದ ದಿನ ಶಿವಪುರ ತರಸು ಜೋಕ್ಲು ಲಡೈಗಂದು ಬತ್ತೇರು ಮಗ ಈರ್ನಪ್ಪಾಜಿ ಸ್ವರ್ಗ ಸಂಧಿಯರು ಮಗ ಚಿಕ್ಕಮ್ಮ ಈರನ್ ಪದೊಂದು ಪಾರು ಪೋಯರು ಮಗ ಪುರು ಬಾಲೆ ಚಂದ್ರೆ ಅರಮನೆಟ್ಟು ಬರಿಯೇ ಆ ಬಾಲೆನು ವರಿ ಪೆರ ಬೋಡಾದು ಪಗೆನಕ್ಲೆಗ್ ತರೆ ತಗ್ಗಾದು ಈ ಬಾರ್ ಕೂರುನು ಸೇರೊಂಡೆ ಮಗ ಆ ಬಾಲೆ ನೀರು ಸಾಂಕದರೆ ಯಾನ ತಾಂಕದೆ ಮಗ ಚಿಕ್ಕಮ್ಮ ಅಪಗಪಕ ಕಣ ನೀರು ದೆತ್ತೊಂದಿತ್ತೀರಿ ಎನ್ನ ಬಾಲೆ ನೆತ್ತಿರದ ಮುದ್ದೆ ಚಂದ್ರೆ ಒಲ್ಲಿನ ದಾನಂದ್ ಆ ಬಾಲೆ ಒಲ್ಲೆ ಈರ್ನ ಮೆಗ್ಯಾನ ತೂಪರೆ ಮಗ ತೂಪರೆ ಈರ್ನ ಮೆಗ್ಯಾನ ಅಲೇ ಈರ್ನ ಮೆಗಿ ಚಂದ್ರೆ ಉಡಲ ಕಡಲಿಡು ಮೋಗೆ ಉಡಲ ಕಡಲಿಡು ಮೋಗೆ ವೈರವು ಉಡೆದು ನನ್ನದ ಚಂದ್ರೆ ಮೋಹಿನಿಯಡಿನ ಬುಡಿಯರು ಮೆಗ್ಯಾ ಪಂಡಳು ಬಾರಿ ಮೋಕೆಡುಲಾ ಮೆಗ್ಯಾ ಎನ್ನ ಮೆಗ್ಗೆ ಚಂದ್ರೇನ ಯಾ ನಿನ್ನ ನನರ ತೂಪೇಂದ ಎನ್ನಿದಿಜ್ಜಣಮ್ಮ ತುಯ್ಯನ ಒರೇ ಅಮ್ಮೆರಗ್ ಜೋಕ್ಲಾದಿತ್ತು ನಣಲ ಈರುವೇರ ಅಪ್ಪೆರ್ಲೆನ ಮಟ್ಟೆಣ್ಣ ನಮ್ಮ ಜೋಕ್ಲಾದು ಬುಲೆಯ ಕಾಲದ ದೋಷನ ವಿಧಿನ ಕೈವಾಡನ ಪನ್ಪ್ಲೆಕ ಆಕಸ್ಮಿಕವಾದ ನಮ್ಮ ಬೇತೆ ಬೇತೆ ಆಯಂದ ಅಣಲ ಈ ಪುಣ್ಯಾತ್ಮನ ಲೆತ್ತಬತ್ತು ಸಾಂಕದ ಬುಲೆಪದೆನ್ನ ಕೈ ಕೊಪ್ಪಿಸೈ ನೀರುಣನು ಈ ಜನ್ಮಡು ಸಂದವರ ಖಂಡಿತ ಸಾಧ್ಯ ಇಚ್ಚಯ್ಯ ತುಯ್ಯನಮ್ಮ ಕರ್ಲದ ಸಂಬಂಧ ಕಡಿನಲ ಪೋಪುಜಿ ಬನ್ಪೆಗೆ ನಮ ಇರುವರು ಈ ಪಡ್ತರು ಒಂಜಾಯನೇ ಸಾಕ್ಷಿ ಇತ್ತೆಂಗೆ ಸಮಾಧಾನ ಆಂಡು ಈ ಪಡ್ತರು ನಿನ್ನ ಅಮ್ಮ ಎನ್ನ ಚಿಕ್ಕಮ್ಮ ಇತ್ತೋಡಾಂಡು ಆರು ಏತು ಖುಷಿ ಪಡುತ್ತಿರದ ಅನ್ನ ಅಕ್ಕ ಏನು ಪೈ ಈ ಲೋಕನು ಬಿಡುದು ಪರಲೋಕನು ಸಂಧಿಯರು ಪಂಪಿನ ವರ್ತಮಾನ ಇತ್ತೆ ತೆರಿಯೆ ಅಣ್ಣ ಎನ್ನ ಉಡಲ್ಗೆ ಹೆಚ್ಚೆ ಬೇನೆ ಬೇಜಾರು ಆಯಿ ಅಕ್ಕ ದಾಯ ತೆರಿವಾ ದಾಯಿ ಎಂಕ ಅಕ್ಕಗೆ ಅಕ್ಕ ಅದು ಅಪ್ಪೆಗೆ ಅಪ್ಪೆ ಅದು ಈ ರೀತಿ ಉಂದೆರ್ದು ಮಿತ್ತಿದ ಯೋಗ ಭಾಗ್ಯ ಬೇತದಾದ ಉಂಡು ಪಣ್ಲೆಗೆ ಚಂದ್ರ ಅಕ್ಕ ಪಲಿಯಾಯನಂಚಿನೇನ ನೀ ಅಪ್ಪೆನ ಜಾಗಿಡ್ ತೋಪನ ಯಾ ನಿಂಡೊಂಜಿ ಪಾತ್ರಕ್ಕೇನೋ ನಡಪದ ಕೊರ್ಪನ ಇನ್ನ ಮೆಗ್ಗೇರು ಒಂಜಿ ದಾಯಕಕ್ಕ ಸಾರ ಸಾರವಾದರಗಳ್ಳೆ ಯಾರು ನಡಪಡ್ದು ಕೊರ್ಪೆ ಯಾವಮ್ಮ ನನ ಸೈತಲ್ಲ ಮಲ್ಲೆತ್ತು ಯಾ ನಿಂಡ ಬದುಕು ಭಾಗ್ಯ ಕೊರೊಂದಕ್ಕೆ ಏನುಚಿ ಅಣ್ಣ ನಿನ್ನ ಅಮ್ಮ ಎನ್ನ ಚಿಕ್ಕಮ್ಮನ ಸಾವುಗೂ ಕಾರಣವಾದ ಎನ್ನ ಈ ಬದುಕದ ಈ ಸ್ಥಿತಿಗೆ ಮುಟ್ಟಾಯನಂಚನ ವಿಕ್ರಮನ ತರೆಬೋಡು ಎನ್ನ ಅಪ್ಪನ ಸಾವುಗೂ ಕಾರಣವಾಯಿರಾಯ್ ಇನ್ನ ಜೀವನ ಈ ರೀತಿಯಾದ ಚಿತ್ರ ವಿಚಿತ್ರವಾದ ಮೋಯರೆ ಆ ದುಷ್ಟ ವಿಕ್ರಮೆ ನನ್ನ ತರ ಇನ್ನ ಕರಮದಲ್ಲೂ ಪಡು ಅವೇ ಇನ್ನ ಬಾಯಕ್ಕೆ ವಿಕ್ರಮನ ತರ ಅವನ ಕಡಿಮೆ ಮಾಡೋದು ಸೂರ್ಯ ಬರ್ತದೆ ಪರ್ವತನೆ ತರೆ ಕೊರಗಿಲೆ ಕೊನೆ ಪರ್ವತನೆ ತರೆ ಕೊರಗಿಲೆ ಕೊನೆ ಪರ್ವ ಬಾಳ್ವಿಡ ತೆರಿದು ಶಾಂತಲೇ ಚರ್ವ ಮಲ್ಪಡ ಚರ್ವ ಮಲ್ಪಡ ಎನ್ನ ಕಂಡಣಿ ಸರ್ವ ಭಾಗ್ಯನುಲಾ ಅಣ್ಣ ಪಚ್ಚೆ ಬಲ್ಲಿ ಎನ್ನ ಅಣ್ಣನ ಮನಸ್ಸು ಈತ ಪಕ್ಕ ಇಂಚಾಪು ನಾನು ಕನಮನಟ್ಲ ಎನ್ನಿತಿಜ್ಜಾನು ಅಣ್ಣ ಒಂದು ನಿಕ್ಕ ಸರಿ ಅಂತೋಜನ ಸರಿಯಾದ ಯೋಚನೆ ಮಲ್ಪಣ್ಣ ನಿನ್ನ ಮಿಗ್ದಿನ ಭವಿಷ್ಯತ್ತನೆ ಮುಂಡದ ಕುಂಕುಮನು ಒರೆಸದೆ ಕೆಕ್ಕಲಗ ಕಟ್ಟಿನಂಚಿನ ಕರಿಮನಿ ಕಡಿತದೆ ಬೊಲ್ದು ಕುಂಟು ತುತ್ತದೆ ಇಲ್ಲದ ಮೂಲೆಡು ಮುಂಡೆ ಪುಂಜವಾದ ಕುಲ್ಲುನೋ ನಿನ್ನ ಮನಸ್ಸಿಗೆ ನೆಮ್ಮದಿ ಉಂಡ ಅಣ್ಣ ದಿಟ್ಟ ನಿನ್ನ ಮನಸ್ಸಿಗೆ ಸಮಾಧಾನ ತಿಕ್ಕೊಂಡ ಅಣ್ಣ ಈ ಮೆಗ್ದಿ ನಿನ್ನಡ ಈತ್ನೆಡ ಒಯ್ನ ನಟ್ಟದ ಜಲನ್ನ ಆಂಡ ಈ ಪೊರ್ತುಡು ನಟ್ಟುನು ಈತೆ ಎಂಕ ಕರಿಮನಿ ಭಾಗ್ಯವರಿತ್ತು ಕೊರಡಣ್ಣ ಎಂಕ ಮುತ್ತೈದ ಭಾಗ್ಯವರಿತ್ತು ಕೊರಣ್ಣ ಎಂಕ ಮುತ್ತೈದ ಭಾಗ್ಯವರಿತ್ತು ಕೊರು ಪಲೆ ಶಾಂತಲೆ ಅಣ್ಣ ಈ ಗಳಿಗೆ ಮುಟ್ಟಾರಸು ಮಗೆಯಾನೊಂದು ತೇರಿ ಹೊಂದಿತ್ತೆ ಜೀವನ ಒಟ್ಟಿಗೆ ತೆಲ್ತೊಂದು ನಲ್ತೊಂದು ಇತ್ತಿನಕುಲು ನಮ್ಮ ಇಂಚಿನ ದುರವಸ್ಥೆ ಬತ್ತಿನ ಪೆನಿಕ್ ಪಲಯನ ಕಾರ ಮುದೆಲ್ ಕಣ್ಣ ನೀರು ಜಪಡಾದ ಕರಿಯಣಿ ಭಾಗ್ಯ ಕೊರಣ್ಣ ಇಂಚ ನಟ್ಟುನ ಸ್ಥಿತಿ ವಾ ಪೊಣ್ಣುಲೆಗಳ ಈ ಪ್ರಪಂಚೋಡು ಬರಿಯರಬಲ್ಲಿ ನಿನ್ನ ಫಲಯೋದು ಎನ್ನ ಜವಾಬ್ದಾರಿ ದಾದಂದು ತೆರಿಯೊಂಡೆ ನಿನ್ನ ಕರಿಯಣಿಗೂ ಹೂವೇ ಕಾರಣಗೂ ನಿನ್ನ ಫಲಯೇ ಮುನಿಯೇ ಮುನಿಯೇ ಖಂಡಿತ ಮುನಿಯೇ. ಚಂದ್ರ ಇತ್ತಿನ ನನಂಜುಗಳಿಗಿಡ ವಿಕ್ರಮನ ತರೆನ ಕರ್ತನ ಕಾರಮುದೇಳು ಪಾಡುವ ನಿರೀಕ್ಷೆ ಅನಿತ್ತನಾಡ ಅವು ಸುಳ್ಳಾದ ಪೋಂಡು ನೆಕ್ ಕಾರಣ ಅಲ್ಲಿ ನಿನ್ನ ಕಾರಮುದೇಳು ಬಿಡುದು ಕಣ ನೀರಿದೆತ್ತು ಕುಂಕುಮ ಭಾಗ್ಯಕ್ಕೆ ಎನ್ನಕ್ಕೆ ನಿನ್ನ ಮನಸ್ಸು ಕರದು ನೀರಾದ ಪೋಂಡು ಆಂಡ ಎಕ್ಕಡೆ ಈ ಪಂತ ಅಪ್ಪೆಗೆ ಸಮಾನ ಅಂದ್ ಅಪ್ಪೆನ ಪಾತ್ರ ಜೋಕುಲಾಯನಕಲ್ ನಡಪಾಡಾಯನ ಕರ್ತವ್ಯ ಧರ್ಮ ಒಂಜಿ ಪೊರ್ತಡು ಅಪ್ಪೆನ ಪಾತ್ರ ಒರಿಪೆರ ಸಲದ ಅರ್ಜುನ ಸ್ವರ್ಗೋರ್ದ ಆನೆಯನ್ನು ತರಪುಡದಗೆ ಒಂಜಿ ಪುದತ ಜೀವ ಒರಿಪೆರ ಸಲದು ಶಿಪಿ ಚಕ್ರವರ್ತಿ ತನ್ನ ಮೇಯ್ತ ಮಾಸನೆ ದಾನ ಮಲ್ತದೆ ಜಾತಿನ ಉಚ್ಚುಲು ನಾಡಲ ಕುದುರೆದ ಬೀರನ ಅಂಟದ ಬತ್ತ ಅಪ್ಪೆನ ಪಾತ್ರನ ಒರಿಪದರಿಗೆ ಅಂಚಿನ ಜೀವಿನ ಜೀವನ ಮಂತ್ರಂಚಿನ ಈ ಪುಣ್ಯ ಭೂಮಿಡ ನಮಲ ಪುಟ್ಟದ ಬಲಿತ ನಮ್ಮವರಿಗೆ ಪಾತ್ರ ಕೊರಿಯುವ ವಾ ಕಾರಣಗಳು ತಪ್ಪಿರಬಲ್ಲಿ ಯಾನಿಂದ ಬೇತವೆಲ್ಲ ನಟ್ಟೊಂಜಿ ಎನ್ನ ಜೀವನನು ತುಳಿತದು ಎನ್ನ ಬಾಳುವೆಯನ್ನು ಮಣ್ಣಗೆ ಬಾಂಡಂಚಿನ ವಿಕ್ರಮನ ತರೆ ಬಾಳು. ನರಮಾನ್ಯ ಪಣ್ಣಿನ ಪಾತ್ರ ಮುಖ್ಯ ಪಣ್ಣಿನ ಪಾತ್ರ ಹೊರಪೆರ ಆಯ್ಕಿಂದಂಡ ಅಯ್ಯ ಜೀವ ಇತ್ತದ ಜೀವ ಇತ್ತಿನ ಪುಣ ಎನ್ನ ಮೆಕ್ಕೆ ಅಂಚ ಅವರ ಬಲ್ಲಿ ನಂಬಿಕೆ ಉಂಡು ಹೀರೆಗೆ ಪಾತ್ರ ಕೊಡ್ದ ಆತಂಡು ವಿಕ್ರಮನ ತಾರೆ ವಿಕ್ರಮನ ತಾರೆ ಕಲ್ಪರೆ ಫಿದಾಡಿ. ಸ್ವಾಮಿ ಭೂಮಿದ ಆಜೋ ಪಾಡುವೆ ಸ್ವಾಮಿ ಭೂಮಿದ ಆಜೋ ಪಾಡುವೆ ರಾಮನಾಡುಗು ಕೊರಡಾನೆತ್ತೇರು ರಾಮನಾಡುಗು ಕೊರಡಾನೆತ್ತೇರು ಕ್ಷೇಮ ಕಾಪುಲ ಕ್ಷೇಮ ಕಾಪುಲ ಧರ್ಮ ದೈವಳು ಈ ಭೂಮಿಡುಳ್ಳ ಸ್ವಾಮಿ ಭೂಮಿದ ಜೋ ಪಾಡುವೆ ಅಣ್ಣ ಅಣ್ಣ ಅಣ್ಣ. ಅಣ್ಣ ಎನ್ನ ಪಾತ್ರನು ಕೇಂದ್ರ ತಾಳ್ಮೆ ವ್ಯವಧಾನ ನಿಕ್ಕೆ ಈ ಪೊರ್ತುಡು ಇಜ್ಜಂದೆ ಪೋಂಡ ಅಣ್ಣ ತಾಯಿ ಗಣ್ಣ ಇಂಚಿನ ಹಟನಿ ಮಲ್ತೊಂದುಲ್ಲ ಇಂದ ನಂಕ್ ಮಾತರೆಗ್ಲ ಬೊಲ್ಪು ಕೊರ್ಪುನರ್ ಆ ಸೂರ್ಯನಾರಾಯಣ ದೇವರು ಆರ್ನ ಆಚೆ ಪಾಡುದು ಪಣ್ಣೊಂದುಲ್ಲೆ ಹಾಲು ಬೇಲನ ಮಲ್ಪೆರ ದುಂಬು ಪೋವಡಣ್ಣ ಆತೆ ಅತ್ತಿ ಶ್ರೀರಾಮೆ ಪುಟ್ಟದ ಬಲತ್ತಿನಂಚಿನ ಈ ಪುಣ್ಯ ಭೂಮಿ ಈ ಭೂಮಿಗೆ ತಾಯಿಗೆ ಈ ನೆತ್ತರ ಕೊರೊಂದುಲ್ಲ ಒಂದು ಸರಿ ಅಣ್ಣ ತಪ್ಪು ಇಂದ ನಮ್ಮ ಇಡುಮುಟ್ಟ ನಮ್ಮೊಂದು ಬತ್ತನಂಚಿನ ಆ ಧರ್ಮ ದೇವತೆಲೆ ಈ ಭೂಮಿಡ ನೆಲೆಯಾದು ಉಲ್ಲೆರು ಅಂಚಿನ ಪುಣ್ಯ ಭೂಮಿಲೆಗೆ ನೆತ್ತರ ಕೊರಿಯರು ದುಂಬ ಪೋಪನ ಯಾನು ನಿನ್ನ ಒಪ್ಪ ಪುಟ್ಟನ ಮೆಗ್ದಿ ಅತ್ತಣ್ಣ ಎಂಕ ಖಂಡಿತವಾತಲ ಗೊತ್ತುಂಡು ಯಾನ್ ನಿನ್ನ ಒಪ್ಪ ಪುಟ್ಟನ ಮೆಗ್ದಿ ಅತ್ತಂದು ಇಂದ ಒಂಜಿ ಪೊರ್ತುಡು ಶ್ರೀಕೃಷ್ಣ ಪರಮಾತ್ಮಗ ಆ ದ್ರೌಪದಿದಲ ಒಪ್ಪ ಪುಟ್ಟನ ಮೆಗ್ದಿ ಅತ್ತು ಆಂಡಲ ಅನ್ಯಾಯಗಾರನಂಚಿನ ಕೌರವನ ಆಸ್ಥಾನಡು ಆ ದ್ರೌಪದಿಗ ಅನ್ಯಾಯಪ್ಪನ ಪೊರ್ತುಡು ಶ್ರೀಕೃಷ್ಣ ಪರಮಾತ್ಮೆಯೇ ಅಕ್ಷಯಾಂಬರ ಮಲ್ತೆರಿಗೆ ಅವೇ ರೀತಿ ನಾ ನಿನ್ನ ಮೆಗ್ದಿ ಈ ಪೊರ್ತುಡು ಕಷ್ಟಡುಲ್ಲಣ್ಣ ಎನ್ನ ಕಷ್ಟ ನಿವಾರಣೆ ಮಲ್ಪನ ಜವಾಬ್ದಾರಿ ನಿನ್ನ ಹೀಗೆ ಮುಂಡದ ಕುಂಕುಮ ಭಾಗ್ಯ ವರಿತುಕೊರಣ್ಣ ಕರಿಮನೆ ಭಾಗ್ಯ ವರಿತುಕೊರು ತಮ್ಮಯ್ಯಣ್ಣ ಕರಿಮನೆ ಭಾಗ್ಯ ವರಿತುಕೊರು ಎಂಕ್. ಈ ನನ್ನ ಪೋತು ಜನ ಪೋಪನಿ ಓಡಿಗ್ ಅಲ್ಲ ಪಾತೆರೆ ಬಂದ ಬಲ್ಲರ ನಿನ್ನ ಕಟ್ಟಬಾರದಲ್ಲಿ ಪಜ್ಜೆ ದುಮ್ಮದಿಯಾರ ಅಪ್ಪುಜಿ ಅಲ್ಲಂಜಿ ಪಾತೆರೆ ಬಂಡಲು ಭಾರಿ ಖುಷಿಯಾಂಡು ರಾಮನಾಡುಗ ನೆತ್ತೆರು ಕೊರಡ ರಾವಣನಂಚಿನ ರಕ್ಕಸೇರಿ ಸೈತ್ ನೀಡಿದವರನ್ನೇ ನಮ್ಮ ರಾಮ ಜನ್ಮಭೂಮಿಗೆ ಪಾವಿತ್ರತೆ ಬನ್ ಬನ್ಪ್ರ ಬತ್ತುಂಡು ಅಂಚಂದ ನಮ್ಮ ನಾಡು ಈತ್ನಿಡಲ ರಾಮರಾಜ್ಯ ಆತಜಿ ದಾಯಗ್ ಮೋಸಗಾರರು ಅನ್ಯಾಯಗಾರರು ಕಾಮುಕರು ಕಟ್ಟುಕರು ಕಳುವೆರು ವಂಚಕರು ಇತ್ತಂಡೆ ಮುಟ್ಟ ನನ್ನ 100 ವರ್ಷ ಬಳ್ಳ ನಮ್ಮ ನಾಡು ರಾಮರಾಜ್ಯ ಅವರ ಸಾಧ್ಯನೇ ಇಚ್ಚಿ ಅವು ಆವೋಡು ನನ್ನ ನಮ್ಮ ಮಾತೆರ್ಲ ಒಟ್ಟಾವೋಡು ಒಗ್ಗಟ್ಟಾವೋಡು ಆತೇತ್ ಒರಿಯಾಗ ಪಾತೆರ ಕೊರ ತಪ್ಪಾರ ಬಲ್ಲಿ 32 ಕೂಲಿದ ಉಲೈಪನ ಸೈತನ ಕತ್ತೆದ ಬೆರಿತ ಚರ್ಮತ್ತು ಅವೆಕ್ಕ ನಾಲಗೆಂದು ಪುದರು ನಮ್ಮ ವಾ ಪರಿಸ್ಥಿತಿ ಇಪ್ಪಡು ಬುಕ್ಕರೆ ನಮ್ಮ ಸರಿಯಾದ ಯೋಚನೆ ಮಲ್ತನೋಡು ಅರ್ಥ ಮಲ್ತನೋಡು ಯಾನಿಂದ ಬೇತ ಒವೆಲ್ಲಕ್ಕೆ ಏನು ಜೋಯ್ತ ಅಗತ್ಯಲೇ ಇಜ್ಜಿ ಎನ್ನ ಬದುಕಿನ ಹಾಳು ಮಲ್ತಂಜಿನ ವಿಕ್ರಮನ ತರೆ ಬೋಡು. ಈ ಪೋಪುನ ಪೋಲನ್ನ ಯಾನ್ ತಡೆಪುಜಿ ತಡೆಪುನಂಚಿನ ಹಕ್ಕು ಎಂಕ್ ಇಜ್ಜಣ್ಣ ಮುಲ್ಪ ಇಂದ ಈ ಪೋಪನಿಗೆ ತುಂಬು ಒಂಜಿ ಎಡ್ಡೆ ಬೇಲೆ ಮುಲ್ಪಡ್ದು ಮಲ್ತದ ಪೋಲ ಇಂದ ಈ ನಿನ್ನ ಮೆಗ್ದಿನ ಮುಂಡದ ಕುಂಕುಮನ ಈಯೇ ಒರೆಸು ಎನ್ನ ಕಂಡನೆ ಕಟ್ಟಿನಂಚಿನ ಈ ಕರಿಮನಿ ಈಯೇ ಕಡಿಪು ಐಡ್ದು ಬುಕ್ಕ ಎನ್ನ ಕಂಡನೆ ತರೆ ಕಡಿಪರ ತುಂಬ ಪೋಲಣ್ಣ ಪೋ ಯಾನ್ ತಡೆಪುಜಿ ನಾನು ಆಲು ಪನ್ನಡಗಿ ಈ ಮನಸ್ಸಿಗೆ ಬೇನಿದೆ ತನ್ನಂಚಿನ ಅವಶ್ಯಕತೆನೇ ಇಜ್ಜಿ ಪೊಣ್ಣಲು ಪರಿಸ್ಥಿತಿ ಒತ್ತಡಕ್ಕೆ ಮಾತಿರ್ಲ ಪನ್ಪುನ ಅವೇನೆ ಕರಿಮಣಿ ಕಡಿಪುಲೇ ಮುಂಡದ ಬೊಟ್ಟು ಒರೆಸ್ಲೆಂದು ಅಣ್ಣ ಆ ಬೇಲೆ ಏರ್ಲ ಮಲ್ಪುಜೇರ್ನ ಗೊತ್ತಿತ್ತು ನಡೆದವರ ಆಲು ಪಂಡಲ್ ನೀ ಕೇನಂಚಿನ ಅವಶ್ಯಕತೆ ಇಜ್ಜಿಯಾ ಆಲೆಗಳ ನಿಕ್ಕಲ ಇಪ್ಪನ ಸಂಬಂಧ ದೂರದ ಸಂಬಂಧ ನಿಕ್ಕಲ ಎಂಕ್ಲ ಇಪ್ಪನ ಸಂಬಂಧ ನೆತ್ತೆರ್ದವು ಒಂಜೆ ಅಮ್ಮಿರನ ನೆತ್ತೆರ್ನ ಪಟ್ಟದ ಪುಟ್ಟಿನ ನಮ್ಮ ಇರುವೆರು ಯಾನ್ ನಿನ್ನ ಬೇತೆ ಒಲ್ಲ ಕೇನುಜಿ ನಿಕ್ಕ ನಿನ್ನ ಪಲ್ಲೆ ಜೀವಂತವಾದ ಬೋಡು ನಾಂಡ ವಿಕ್ರಮನ ತಾರೆ ಬೋಡು ಬೋಡು ಅಣ್ಣ ನಿನ್ನ ಈ ಮೆಗ್ದಿ ಸುಖ ಸಂತೋಷಡು ಇಪ್ಪಡು ನಿತ್ತಿನ ಎಂಕ ಕರಿಮನಿ ಭಾಗ್ಯವರಿತ್ತು ಕೊರಡು ಎಂಕ ಮುತ್ತೈದೆ ಭಾಗ್ಯವರಿತ್ತು ಕೊರಡು ಎಂಕ ಕರಿಮನಿ ಭಾಗ್ಯವರಿತ್ತು ಕೊರಡು ಪಿರಪೊಂಡ ಬರೆತಾಡು ಎದುರಂಜಿ ಮರಿತೋಡು ಪಿರಪೊಂಡ ಬರೆತಾಡು ಎದುರಂಜಿ ಮರಿತೋಡು ಕುರೆ ಜಾತಿ ದಾಯಡನೆ ಕಷ್ಟ ಸುರುದೈವ ದೇವರನು ಸುಗಿತೊಂಡೆ ಭಕ್ತಿಡೆ ತರೆ ಕಾತು ಗೊರಡುಂದೆ ಸತ್ಯ ತರೆ ಕಾತು ಗೊರಡುಂದೆ ಸತ್ಯ ಎಂಚಿನ ಸಂದಿಗ್ಧ ಪರಿಸ್ಥಿತಿ ಮೂರಿ ಒಂಜಿ ಮೀಟಿ ಎನ್ನ ಅಕ್ಕ ಎಂಕ ಅನ್ಯಾಯ ಮಲ್ತಿನ ವಿಕ್ರಮರ್ನ ತರೆ ಕರ್ತದೆ ಎನ್ನ ಕಾರ ಮುದೆಳ್ಳು ದೀಲಮೆಗ್ಗೆ ಇಂಚ ಪಣಂದುಲ್ಲೇರಿ ಬೊಕ್ಕೊಂಜಿ ಮರ್ಗೆಳ್ಳಿ ಎನ್ನ ತಂಗಡಿ ಎನ್ನ ಮುತ್ತೈದೆ ಭಾಗ್ಯನ ಒರ್ತುಕೊರನ್ನ ಇಂಚ ನಟ್ಟೊಂದುಲ್ಲಾಲು ಅಕ್ಕನ ಪಾತ್ರೆ ನಡಪೆರೆ ತುಂಬ ಎಂದಂಡ ತಂಗಡಿಗೆ ಅನ್ಯಾಯ ಹಾಪುಂಡು ತಂಗಡಿಗೆ ಅನ್ಯಾಯ ಆಯರ ಬಲ್ಲಿ ನಿತ್ತುಂಡ ಅಕ್ಕನ ಉಡಲಿಗೆ ಬೇಜಾರಾಪುಂಡು ಸಂದಿಗ್ಧ ಪರಿಸ್ಥಿತಿ ಯಾನು ತಿಕ್ಕಬೂರಿಯೆ ಎನ್ನ ಜೀವನ ಬತ್ತಿನ ಮಲ್ಲ ಸಮಸ್ಯೆನೇ ಸರಿ ಪಿರಬೋಂಡ ಧರೆ ಎದುರು ಬೋಂಡ ಮಲೆದುಂತಿನ ಬರ ಮರಿ ನಡುಟು ಯಾನಾದ ಬೋಯೆ ಜನಮಾನ್ಯ ಜೀವನಡು ಸಮಸ್ಯೆಲು ಬರವೊಂದು ಪುಂಡು ಬರ್ಪಿನ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪುಣವೇ ಜೀವನ ಇಂಚ ತೆರ್ನಾಕಲು ಬಂಡೇರು ಅಂಚಂದು ಎನ್ನ ಜೀವನ ಮತ್ತಿನ ಈ ಮಲ್ಲ ಸಮಸ್ಯೆಗೆ ಪರಿಹಾರ ಎಂಚಿನ ಪರಿಹಾರ ಎಂಚಿನ ಏತು ಯೋಚನೆ ಮಲ್ತನಲ್ಲ ಈ ತರಕ ದಾಲ ಪೊಗ್ಗಿಜಿ ಸರಿ ತೆರ್ನಾಕಲು ಬಕ್ಕೊಂಜಿ ಮಾತರ ಬಂಡೇರು ಜನಮಾನ್ಯಗೆ ಸಮಸ್ಯೆಗೆ ಪರಿಹಾರ ತೋಜ್ಜಿಂದಿತ್ತುಂಡ ಶ್ರದ್ಧಾ ಭಕ್ತಿ ಏರು ದೇವರು ನಮ್ಮೊಂದು ಪುರ ಅಂಚಿನಕ್ಲೆಗೆ ನಂಬಿನ ದೇವರೇ ಪರಿಹಾರ ತೋಜ್ಪಾವೇರು ಬುದ್ಧಿಮತ್ತಿನ ಆಗಳಿಗೆ ದಿನಮುಟ್ಟ ಶ್ರದ್ಧಾ ಭಕ್ತಿ ನಾಗದೇವರೇ ನಮ್ಮೊಂದು ಬತ್ತಿನೇ ಓ ನಾಗಬ್ರಹ್ಮರೇ ಎನ್ನ ಜೀವನ ಬತ್ತಿನ ಈ ಮಲ್ಲ ಸಮಸ್ಯೆಗೆ ಈರೇ ಪರಿಹಾರ ದೋಜ್ಪಾವಡು ಸ್ವಾಮಿ ಈರೇ ಪರಿಹಾರ ದೋಜ್ಪಾವಡು ಸ್ವಾಮಿ ಈರೇ ಪರಿಹಾರ ದೋಜ್ಪಾವಡು. ಮೊದಲನೇದ ದೊಂಪುಡು ಹಾಲು ಬತ್ತಲ್ಲ ಹಾಲ್ನ ಕಣ್ಣು ತಪ್ಪ ಬಲ್ತೆ ಕಾಡಿನ ನಡುವೆ ಬಲ್ತೊಂದು ಬಂದಾಗ ಎರಡು ಜೋಕುಲು ಗೀಡೊಂದು ಬತ್ತೇನೆ ಅಕ್ಕಳನ್ನು ತಪ್ಪ ಇಡ ಬತ್ತು ಬತ್ತಿ ನಮ್ಮ ದೇವರ ದೇಟದಾರ ತೊಂದರೆ ಜಪ್ಪ ಒಂದೇ ರಾಜ ಒಂದೇ ರೋಗಳು ವಿಕ್ರಮ ವಿಕ್ರಮ ಮದಿಮೆದ ಮಂಟಪುಡು ಮುಂಡಾಸನ ದಕ್ಕದ ಪಾರಬತ್ತ ದಾನೆ ಕಾಡಿಗೆ ಬೋದು ಮೃಗವೆಂದ ಆಲೋಚನೆ ಮಲ್ತಾನ ದಾನೆ ಆಕಾಶದ ಬೋದು ಪಕ್ಕಿ ಆದ್ರೆ ಅವೆಂದ ಆಲೋಚನೆ ಮಲ್ತಾನ ನೀನು ಬೇರೆ ಬತ್ತೊಂದು ಬೈದ್ರಿ ಕೆರ್ರಂದು ಗೊತ್ತ. ಬದುಕೊಡಮ್ನ ಆಸೆನ ತೀವಂತ ಈ ಕಾಡಿನತ್ತು ಸೇರ್ದಾರ ಈ ಕಾಡತ್ತು ನನಂಜಿ ಕಾಡು ಬಂಡಲ ಈ ಬುಡುಪುಲ ಜಯ ವಿಜಯರತ್ತು ಬತ್ತಿಂದ ಗೊತ್ತುಂಡ ಪೆಟ್ಟಿಗೆ ಬೈದಿನಿ ಅಂಕಲು ಪೆಟ್ಟುದಾಯೆ ಕಿರುಪುಣಿದಾಯೆ ಇಂಚಿನ ವ್ಯವಸ್ಥೆ ಮತ್ತದ ಬಲಿಪನು ಕೆರಿಯರ ಬೈದರ ಪತ್ತುಡು ಜಯ ವಿಜಯ. ವಿಜಯ ಜಯ ವಿಜಯ ಮತ್ತದ ಬಲಿಪನ್ ಕೆರಿಯರ ಬೈದರ ಕೆರಿಯರ ಬೈದರ ಈ ಪರ್ತುಡು ಜಯ ವಿಜಯ ಈ ಪರ್ತುಡು ಈ ಪರ್ತುಡು ಈ ಪರ್ತುಡು ಜಯ ವಿಜಯ ಜಯ ವಿಜಯರ್ ಕೆರಿಯರ್ ಎಂದು ವೈದನಿ ದಾನೆ ಕೇಳ್ಕೊಂಡು ಆತ ಸುಲಭನ ಜೋಕ್ಲೆ ದಾನೆ ಇರಂದ ನಾನು ಏರುಂದೆಂಡಿದಾರು ಏರು ಬಲಿಪೆ ಬಲಿಪೆ ಆ ಬಲಿಪೆಲ ಅವಡು ರಡ್ಡು ಲಂದು ಸಾಧ್ಯ ಇತ್ತಂಡ ಬಲಿಪಲೆಕ ಲಾಗುನ ಅತ್ತಂಡ ಬಲಿಪೆ ಅಂದ ಬಲಿಪುನ ಗೊತ್ತಾಯ್ತಾ ಜೋಕುಲ ದಾನೆ ದಾಯ ಕೆರ್ಪುನಿ ಒಯ್ಕು ಬೇಡದು ವಾ ತಪ್ಪು ಮಂತ್ರಿ. ಎಂಕ್ಲ ಅಪ್ಪಡೆ ಎಂಕ್ಲ ಪಾತೆರಣ ತಂದು ಬೈದು ನಿನ್ನ ತರೇಣ ಗುಣ ತಗೊಡ್ಪದ ಹೊಣದು ಏರಿಯ ನಿಕ್ಕಲ ಅಪ್ಪೆ ನಿಕ್ಕಲ ಅಪ್ಪೆ ಎಂಕ್ಲ ಅಪ್ಪೆ ಏರೆಂದು ಗೊತ್ತಾವ ನಿಕ್ ಇತ್ತ ನಿನ್ನ ತರೇಣ ಜೋಕುಲೆ ಅಮ್ಮಸರಮಲ್ ಪೊರ್ಚಿ ಅಮ್ಮೇರ್ನ ತರೆ ಕೊರರ್ಚಿ ಕಟ್ ಪೊರ್ಚಿ ಒಂತೆ ಉಂತುಲೆ ಅಮ್ಮೇರ ಯಜಮಾನ್ರೆ ಅಂತ ತುಂಬಲೆ ನಮಸ್ಕಾರ ಸೊಲಮೇಲು ತೂತುಜಾರು ಓಲೋ ತೂಯ್ಲೇಕ ದೊಂಪೊಡು ಹೊರ ಮಾತ್ರ ಇದು ಪಿಲಿ ಜೈ ಪರೆ ಗೊತ್ತು ಆ ಗೊತ್ತಾನ ಗೊತ್ತಾನ ಒಂದು ಜೋಕುಲು ಯಾರು ಗೊತ್ತಾಂಡ ಮತ ಸತ್ತು ತಿಕ್ಕೋ ಮರ ಏರುಂದು ಆಕುಲು ಏರೊಂದು ಗೊತ್ತಾಪಿನ ದುಂಬು ಈಡು ಒಂಜಿ ಪ್ರಶ್ನೆ ಉಂಡು ಮದ್ಮಯಾದಿತ್ತಿನ ಈರು ಮದ್ಮೆದ ದೊಂಪೊಡು ಬಾಸಿಂಗ ಹೋಯ್ತು ದಕ್ಕದು ಮುಂಡಾಸುಗಿತ್ತು ಬಾರ್ದು ಮರಳು ನಾಯಿ ಚುಚ್ಚಿಲಕ್ಕ ಪಾರ್ವತ್ತಾರ ಅಂದು ದಾಯ ಮರಳು ನಾಯ್ದಲ್ಲ ಕೊಂಚ ಪುಂಜು ಒತ್ತು ಜಡಿ ಈರೆಗೆ ಆರತಿ ಮಲ್ಪರೆ ಆ ಪುಂಜವನ್ನು ತುದು ಈರ್ದಾಯಿ ಪಾರ್ವತಿ ಕೆಲವು ಸಂದರ್ಭಗಳು ಕೆಲವು ತುಂಡ ಒಂದು ಒಂದು ಆಪುಂಡು ಕೆಲವು ತಿಂದ ಆರ್ನ ಗುರ್ತಂಡ ಈರೆಗೆ ಆ ಪುಂಜವನ ಮತ ಇನ್ನೊಂಜಿ ನೆನಪು ಆತೆ ಇತ್ತೆ ನೆಂಪು ಹುಟ್ಟ ಅಂದ್ರೆ ಉಪಾಯ ಇದ್ಯಂಗ ಓರ ಈರು ಎಂಕಣ್ಣ ಭಟ್ರನ ಇಲ್ಲಡ್ ಬಾಡಿಗೆ ಇತ್ತಾರ ಮತ್ತ ನಮ್ಮ ಸ್ಥಿತಿ ಅಂತೆ ಅಂಚ ಇತ್ತಂಡು ಇತ್ತೆ ಒಂಜಿ ನೆಂಪಂಡತ್ತೆ ಒಂಜಿ ವಿಷಯ ಒಂಜಿ ಒಂಜಿ ಬತ್ತಂಡು ಯಾಕಂದ್ರೆ ಬೊಕ್ಕೊಂಜಿ ಇತ್ತೆ ನೆಂಪು ಮಲ್ಪೆ ಬೆಂದ್ರ ರೊಟ್ಟಿ ಅದ ಒಂಜಿ ಅಟ್ರು ಬೇಲೆ ಒಂಜಿ ನಮ್ಮರ್ದ ಆತಂಡ ಅರೆ ಜೋಕುಲಾಟಿಗೆ ಮತ್ತೆ ಆ ಒಂದು ಇಪ್ಪುನು ಮಾರೆ ಆನಿದ ಒಂಜಿಗಳಿಗೆ ಜೋಕುಲಾಟಿಗೆ ಈ ರಡ್ಡು ಜೋಕುಲಾತೀನಿ ಒಂದು ಬೆಂದ್ರೊಟ್ಟೆದ ಪ್ರಸಾದ ಒಂದು ನಮ್ಮನೆ ಬೆಂದ್ರೊಟ್ಟೆ ಸಂತಾನ ಹೌದಾ ಇತ್ತೆ ಒಂದು ಈರ್ನನೆ ಜೋಕುಲು ಒಂದು ಇತ್ತೆ ಇಡೆ ಭತ್ತದ ಈರೇನು ಕಾಪೆರ ಕಾರಣ ಉಂಡು ಈರೇನು ರಕ್ಷಣೆ ಮಲ್ಪೆರ ಕಾರಣ ಉಂಡು ಒಂಜಿ ದೈವ ಸಹಾಯ ನಂಗೆ ಓಲ್ ಓಲ್ ಉಂಡು ಏರಲ್ಲ ಬರ್ಪೆ ಇತ್ತೆ ಯಾರು ವೈದ್ಯರಿ ಬೇಕು ಬೇತದ ಅಲತ್ತು ಈ ಮೋಹಿನಕ್ಕೆ ಇರುತ್ತೆ ಅಂದು ಈರೆಗೆ ಮಂಗಳಾರತಿ ಮಲ್ಪೆರ ಬತ್ತಿನ ಆರು ಎನ್ನ ಅಕ್ಕ ಈ ಲೋಕಡು ಪೂರ ಸಂಗಡಿ ಅಕ್ಕ ಪೂರ ಇರೆಗೆ ಇಪ್ಪುಂಡು ಇಜ್ಜಿ ಇಜ್ಜಿ ಎಂಕ್ ರಡ್ಡೆ ಜನ ಮದ್ವೆ ಅನ್ನಗ ಸಂಗಡಿ ಇತ್ತೆ ಅಕ್ಕ ಆಲೆ ಎನ್ನ ತಂಗಡಿ ಇತ್ತೆ ಈರೇನು ಬದುಕಾಯಿನಿ ದಾಯಿ ಕಾರಣ ಉಂಡು ಎನ್ನ ಅಕ್ಕಗ್ಲ ತಂಗಡಿಗ್ಲ ಬದುಕಬೋಡು ಅಕ್ಲೆಗ್ ಬದುಕಬೋಡು ನಂಡ ಇರು ಬದುಕೋಡು ಒಂಜೇ ಬಾತೆರ ರಡ್ಡು ಜನಲ್ಲ ಮದ್ಮೆ ಅದು ಪೊರ್ಲು ನೋಡು ಈತು ಮುಟ್ಟ ಬೊರ್ಚಿ ಅಂದಿನ ಮಲ್ತಿನ ಆದು ಬೊಂಡೆ ರಡ್ಡು ಜನಲ್ಲ ಮದ್ಮೆ ಹೊಡಿರು ಅತ್ತು ಹೊರ್ತಿನ ಮದ್ಮೆ ಆತು ನಾನು ಅನ್ನ ಅಕ್ಕನ ಮತ್ತೆ ಆಪುಜ ಮದ್ಮೆ ಮದ್ಮೆ ಆರ ಆಪುಂಡ ಅಜ್ಜಿ ಬಂಗವ ಜೋಕುಲೆ ಮುಂದುವರ್ಸಾಲೆ ಮಾವು ಬಂಗ ಬಣ್ಣಗ ಈರೇನ ಅಕ್ಕನ ಮದ್ದೆ ಆಪುಜರಂತಂಡ ಅಕ್ಕನ ಉಡಲ್ದ ಆಸೆ ಈರ್ನ ತರೆ ಕರ್ತದ ಆರ್ನ ಖಾರ ಮುದ್ದೆ ಒಡುಂದು ಅವು ಜೋಕುಲು ಮಲ್ಪ ಎಂಕ್ ಬೇಲೆ ಈ ರಡ್ಡು ಜನ ಮದ್ಮೆ ಅದು ಪೊರ್ಲು ಸಾಂಗ್ ಕೊಡಕ್ಲೇನು. ತೂಕ ಅಟ್ಟನೆ ಮಲ್ಪ ದಾನ ಬದುಕು ನಟ್ಟನೆ ತೂಡತ್ತ ಅಂಚಾಂಡ ಒಂಜಿ ಪಾತ್ರ ಉಂಡು ಅಕ್ಲೆನ್ ರಡ್ಡು ಜನ ಒಪ್ಪಿಸವನ ಜವಾಬ್ದಾರಿ ಅಂದ್ಕೊಂಡು ಅಂಚಾಯಿನೆಟ್ ಈರು ದಾದ ಮಲ್ಪೋಡು ಎಂಚಿನ ಮಲ್ಪೋಡು ಸಮಸ್ಯೆ ಅವೇ ಒರ್ತಿನ ಮದ್ವೆ ಆದಾನಗ ಅಕ್ಲಲೇ ಶುರುವಾಂಡ ಐಕ ಬೋಡ ಕತ್ತೆರಟು ಇಕ್ಕಿಲೆ ಕಾಯರ ಬಲ್ಯತ್ತ ಅಕ್ಲೆನ್ ಒಪ್ಪಿಸವನ ಜವಾಬ್ದಾರಿ ಅಂದ್ಕೊಂಡು ಅಂಚಾಯಿನೆಟ್ ಈರೆನ್ ಈರ್ ಎಂಚಿನ ಮಲ್ಪೋಡು ಸಾದಿದ ಫೋನಾಗ ಪಣ ಒಂದು ಬೋಪೆ ಅಂಚ ಫೋನಾಗ ಇಂಚಿನ ಲೆತ್ತೊಂದು ಬೋಪಿನತ್ತು ಜೋಕುಲೆ ಕೈ ಕಾರ್ ಕಟ್ಟಿ ಒಯ್ದೊಂದು ಬರೆ. ಚಂದ್ರ ಅಕೇರಿಗ್ಲ ನಿನ್ನ ಈ ಪಲಿನ ಪಾತ್ರೆಯಲ್ಲಿ ನಡಪಾಯ ಅಂದಾಂಡೆ ಓಂಡಿ ಅನ್ ಪನ್ನವು ಯಾನ್ ಪನ್ನೆಂಚಿನ ಈ ಮಲ್ತ್ರೆಂಚಿನ ಈಗ್ಲೇನ ಪರಿಸ್ಥಿತಿನ ಅರ್ಥ ಮಲ್ತೊಂಜರು ಹರೆ ಕಟ್ಸ್ಕೊರ ಅಂದ್ರೆ ಅಂಚನೆ ಬತ್ತಾತ್ ಅಕ್ಕ ಇರ ಮೆಗ್ಗೆ ಕೈ ಮುಗಿದು ತರೆ ತಗ್ಗದು ನಟುಂಡು ಈ ಪ್ರಪಂಚಡು ದ್ವೇಷದ ಹತ್ರ ಇಂಚಿನೆಲ್ಲ ಸಾಧಿಸಾಯರ ಅಪ್ಪಜಿ ಪ್ರೀತಿಡೆ ಇಡೀ ವಿಶ್ವನೇ ನಮಗೆ ಎಂದೊಲಿಗೆ ಒಬ್ಬ ಒಂಜಿ ವಿಷಗಳಿಗೆಡು ಜಗನ್ನಾಥ್ ಗಿಡ ಹಾಂಕಾರೋಡು ಒಂಜಿ ಅಪರಾಧ ಆರು ಮಲ್ದೇರು ಅವನ ಪ್ರಾಮಾಣಿಕವಾದ ಆರ್ಲ ಒತ್ತೊಂದೇರು ಆತೆ ಅತ್ತ ಅಂದೆ ಆರು ಮಲ್ತಿನ ತಪ್ಪು ಸರಿ ತೆರಿದು ನನ್ನ ದುಂಬುಗು ತಿದ್ದದು ಸಮಸಾದಿಡು ಪೋಪೆ ಪಂಡದಿ ಅಂಕ ಪಾತ್ರ ಕೊಡ್ತೇರು ಜನಮಾನಿ ನಡತು ಪೋನಾಗ ಜಾರ್ದು ಪೋಣ ಸ್ವಾಭಾವಿಕ ಅಂಚಾಂದು ಬೂರ್ನಾಯನ ತೂದು ತೆಲ್ಪುಣತ್ತು ಕೈ ಕೊಡುದು ಲಕ್ಕಾದಾಯನು ಕೂಡ ನಡಪರೆ ಅವಕಾಶ ಮಲ್ತು ಕೊರ್ಪಿನವೇ ಮಾನವೀಯತೆ ಮನುಷ್ಯತ್ವ ನಮ್ಮ ಮಾತ ನರಮನೆ ಅದು ಬದುಕಿಯರ ಪ್ರಯತ್ನ ಮಲ್ಪುಗ ಮಲ್ತಿನ ಅಪರಾಧನು ಒತ್ತೊಂದೇರು ತಿದ್ದದು ನನ್ನ ದುಂಬುಗು ಸರಿಸಾದಿಡು ಪೋಪೆ ಅಂದೆಲ್ಲ ಪಾತ್ರ ಕೊಡ್ತೇರು ಈರೊಂಜಿ ಮಲ್ಲ ಮನಸ್ಸು ಮಲ್ಪೊಡಕ್ಕ ದಾದವಾ ಒಂಜಿ ವಿಷಯಗಳಿಗೆ ಕೊರ್ಚಂದಿನ ಆದು ಪೋಂಡು ಆರೊಂಜಿ ಮನ್ನಿತ್ತದು ಈರು ಮದ್ಮೆ ಅವಡಕ್ಕ ಇಜ್ಜಿ ಖಂಡಿತ ಸಾಧ್ಯ ಇಜ್ಜಿ ಎನ್ನ ನಿರ್ಧಾರ ಬುಕ್ಕರ ಬದಲಾವಣೆ ಮಲ್ಪರ ಸಾಧ್ಯನೇ ಇಜ್ಜಿ ಎನ್ನ ಬದುಕಿಡೆ ಮುಟ್ಟ ಹಾಳಾಯನೆ ಯಾರು ಆಲೆಗೆ ಮತ್ತೆ ಮದಿಮೆ ಆದಾತನ ಪಿರ ಯಾನ ಮದಿಮೆ ಗೊತ್ತುಂಡ ನಾಡೆ ಮುನಿಯಾಡು ಮಾಡ ಕುಬಲೆ ಕೆಸರಡು ಕೌಂಟದ ಬೋಡು ಎನ್ನ ನಿರ್ಧಾರ ಒಂಜಿ ಯಾನ ಮದಿಮೆ ಆಪುಜಿ ಆಪುಜಿ ಅಣ್ಣ ಈ ಪಾತ್ರನು ಪನಿಯರ್ನೆ ಬಲ್ಲಿ ಆರು ಎಂಕ್ ಮಾತ್ರ ಕಂಡನೆ ಆತು ಒರಿಯೋಡು ಆಲಿಗೆ ಕಂಡನೆ ಅವರ ಸಾಧ್ಯನೇ ಇಜ್ಜಿ ಆರು ಎಂಕ್ ಮಾತ್ರ ಕರಿಮನಿ ಕಟ್ಟದನ ಆಲಿಗೆ ಕರಿಮನಿ ಕಟ್ಟಿರ ಅವಕಾಶ ಯಾನು ಮಲ್ತು ಕೊರೆಯೆ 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 ಎಂಕವಿತ ಅಗತ್ಯಲ ಇಜ್ಜಿ ಕರಿಮನಿ ಕಟ್ಟಿಬೆಟ್ಟಿಗೆ ಕಂಡನಿಂದ ಆಪುಜಿಯ ತನ್ನ ಬುಡೇದಿನ ಜೀವನದ ಅಕ್ಕೇರಿ ಮುಟ್ಟ ಏರಾಯನೆ ಪೊರ್ಲುಡು ತೂಪಿನ ಆಗ ಕಂಡನಿಂದ ಅನ್ಪಡಿ ನಾನು ದುಂಬುಗು ತೂವೇರಿಯ ತೂವೇರಿ ಪೊಣ್ಣುಲೇನ ಮಂಗೆ ಅಲ್ಪರ ಸಂತೆದ ಕರಿಮನಿ ಕೊಡುತ್ತೆ ಕಟ್ಟಿರ್ಲಾಪುಂಡು ಏ ಈ ತೆರೆಯಲ್ಲಕ್ಕ ಒಂದು ಸಂತದ ಕರಿಮನಿ ಅತ್ಯ ಈ ಕರಿಮನಿಗೆ ಏತು ಪಾವಿತ್ರತೆ ಉಂಡು ಗೊತ್ತುಂಡ 10 ಜನ ಎದುರು ಅಗ್ನಿ ಸಾಕ್ಷಾತ್ ಕಟ್ಟನಚ್ಚಿನ ಕರಿಮನಿ ಬುಕ್ಕ ನಿನ್ನ ವಿಚಾರ ಏರೇ ಗೊತ್ತಿಜ್ಜ ದೇಹದ ಸೊರುಕುನು ಕಳವರಗೋಸ್ಕರ ಮುಂಬೆರ್ನೊಟ್ಟು ಕೂಡ್ನ ವ್ಯಭಿಚಾರಿ. ಸಮಾಧಾನ ಮಲ್ತೊನಕ್ಕ ಇಚ್ಚಪ್ಪೆ ಏನಂತ ತೆರೆಯೊಂದು ತಪ್ಪು ಸರಿ ಪನ್ನೆ ನಾನು ಅರ್ಥ ಮಲ್ತೊಂಡೆ 10 ಜನ ಸೇರಿದನ ಸಬೆಟ್ಟು ನಿಕ್ಕ ಕರಿಮಣಿ ಕಟ್ಟದಿಪ್ಪು ಅಣ್ಣ 10 ಜನಕ್ಕೆ ಗೊತ್ತವನ್ನ ಬದುಕು ಹಾಳಾತದೆ ಲೋಕದ ದೃಷ್ಟಿಗೆ ಯಾನೋಡ್ತೀವಿ ವ್ಯಭಿಚಾರಣೆ ಅದು ಪೋತೆ ಎನ್ನ ಲೆಕ್ಕನೆ ಪ್ರಪಂಚಡು ಬಾಕಿ ಪಣ್ಣುಲ ಸ್ಥಿತಿಲಿ ಅವರ ಬಲ್ಲಿ ಮನ್ಪಂಜನ ಉದ್ದೇಶ ನೀ ನಿರ್ಧಾರ ಬತ್ತತ್ತದೆ ನಿನ್ನ ಬದುಕು ಹಾಳಾವಡ್ದು ಏಪಲ ಎನ್ನ ಮನಸ್ಸು ಇಜ್ಜಪ್ಪ ಇತ್ತಲನ ಬೈಕುನ ಎಡ್ಡ ಓಡುಂದೆ ಖಂಡಿತ ಈರು ಬಣ್ಣ ಉದ್ದೇಶ ಅತ್ತಕ್ಕ ವಿಕ್ರಮರ್ನ ತರಗರ್ತದಿನ ಕಾರ ಮುದೆಳ್ಳಿದಿಂದ ಈರೆಗೆ ದಾದಲಾಭ ಇಂಚ ಏರಾನ್ಲ ಪ್ರಶ್ನೆ ಕೆಂಡ ಉತ್ತರ ಇಜ್ಜಿ ದ್ವೇಷ ಎಂಕ ಅನ್ಯಾಯ ಆತಂಡ ಇರ್ದು ఆయన ತರಗಡ್ಬೋಡು ಇಂದಕ್ಕೆ ದ್ವೇಷ ದ್ವೇಷ ಸಾಧನೆ ಇರ್ನ ಮುಖ್ಯ ಉದ್ದೇಶ ಬೇತದಾಲ ಅತ್ತು ಈಲ ಅಂಚೆನಪ್ಪೆ ಮಲ್ಲ ಕುಂಬುಡ ದಾಲ ಅತ್ತು ಏರೆ ಬಣ್ಣುಲ ಅವಡು ವೈಟಾನ್ಲ ಪಾಲ್ಕೋರ್ವಿರು ತನ್ನ ಕಣ್ಣನೆನಸು ಕೊಟ್ಟು ಪಾಲ್ಕೋರೇರಿಗೆ ಈಲ ಹೂವೆ ಮಟ್ಟೋಡುಲ್ಲ ಎನ್ನ ಅಕ್ಕ ಅಲ್ಲಿಗೆ ಅನ್ಯಾಯ ಆತಂದು ಅಲ್ಲಿಗೆ ಒಂಜಿ ಬದುಕೆರೆ ಅವಕಾಶ ಮಲ್ತುಕೊಡು ಆ ಅವಕಾಶ ಕೊರ್ಪಿನ ಅವಕಾಶ ಎಂಕ ಮಾತ್ರ ಒಪ್ಪುನು ಇಂಚಿನ ಮತ ವಿಶಾಲ ಚಿಂತನೆ ಯೋಚನೆ ನಿನ್ನ ಮಂಡಡೆ ಇಜ್ಜಿ ಎನ್ನ ಕಣ್ಣನಿ ಏರೆಗೋ ಕೊರ್ರೆ ಕೊರಯೆ ಸ್ವಾರ್ಥ ನಿನ್ನ ಸ್ವಾರ್ಥ ಮಾತ್ರ ನಿಕ್ಕು ದ್ವೇಷ ಸಾಧನದ ಅಕ್ಕ ಸ್ವಾರ್ಥಿಯಾಯಿನ ತಂಗಡಿ ಮುಕುಲ್ನ ರಡ್ಡು ಜನತ ನಡುಟು ಎನ್ನ ಜೀವನೋಡು ಬತ್ತಿನ ಈ ಮಲ್ಲ ಸಮಸ್ಯೆಗೆ ಪರಿಹಾರ ಇಜ್ಜಾಂದೆ ಪೋಂಡೆ ಬಾವೆರೆ ದಾದ ಮಲ್ಪುಣು ಚಂದ್ರ ಅಯ್ಯೋ ಎನ್ನ ಬದುಕು ನಾನು ಅವಸರ ಮಲ್ತನ ಅಂದು ಅಣ್ಣ ನಿನ್ನ ಬದುಕು ನಿಂಚಿನ ದುರಂತ ನಡಪುಂಡು ನಾನು ಎನ್ನಿ ದಿಜ್ಜಾಂಡು ನಿನ್ನ ಈ ಸ್ಥಿತಿಗೆ ಕಾರಣ ಯಾನಾದು ಪೋಯ ಏನನ್ನು ಹೊರ ಮನ್ನಿತೆ ಎಂದು ಪಂಡ್ರು ಅಕ್ಕ ತಂಗಡಿ ಅಣ್ಣ ನನಗೇನು ಹೆಚ್ಚು ಪುರ್ತು ಬದುಕು ಜಪ್ಪೆ ಇಚ್ಚಣ್ಣ ನಿಕ್ಕದಾಲ ಒಂದು ನಮ ನಮನ ದೇವರಲ್ಲಿರು ಎನ್ನ ಕಡೆ ತಾಸೆ ಜೀವನದ ನಿಕ್ಕು ರಡ್ಡು ಎಲ್ಲ ನಡಪುರ್ದು ಕೊರ್ಬರಬ್ಬೆ ಹೆಚ್ಚಿನ ಆವಡು ಮನೆ ಯಾನ್ ನಡಪದ್ ಕೊರ್ಪೆ ಸಂತೋಷ ಅಂಡು ನಂಬಿಕೆ ಬರ್ಪುಜಿ ರಡ್ಡು ಎಲ್ಲ ಕೈ ತಟ್ಟದ ಬಾತಿರ ಕೊಡು ಚಂದ್ರ ನಿನ್ನ ಈ ಪರಿಣಮಿತ ನಂಬಿಕೆ ಜತ ಮಾತಿರಂಚಿನ ಸೋತನ ಪಡ್ತು ಏರ್ನ ಮಿತ್ರ ಧೈರ್ಯ ಇಪ್ಪುಜಿ ನಂಬಿಕೆ ಇಪ್ಪುಜಿ ಆಂಡ ಯಾನ್ ನಿನ್ನ ಪಲ್ಲಿಯ ಯಾನ್ ನಡಪದರಪ್ಪ ಎಂಚಿನ ಉಡುಪನ ಕೈ ತಟ್ಟದು ಪಾತ್ರ ಕೊರಡು ಅಣ್ಣ ಈ ವಾ ಬೇಲೆ ಪಂಡವ ಯಾನ್ ನೆರವೇರಿಸಪ್ಪ ದಾದಾ ಉಡುಪನೆ ಇತ್ತೆ ಮನಸ್ಸಿಗೆ ನೆಮ್ಮದಿ ಅಂಡ್ ಎನ್ನ ಜೀವನದ ಕಡೆ ತಾಸೆ ಬೇತದಾಲತ್ತೆ ನಿಕುಲ್ ರಡ್ಡು ಜಲ್ಲ ವಿಕ್ರಮರನ್ನು ಮದುವೆ ಆವಡು ಖಂಡಿತ ಸಾಧ್ಯ ಎನ್ನ ಬದುಕಡೆ ಎನ್ನ ಮದುವೆ ಜನ ಸೈತಲ್ಲ ಮಲ್ಲತ್ತು ಎಂಕ ಮದುವೆ ಬೊಡ್ಚಿ ಕೈ ತಟ್ಟದ ಪಾತ್ರ ಕೊಡ್ತಾರ ಅಯ್ಯೋ ದೇವರೇ ಅಂತೂ ನಿನ್ನ ಪಲಿನಿ ಬಲ್ಲಿಜ್ಜನ್ನು ಕಟ್ಟುಬಾಡಿಯ ಮಲ್ಲೆತ್ತು ಎನ್ನ ಬದುಕಡೆ ಎಂಚಿನ ಮಾತು ನಾನು ಆವರಂಡವು ಪೂರ ಅದು ತೀರಡಂಚಿ ಅಣ್ಣ ನಿನ್ನ ಆತ್ಮಗು ನೆಮ್ಮದಿ ತಿಕ್ಕುಂದಿತ್ತಂಡ ಎನ್ನ ಒಪ್ಪಿಗೆ ಉಂಡಣ್ಣ ವಿಕ್ರಮರೇ ಒಂದು ಇಂಚಿ ಬಲೆ ಬರಡು ಇನ್ನಿಡ್ದು ಬೊಕ್ಕ ಮುಕ್ಕಲ್ನ ರಡ್ಡು ಜಂತಲ ಹಾರ ಭಾರ ಈರೆಗ್ ಶೇ ಶೇ ಇತ್ತ ಸಮಾಧಾನ ಅಂಡ ಎಂಕಾಂಡು ನಿಕ್ಲೆಗ್ ದಾನ ಗೊತ್ತು ಈರ್ನ ಪೊರ್ಲುಗು ಮರಲದ ಈರ್ನ ಮದಿಮೆ ಅವ್ರು ಯಾನು ಒತ್ತ ನತ್ತು ಸೈಪುನ ಪಡ್ತಾರೆ ಮೆಗ್ಗೆಡ ಪಾತ್ರ ತೊಂಡೆ ಬಂದು ಒಂಜೇ ಒಂಜಿ ಕಾರಣ ಗತ್ತಂದೆ ಬುಕ್ಕ ವೈಕಲ್ ಅತ್ತು ಆ ಕಾರಣಗಂಡ್ಲ ಮದುವೆ ಅಂದೆ ಆಪಡು ಮದಿಮೆ ಆಪ ಎಂಕಲು ಆಣ ಮೆಗ್ಗೆನ್ ಬದುಕಾರ ತೀರು ಈರಡ್ದು ಯಾನ್ ಇಂಚ ಬದುಕವನಿ ಸೈತನಕಲಿನ ಬದುಕವನ ಇಂಚ ಮಾರ ಜವ ಮತ್ತೆ ಆಪುಂಡ ಎಲ್ಲ ಇಂಚ ಮತ್ತೆ ಆಯರ ಅಂತ ಪೊಕ್ಕಡೆತ್ತ ಮತ್ತೆ ಕೆಲವು ಕಾರಣಗಳು ನಡತದ ಪೋಂಡು ಕಾರಣ ಅಂದಿಯಾ ಯಾನು ಬತ್ತೊಂಜಿ ಪುನಗ ಅಲ್ಪ ಸಾದಿಡುವರಿ ಇಂದು ಬರ್ಕೊಳ್ಳಿ ನಟುನೈ ನಟ್ಟು ಸಾದಿರು ದಾಯ್ದನ ಬಂಡಿ ಮಲ್ಲಕ್ಕಲ್ ಸಾದಿರೆ ಪೋನೇ ನಟ್ಟು ನಕಲ್ ತಿಕ್ಕುನ ಹೆಚ್ಚಿ ನಂಕಲ್ ಅಂಚೆನೆ ಗೊತ್ತಾಯ್ತಾ ಆ ಎಂಚಿನ ಒಂಜಿ ಬಂಡಿ ಅಂಚಾನು ಮಲ್ಪಡಾಣ ಇಂಕ ಉಪಾಯ ಬೇತೆ ವಿಚಿತ್ರ ಪ್ರಪಂಚ ತುಲೆಗೆ ಅಯ್ಯೋ ಬರೀ ಬೊಲ್ಲೋಡು ಬಾಪುನ ಮಿತ್ತು ಒಯ್ತು ರಕ್ಷಣೆ ಮಲ್ಪನೇನೆ ಅಂತ ತೂತೆ ಸೈಪುನ ಬದುಕವನೆ ಅಂತ ತೂತೆ ಕಿರ್ರ ಬಂಡುಗೊರ್ಪುನ ಎನ್ನ ಅನುಭವ ಅಂತ ತೂತಜಿ ಕೇಂದ್ರಜಿ ಪ್ರಪಂಚ ಬೊಕ್ಕ ಪಣ್ಣೈ ನಟ್ಟುನೈ ಅಂದು ಬಂಜಿದ ಗತಿ ಇಟ್ಟು ನಟ್ಟುನಕ್ಲು ಎಂಚಿನ ಮನ್ಪರಿ ಕೇನ್ನಕ್ಲು ಎಂಚಿನಕ್ಲು ಬೋಡು ಕೇನ್ನಕ್ಲು ಅಕ್ಲಕ್ಕೆ ಅನುಕೂಲ ಇತ್ತಂದ ಅಕ್ಲು ಮಲ್ಪಬೇರು ಅಂಚೆನೆ ಆ ನಟ್ಟುನ ಇತ್ತೆ ನೆಂಕೊರ ತೂ ಹೊಡಿತುಂಡು ಅಂದ ಅಯ್ಯೋ ಇಟ್ಟೆ ಬರ್ಪೇನ ಉಲ್ಲೇನ ಉಲ್ಲೇನ ಒಂದು ಹೊರ ಎರ ನಟುನವರ ಅಯ್ಯೋ ದೇವರೇ ಯಾ ನಿನ್ನ ನನ್ನ ತೂಪೆ ನೆನ್ನಿದಿಜ್ಜಣ್ಣ ಮೈ ಓಲಿತ್ತ ಬಾಲೆ ಓಲಿತ್ತಮ್ಮ ಅಕ್ಕ ಯಾನು ನಿನ್ನ ನಾಡು ಒಂದು ಬತ್ತೆ ಬಡವುದ ಪೊರ್ತುಡಲ್ಪ ನಾಗಬೆಮ್ಮೆರ್ನ ಗುಡಿತಲ್ಪ ಜತ್ತೆನು ಜಪ್ಪುನಗ ಈ ಪೊರ್ತುಡು ಆ ಪುಣ್ಯಾತ್ಮೆ ಬತ್ತೆ ಎನ್ನ ಬರಿಟು ಜೆತ್ತುನಕ ಜೆತ್ತುಂಡು ಅವ ಏರು ಗೊತ್ತರಲಿಕ್ಕೆ ಏರಿ ಎನ್ನ ಚಿಕ್ಕಮ್ಮನ ಮಗೆಯ ನಾನು ಒರಿತುಂಡ್ರ ಆಯ್ಚಿ ಅಕ್ಕ ಆರ್ನ ಬದುಕಡು ನಡತಿನ ಕಥೆಯನ್ನು ಮಾತ ಏನಡ ಪಂಡೇರು ದಾದು ಯಾನಾರ್ನ ಬೆರಿ ಪತಂದು ಪೋನಗ ತಾದೇ ಆ ನರಮಣಿ ತುಯ್ಯೆ ಅಕ್ಕ ಆ ನರಮಣಿ ಹತ್ರ ನಿಕ್ಕ ಅನ್ಯಾಯ ಆತನೊಂದು ಗೊತ್ತಾಂಡು ಅಂದೆ ಕಡೆಕ್ಲ ಈ ಸಂತೋಷಡು ಉಪ್ಪೋಡು ನಿಕ್ಕುಲು ಇರುವೆರ್ಲ ಅರೇನು ಕೈಪತ್ತದ ಮದುವೆ ಆವಡು ಈ ಸಮಸ್ಯೆಗೊಂಜಿ ಉತ್ತರ ತಿಕ್ಕೋಡು ಬಣಿದು ಅರೇನು ಕೆರಿಯರ ಬಂಡಿನಿ ಯಾನೆ ಅಕ್ಕ ಆ ಈ ಒಂದು ಬ್ರಹ್ಮಗಲಶ ಮಾತ್ರ ಏತು ಪೊರ್ಲು ಅನ್ಬೆ ಕೆರಿಯರ ಬಂಡುಗೊರ್ನಿ ಇಂದು ಅಕ್ಕ ಈ ಪೊರ್ತುಗ ಆರು ಸೈಪೂಜೆರಂದ ನಿಕ್ಕುಲು ಇರುವೆರ್ಲ ಅರೇನು ಮದುವೆ ಆರು ಒತ್ತೊಂದು ವಾರ ಅವು ಇಚ್ಚಿ ಹಾ ಅಪ್ಪಯ್ಯ ಬಣೊಂದು ಇತ್ಯಾರಿ ದಾದು ಸೈಯೋರ್ದುಮ್ಮು ಒಂಜಾಳ್ನ ಎಡ್ಡ ಬೇಲೆ ಮಲ್ತು ಸೈಲ ಮಗ ಅಂದು ಹಾ ಎಲ್ಲಿಯ ಮೀನನ್ನು ತಿಂದದು ಮಲ್ಲ ಮೀನು ಬದುಕುಂಡುಗೆ ಅಂದೆ ಈ ಪ್ರಪಂಚದ ಒಂಜಿನ ಅರಮನೆ ಸೈತಿನ ದಾನೆ ಅಲ್ರಿ ಅಡ್ಡು ಜೀವನ ನಿಕ್ಕುಲು ಒಟ್ಟು ಗಾಯ್ಚಲ್ಲ ಅಲ್ಲೊಂದ್ ಜೀವ ಪೋಯಿನ ಪೋಯ್ಜೆಯ ಜೀವೋ ಜೀವಸ್ಯ ಜೀವನ ಅಕ್ಕ ಕಡೆಕ್ಲಾ ನಿನ್ನ ಮನಸ್ಸಿಗೆ ಬೇಲೆ ಅಕ್ಕ ಅಂದೆ ಅಕ್ಕ ಆನೇದು ಇನಿ ಮುಟ್ಟ ಈ ಪನ್ನೊಂದಿತ್ತ ನೆಗ್ಯಾ ನಮಗೊಬ್ಬನ ಗೊಬ್ಬುಡು ದಾದಾಣ ಒಂಜಿ ಪೊಸತನ ಬೋಡು ಒಂದು ಅಂದೆ ಈ ಗಳಿಗೆಡು ಒಂಜಿ ಅವಕಾಶ ಕೊರು ಯಾನು ಒಂಜಿ ಪೊಸತನತ ಬೇಲೆ ಮಲ್ಪೆ ನೆಟ್ಟು ನಿಕಲೆಗ ಮಾತೆರೆಗಳ ಖುಷಿಯಾಪುನ ಪನ್ಪುನ ನಂಬಿಕೆ ಎಂಕುಂಡು ಯಾವ ಮಾರ ನಿನ್ನ ಪೊಸತ್ತಿಗೆ ಸೂದಿಡಣಂಚಿ ಪೊಸತ್ತು ಪೊಸತ್ನೆ ಎನ್ನ ಬದುಕಿ ಇಡಿ ಮುಟ್ಟ ಬತ್ತೆ ಎತ್ತನಿ ಇಜ್ಜಾಕ ಎಂಚನ ಇತ್ತದ ಎತ್ತನಿ ಯಾನು ಲೋಕಗೆ ಪೊಸತ್ತು ಬೋಡಿಗೆ ಕಾಯಗೊಂಜಿ ಪೊಸತ್ತು ಇಜ್ಜಾಕ ಎಂಚಿನ ಮಲ್ಪನ ಮಾರ ಯಾನು ಮಲ್ಪುನ ಬೇಲೆಡಿ ನಿಕಲೆಗ ಖಂಡಿತ ಖುಷಿಯಾಪುನ ಅಕ್ಕ ಸುಬ್ಬಾ ಅಕ್ಕ ದಾದನ ಎನ್ನ ಮನಸ್ಸಿಗೆ ಬೇನಾಂಡ ಅಯ್ಯೋ ಇಂಚಾಂಡ ಅಂದ್ ನಿನ್ನ ಸ್ವಭಾವ ಎಂಚಿನ ನಿಂಗೆ ಗೊತ್ತು ಜಬನಿ ಏತು ವರ್ಷದಿಂಚ ನಮ್ಮ ಒಟ್ಟಿಗಿತ್ತ ಈ ಎಡ್ಡೆ ಬೇಲೆ ಮಲ್ತ ನಾನು ಒತ್ತನು ಹಾಳು ಮಲ್ತ ನಿಕ್ಕಲೆಂಕ್ಲು ಆ ಸಂಬಂಧ ಲಜ್ಜಿ ತುಕ ಎಂಚಿನ ಪನ್ನ ಮಲ್ಪೆ ಲಕ್ಕಲೆ ಏರಲ್ಲ ಓಣ್ಣ ಏರಲ್ಲ ಲಕ್ಕಲೆ ಏರಲ್ಲ ಓ ಪುಣ್ಯಾತ್ಮ ಓ ಸಲ ಈ ಪುಣತಲ ಕೈ ಇತ್ತು ಬರ್ತು ಜಪ್ಪುಡೆ ಅಂದು ಹಾ ವಿಕ್ರಮರೇ ಎನ್ನ ಅಕ್ಕನ ಮನಸ್ಸು ಎಂಚಿನ ಬಣ್ಣದ ಎಂಕ್ ತುಂಬೇ ಗೊತ್ತುಂಡು ಆಲು ಹಠತ ಮಾರಿ ಅಕ್ಕ ಐಕ್ ಬಾಡದ ನಿಕ್ಕಲು ಮದ್ಮೆಗೆ ಒತ್ತುಂಡು ಜರದ ಎಂಕ್ ತುಂಬೇ ಗೊತ್ತುಂಡು ಸಾದಿಯೇ ಬರ್ಪಿನ ಹೊರ್ತುಡು ಮೇರ್ನ ಕೈಟ್ ಕತ್ತಿನ ಕೊರಿನಿ ಯಾನೆ. ನಿಕುಲು ಒತ್ತೊಂಡು ಜಾರಂದಾಂಡ ಮೇರ್ನ ತಿಗಲೆಗ್ ಪಾಡ್ಯರೆ ಬಣ್ಣಿಲ್ಲ ಯಾನೆ ಸೈಪಿನ ಪೊರ್ತುಡು ನಿಕಲ ಇರುವೆರೆಲ್ಲ ಮದ್ಮೇರೆ ಭಾಷೆಗೆ ತೊಂದರೆ ಬಣ್ಣಿಲ್ಲ ಯಾನೆ ಎಂಚ ಎನ್ನ ಹೊಸತನ ಸುಬ್ಬಾ ಈ ಸರ್ತಿ ದಿನ ಬಿರ್ಸಾತಿಗೆ ಹೇತಂದು ಫಿದಾಯಿ ಬುರೋ ಒಂದುಂಡು ನೆಕ್ಕ ಕಾರಣ ಉಂಡು ನಾಗಬೆಮ್ಮೆರ್ನ ಗುರಿತ ಕೈತಲ್ ಜತದುಪ್ಪುನಗ ನಾಗೆ ಒಂಜೆನ್ನ ನಾಲಿದ ಮಿತ್ತಿದೆ ಪೋಂಡು ಆತೆ ಅತ್ ನಾ ಸಾರ ಜಡತ ಮರಿಯಂಜನ್ನ ಕಣ್ಣೆದುರು ಕನ್ನಡ ತೋಜಿದ್ ಬರ್ತದೆ ಹಿರಿಯರ್ನಾಕಲು ಪಣ್ಣ ನಾಗತಂಬಿಲ ಬಾಕಿ ಹೊಡಿದುಂಡು ಅವನ ಕೊರ್ಪಂದಿ ಮನಸ್ಸು ಎಣ್ಣೆ ಆಗ ನಿನ್ನ ಸಮಸ್ಯೆಗೆ ಪರಿಹಾರ ತೋಜಿದ ಬರು ಅಂಚ ಪಂಡದ ಕಣ್ಣು ಪುಲನಾಗ ಈ ತುಯರ ದಿಕ್ಕಿನಿ ಉಚ್ಚದ ಸುದ್ದಿ ಅಪ್ಪನ ಎಂಕ್ಲು ಇಂದ ನೆನಪಂಡು ಏಪಲ ಜತ್ತಿ ಅಪ್ಪನ ಉಚ್ಚು ಕನ್ನಟ್ಟು ತೋಜಿನ ಎಂಕ ಅಪ್ಪಗನೆ ಈ ಸರ್ತಿ ಎಂಚಿನ ಒಂಜಿ ಆಪುಂಡು ಬೊಕ್ಕ ಪಕ್ಕ ಚಿಕ್ಕಮ್ಮಲ ಅಪ್ಪಾಜಿ ಎಲ್ಲಿ ಯಾನ್ ಎಲ್ಲಿ ಅಪ್ಪನಗ ಲಡೈ ಮಲ್ತ ಅಂತ ನೆನಪಂಡು ಅಪ್ಪಗ ಪಿಸ್ರುಡು ಅಪ್ಪಾಜಿ ಬಂದ್ಬಿಡಿ ನಾಗ ತಂಬಿಲ ಕೊರ್ಪುಜಿ ನಾಗ ಮಂಡಲ ಬರಿಪೋಜಿ ಗೊಬ್ಬರ ಕಟ್ಟವುಜಿ ಅವಿರ್ದವ್ರನ್ನ ಮೆಂಚ ನಾಂದ್ಯ ಐಕೆ ಬನ್ಪುನು ಮಕ್ಕಳಿಗೆ ಮಾತ ಉಚ್ಚಿ ತೋಜಿದನು ಎಂಕ್ ಕನ್ನಟ್ಟು ಈಯೆ ತೋಜಿದ ಮಲ್ಲತ್ತಿ ಆಡಿ ಐಕೆ ಬನ್ಪುನು ತುಳುನಾಡ್ದ ಮನ್ನಡು ವಾ ಪರಕೆ ನಾಳ ಬಾಕಿ ದಿವಳಿ ನಾಗಬೆಮ್ಮೆರ್ನ ಪೂಜೆನ ಬಾಕಿ ದಿಯರ ಬಲ್ಲಿ ಇನಿ ಕುಟುಂಬ ಮಾತ ಸಂತೋಷ ಉಲ್ಲಾಸ ಮಾತೆರ್ಲ ಸೇರ್ದು ಬನತಡೆಗೆ ನಾಗತಂಬಿಲ ಕೊರಿಯರೆ ತೆರಿಯಡು ತೆರಿಯಡು ಸತ್ಯದ ಮುದಲಿನ ತೆರಿಯಡು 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 ಸತ್ಯದ ಮುದಲಿನ ತೆರಿಯಡು ನಾಗನ ನಿಲೆ ಜಾಗದ ಕಲೆ ನಾಗನ ನಿಲೆ ಜಾಗದ ಕಲೆ ಒರಿಯರೆ ಕೊರುವೆರು ನಾಗ ತಂಬಿಲ ನಾಗ